ಹಲೋ, ಯಾರದು? ಒಬ್ಬರೇ ಇರ್ತಾರಾ? ಇನ್ನೂ ಬರಲಿಲ್ವ ಯಾರು? ಅದ್ಯಾರು ಎರಡು ಮಂದಿ ಲೈಕ್ ಕೊಟ್ಟಿದ್ದಾರೆ, ಅದು ಮೆಸೇಜ್ ಇಲ್ಲ. Hi Rakshan, welcome to live. ಓದಿಯಾರತ ದಾದ ಪುದರ್? ವರಮಹಾಲಕ್ಷ್ಮಿ ಮ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು ಎಲ್ಲರಿಗೂ. ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಬಾದವೇಸ್ ಬ್ಯಾಡ್ ವೇಸ್ ವೈಬ್ ಬರ್ತೀರಿ. ನಮಸ್ಕಾರ ಯಜಮಾನ್ರು, ಆನಂದಲೇರು. ನಮಸ್ಕಾರ ರೀ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ನಿಮಗೆಲ್ಲರಿಗೂ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಮತ್ತು ಹೇಗಿದ್ದೀರಿ? ಪೂಜೆ ಎಲ್ಲ ಆಯ್ತಾ? ಊಟ ಆಯ್ತಾ? ಏನು ವಿಶೇಷ ಇವತ್ತು? ಲೈಕ್ ಕೊಟ್ಟಿದ್ದೀರಾ? ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ? ಇಲ್ಲದಿದ್ದರೆ ಮಾಡಿರಿ. ದಾದಿ ಸ್ಪೆಷಲ್ಗೆ ಸ್ಪೆಷಲ್ ಆಲಜ್ಜಪ್ಪ. ನಂಗೆ ಸೇಮ್ ಬೆಂಡಿಕಾಯಿ ಉಪ್ಪುಗರಿಲ್ಲ ರೈಸ್ಲ. ಊಟ ಆಯ್ತು ರೀ ಅನ್ನ ನಿಮ್ಮದು ಕೇನಂದ್ರೆ? ಹೌದು, ನಮ್ಮದು ಊಟ ಆಯಿತು. ನಿಮ್ದು ಆಯ್ತಾ ಊಟ? ಮತ್ತು ಹೇಗಿದ್ದೀರಿ? ಲೈಕ್ ಕೊಟ್ರಾ? ನೀವೊಂದು ಲೈಕ್ ಕೊಡಿ ಲೈಕ್ ಕೊಡದಿದ್ರೆ. ಮತ್ತು ಯಾರೆಲ್ಲ ಇದ್ದೀರಿ, ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಮತ್ತು ಲೈಕ್ ಕೊಡಿ ಎಲ್ಲರೂ. ಹಾಗೆಯೇ ಚಾನಲನ್ನು ಯಾರು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಬೆಂಡೆಕಾಯಿ ಬ್ರೆಡ್ಲನ ಅತ್ತು, ಬೆಂಡೆಕಾಯಿ ಬ್ರೆಡ್ ಅತ್ತು, ನುಪ್ಪು ಇನಿ ನುಪ್ಪು ದಿನೋಲ ಬ್ರೆಡ್ ಅತ್ತು. ಅವನ ಟೈಮ್ ಒಂಜಿ ದಿನ ಬ್ರೆಡ್, ಒಂಜಿ ದಿನ ನುಪ್ಪು ಅಂಚಪುರ. ನಾನು ಆರಾಮ, ನೀವು ಹೆಂಗೆ ಇದ್ದೀರಿ? ನಾನು ಆರಾಮ ಸರ್, ನಾನು ಆರಾಮ, ಆರಾಮಾಗಿದ್ದೇನೆ. ನೀವು ಆರಾಮಾಗಿದ್ದೀರಾ? ಹೇಗಿತ್ತು ಇವತ್ತೆಲ್ಲ? ಪೂಜೆ ಏನಿತ್ತ ನಿಮ್ಮದು? ಅಲ್ಲ, ಹೀಗೆ ನಾರ್ಮಲ್ ಇದ? ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಇವತ್ತಾದರೂ ಒಂದು ಖುಷಿಯ ದಿವಸ ಇದೆ. ಇವತ್ತು ನಾವು ವರಮಹಾಲಕ್ಷ್ಮಿ ಪೂಜೆ ಹಬ್ಬವನ್ನು ಆಚರಿಸ್ತಾ ಇದ್ದೇವೆ. ನಾವಲ್ಲ, ಇಲ್ಲಿಲ್ಲ, ಅಲ್ಲಿ ಊರಲ್ಲಿ. ಸೊ ಯಾರೆಲ್ಲ ಲೈಕ್ ಮಾಡಿಲ್ಲ, ಲೈಕ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನೋಡುತ್ತಿರುವವರು ಒಂದು ಲೈಕ್ ಕೊಟ್ಟು ನೋಡಿ, ಯಾಕೆಂದರೆ like is the very important. ಎಲ್ಲರಿಗೂ ಧನ್ಯವಾದಗಳು. ಯಾರೆಲ್ಲ ಲೈಕ್ ಕೊಟ್ಟಿದ್ದೀರಾ, ನಿಮಗೆಲ್ಲರಿಗೂ ಧನ್ಯವಾದಗಳು. ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಹಾಗೆಯೇ ಮಿಸ್ಟರ್ ನಿಖಿಲ್ ಬಂದಿದ್ದಾರೆ. ಹಾಯ್ ನಿಖಿಲ್, ಎಂಚ ಉಳ್ಳಾರು? ಸೌಖ್ಯನೆ? ಒಣಸಾಂಡೆ ದಾದೆ ಗಜಿಪು. ಲೈಕ್ ಕೊಡ್ತಿದ್ದೆ, ಒಂಜಿ ಲೈಕ್ ಕೊರ್ಲಿ ಲಿಖಿತನ್ನ, ನಿಖಿಲನ್ನ. ಅಂಚನೆ ಏರ್ ಮಾತ ಬಾಕಿ ಉಳ್ಳಾರು ನಾ ವರಮಹಾಲಕ್ಷ್ಮಿ ಶುಭಾಶಯಗಳು. ನಾರಾಯಣ್ ಬಾವೆ ಬತ್ತೀರು. ಲೈಕ್ ಕೊಡದವ್ರು ಲೈಕ್ ಕೊಡಿ ಅನ್ನ. ಅವರೇ ಬಾವೆಲ್ಲ ಕೊಡ್ತಿದ್ದೀರ ಲೈಕ್. ಸರ್ ಬಾಯಿ ಬನ್ನೊಂದಿಲ್ಲ. Okay, thank you so much. Bad vibes, bad way vibes. Okay, ಬಂದಿದ್ದಕ್ಕೆ thank you. Like ಕೊಟ್ಟಿದ್ದೀರಾ? ಇಲ್ಲದ್ರೆ ಕೊಡಿ, ಆಯಿತಾ? ಹೋಯ್ ರಾಘು, ಹಾಯ್, ಜೈ ಶ್ರೀರಾಮ್ ಪಣಂದುಲೇರು. ಹಾಯ್ ಬ್ರೋ, ಜೈ ಶ್ರೀರಾಮ್. ಪ್ಲೀಸ್ ಲೈಕ್ చేయండి. ಕೊರಿಯರ್ ತುಲಿ. ಹಾಂ, courier courier. Okay, thank you, thank you Nikhil bro. Raghu like ಹೆಚ್ಚಂಡ ರಾಘು ಬೋಯ್ ಪಾತರಂ ಸಿಕ್ಸ್ತ್ ರಿಪ್ಪು ಡೊನಾಲ್ಡ್ ಟ್ರಂಪ್ ಪಣಂದುಲೇರು ದಾದಿ. ನಾರಾಯಣ್ ಗುಲಾಲ್ ಕೊರಿಯಾ ಪಣಂದುಲೇರು. ಜಾಬ್ ಅಲರ್ಟ್ಸ್ ಹಾಯ್ ಪಣಂದುಲೇರು. Hi, welcome to live job alerts. నేను బాలున్నాను, నేను బాలున్నాను, నువ్వు ఎక్కడున్నారు? Job alerts, please give a like and subscribe my channel please. Thank you so much. Also father M A 6 S, what is this? I don't know. Father ಮ್ಯಾಕ್ಸಾ? Please like a live, then subscribe my channel please. Thank you so much. Welcome to my live. ಮನಸಾಂಡ ఎందుకేనందులేరు ನಿಖಿಲ್ bro? S, ಮನಸಾದಾಂಡ್. ಬೆಂಡೆಕಾಯಿ ಉಪ್ಪು ಕರಿ ಬೊಕ್ಕ ನುಪ್ಪು ಇರಗ್ದಾದೆ. ಇನ್ನಿದೆಲ್ಲ ಗಮ್ಮತ್ತುಂಡೆ ಪೂಜೆದ ಮೀನಿ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ, ಲೈಕ್ ಕೊಡಿ. ಓಕೆ ಬ್ರೋ ಬಣಂದುಲ್ಲೇರು. ಓಯೆ Raghu, thank you mister Raghu, you are coming live and supporting me very much. Thank you so much. Narayan Kulal ಬಣ್ಣ ಸಾಂಡೆ ನವೀನ್ ಕೇಳ ಅಂದ್ ಬಣಂದುಲ್ಲೇರು. ನಿಖಿಲ್ ಕುಲಾಲ್ ತರಕಾರಿ ಬಣಂದುಲ್ಲೇರು. ಓಕೆ, ಚೆಲ್ವರಾಜು ಬತ್ತೀರು. Hi sir, done like done ಪಣಂದುಲ್ಲೇರು. Thank you so much Chelvaraju, welcome to live. ನಿಮಗೂ ಸಹ ಮಹಾಲಕ್ಷ್ಮಿ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಿ? ಗಮ್ಮತ್ತು ದಾಲಜ್ಜಿ ಬಣಂದುಲ್ಲೆ ನಿಖಿಲ. ಎಂಕ್ಲೆಲ್ಲ ಗಮ್ಮತ್ತು ದಾಲಜ್ಜಿ. ಎಲ್ಲ ಒಂಜಿ ಪೂಜೆ ಉಂಡು ಪೋಯರ್ ಎತ್ತ ನಾನು ವೀಡಿಯೋ ಪಾಡುವೆ ಬೊಕ್ಕ ಅವೇ ಪಂಡಲ ತೂಲೆ. ಬೇತೆ ವೀಡಿಯೋ ಬತ್ತನೆಲ್ಲ ತೂದು ಸಪೋರ್ಟ್ ಮಂತೊಂದು ಪ್ಲೇ ಪಂಡೇರಿ. Naveen bro, gift done, please return. Okay, sure sure, but you have to put the comment. Okay, if you put the comment I will return, but you have to watch the video, otherwise it will be removed by YouTube. Job alerts, please watch the at least one video, then subscribe, okay? And put the comment. I will return. Maybe one or two three, okay, no worry. ಜೋಬಲೆಟ್ಸ್ okay ಬಂದ್ರೆ thank you. ಓಯ್ Raghu, Dubai to best places name చెప్పు. Burj Khalifa, Jumeirah hotel, Meydan, പിന്നെ ഇതുണ്ട്. Already watched. Okay okay, thank you so much. I will support by three I Ds. Okay, don't worry. Okay, thank you. Then Burj Khalifa, desert safari, Imarat Emirates mall and Dubai museum, future museum, Hatta to Hatta dam, Ras Al Khaimah tour, Abu Dhabi tour. There is many thing is there. G K ಭಟ್ರು ಬತ್ತೀರು ಬಾಯ್, ಎಂಕ ಬೇಲೆ ಉಂಡು, ಲೈಕ್ ಕೊರ್ರೆ ಕೊರಿಯೆ. ಓಕೆ ಬಾಯ್ ಬಣ್ಣ. Okay, thank you so much Nikhil brother. ಒಂಜಿ ಅಟ್ಲೀಸ್ಟ್ ಬಿಸಿ ಇತ್ತಡಲ್ ಒಂಜಿ ಲೈಕ್ ಕೊರ್ರೆ ಬತ್ತಾರತೆ, ಮಸ್ತ್ thanks. ಓ ಜಿ ಕೆ ಭಟ್ರೆ, welcome G K ಭಟ್ರೆ, ನಮಸ್ತೆ. ಎಂಚೊಲ್ಲರು ಸೌಖ್ಯನೇ? ವರಮಹಾಲಕ್ಷ್ಮಿಯ ಶುಭಾಶಯಗಳು ನಿಮಗೆ. ಲೈಕ್ ಕೊಡೋದಿದ್ದವರು ಲೈಕ್ ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಎಲ್ಲಿ ಹೋದ ರಕ್ಷನ್ ಅವರು? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಯಾರೆಲ್ಲ ಬರಲಿಲ್ಲ ಬನ್ನಿ. ರಕ್ಷನ್ ಕುಲಾಲ್ ಇದ್ದೇನೆ ಬಂದರೆ ಮೆಸೇಜ್ ಆಗ್ತಾ ಇರಬೇಕು ಬ್ರೋ, ನೀವು ಹೋಗಬಾರ್ದು. ನಿಮ್ಮದು ಎಷ್ಟು ಮೆಸೇಜ್ ಬರ್ತದೆ ಅಷ್ಟು ನಮಗೆ ಒಳ್ಳೆಯದು, ಉಪಕಾರ ಆಗ್ತದೆ. ಮೆಸೇಜ್ ಇಲ್ಲದಿದ್ರೆ. ಸೀತಾರಾಮ ಪೂಜಾರಿ ಬರ್ತೀರಾ? ಸೀತಾರಾಮಣ್ಣ ಅಂಚೊಲ್ಲರು, welcome to live. First time ಬೈದರು ಒಲ್ಪದಾರೀರು ಬೊಕ್ಕ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಚಾನೆಲ್ಗೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಇರ್ನ ಊರು ಅಲ್ಪ ಪೂರ ಪಲ್ನೆ. ಇರೆಗ್ಲ ವರಮಹಾಲಕ್ಷ್ಮಿದ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ರಕ್ಷನ್ ಕುಲಾಲ್ ಎಡ್ಡೇನೆ ಬಂದது. Bro, Dubai flight ticket money price చెప్పు. ಮನಿ ಪ್ರೈಸ್ ಅದು season base, season base. Okay, you can check in the internet bro, that will be easy from where you want come. G K Bhat Tulu blogs ಎಲ್ಲರಿಗೂ ಒಂದು ವಿನಂತಿ, ಎಲ್ಲರಿಗೂ ಒಂದು ವಿನಂತಿ, ಧರ್ಮಸ್ಥಳಕ್ಕೆ ಬರುವವರು ಸದ್ಯದ ಮಟ್ಟಿಗೆ ಬರಬೇಡಿ ದಯವಿಟ್ಟು ಒಂದು ಬನ್ನಲೆ. ಓಕೆ ಓಕೆ ಭಟ್ರೆ, ಓಕೆ. ಏರ ತೂ ಒಂದು ಇತ್ತಿನಕುಲು ಅಲ್ಲ ಬರ್ಪಿನಕುಲು ಇತ್ತೆಡಾಕುಲು ದೆತ್ ಅವೇನು ಅರ್ಥ ಮಂತೋನೇರು ದಾದೆಕ್ಕ ದಾದಂದು. ಓಕೆ, ರಕ್ಷನ್ ಕುಲಾಲ್ ಇರ್ನ ವೈಪು ಸೂ ಫ್ರಮ್ ಸೋ ತೂತೇರು ಅಂದು ಅಕುಲು ಪೋತೇರ ಅಂದಿನಿ ಪಿಕ್ಚರ್ ತೂಯರ್ ಅಂದಂದು. ಇರೆಗ್ಲ ವರಮಹಾಲಕ್ಷ್ಮಿ ಅಪ್ಪೆ ಉಲ್ಲಾಲ್ತಿ ಎಡ್ಡೆ ಮಲ್ಪಡ್ ಪನೊಂದು. Thank you so much. ಇರ್ನ ಆಶೀರ್ವಾದ ಭಟ್ರೆ, ನಿಕಲ್ನ ಆಶೀರ್ವಾದ ಎಂಕ್ಲ ಮಿತ್ತೆ ಪಲಪ್ಪಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, welcome to live. Kuwait ಹೇಜೆ ಮಾಡಿ ಪನೊಂದುಲ್ಲೆರ್. ಓ ಕುವೈಟ್ ಹಿಡ್ದು ಬೈದಾರಾ? ಓ thank you so much. ನಮ್ಮ ಸೈಡ್ಡೇ ಉಲ್ಲ ಇರ್ನ. ಬೊಕ್ಕ ಕಾರ್ತಿಕ್ ಬತ್ತೀರ್. Hi Karthik, welcome to live. Like ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ಒಂಜಿ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯ ಇರಗ್ಲ. ಸೀತಾರಾಮಣ್ಣ ಕುವೈಟ್ ಉಲ್ಲಾರ. ಓಕೆ, ಎಂಚುಂಡಿ ಅಲ್ಪ ಇತ್ತೆ ವೆದರ್? ಸೆಕೆನ ಕಂಡಬಟ್ಟೆ ಆಯ್ತು, ನಾರ್ಮಲ್ ಉಂಡೆ. ಓಯ್ ರಾಘು ಪನೊಂದು ಚೆಪ್ಪು ಬ್ರೋ ಪನೊಂದುಲ್ಲೆರ್. ಚೆಪ್ಪು ಬ್ರೋ ಅಂದರೆ ಏರ್ಪೋರ್ಟ್ ಪೇರ್ ಎಂದ ನಿಂಗ ನಿಮ್ಮದು ಏರ್ಪೋರ್ಟ್ ಪೇರ್ ನಿಂಟೆ ಏರ್ಪೋರ್ಟ್ ಪೇರ್. ಕಾರ್ತಿಕ್ ಪುತ್ತೂರು thank you ಪನೊಂದುಲ್ಲೆರ್. Thank you Karthik brother. ವನಸ್ಪುರ ಆಂಡ್ ದಾದ ಆಂಡ್ ಇನ್ನ ಗಮ್ ದಲ ಪೂಜೆ ಪುರ ಇತ್ತನೆ ಇನಿ. ಮನು ವಿಲೇಜ್ ಬ್ಲಾಗ್ಸ್ ಬರ್ತೀರ. ಹಾಯ್ ಬ್ರೋ ಪನೊಂದುಲ್ಲೆರ್. Hi Manu village blogs. I will give you blue because I don't want get any trouble. Like done. Yes, channel moderator, standard moderator. Okay, like done ಪನೊಂದುಲ್ಲೆರ್. Thank you. Blue ಕೊಡಿ ಬ್ರೋ, ಆಲ್ರೆಡಿ ಕೊಟ್ಟಿದ್ದೇನೆ, ಈಗ ಬರ್ತದೆ ನಿಮಗೆ ನೋಡಿ. ಇನ್ನೊಂದು ಮೆಸೇಜ್ ಹಾಕಿ. ಓ happy Varamahalakshmi Puja Manu village blogs, ನಿಮಗೂ ಸಹ ಬಂತಾ? ಬರಲಿಲ್ವಾ? Thank you bro ಅಂತಾರೆ, ಬರಲಿಲ್ಲ ಇನ್ನು, ಅದೇನು? ಈಗ ನೋಡಿ, ಆಗ ಈಗ ಬರಬೇಕು ನೋಡಿ, ಬರ್ತದೆ ಈಗ. ಮನು ವಿಲೇಜ್ ಓಕೆ, ಬಂತು ಬಂತು. ಇಲ್ಲ ಬಂದಿಲ್ಲ, ಈಗ ಬಂತು ನೋಡಿ, ಬಂತು ಬಂತು. ಓಯ್ ರಾಘು, ಹೈದ್ರಾಬಾದ್ ಶಂಷಾಬಾದ್, ಹೈದ್ರಾಬಾದ್ ಶಂಷಾಬಾದಾ? Hyderabad to Dubai. ಎಸ್ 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 ಪನ್ನೊಂದು. Thank you. 15, 15,000, 15,000 something one way. Yes yes ಪನ್ನೊಂದುಲ್ಲೇರು. Hello hello, ಏರುಳ್ಳೇರು ಮಾತೆಲ್ಲ ಲೈವ್ ಏರ್ ಲಜ್ಜರ ಓಡೆ ಬತ್ತೇರು ಪುರ ಮೆಸೇಜ್ ಪಾಡ್ಲೆ. ಬನ್ನಿ ಬನ್ನಿ ಜನರೇ. ನಿನ್ನೆ ನಾವು 66 ಲೈಕ್ಸ್ ಗಿಟ್ಟಿಸಿಕೊಂಡಿದ್ದೇವೆ. ಸೊ ಲಾಸ್ಟ್ ಲಾಸ್ಟಿಗೆ ಕೆಲವರು ಬಂದು ಮಸ್ತ್ ಲೈಕ್ ಕೊಟ್ಟಿದ್ದಾರೆ. ಮತ್ತು ನವೀನ್ ಬ್ರೋ ಇದ್ದಾರಲ್ಲ, ನಮ್ಮ ಪಾರಿವಾಳ, ಅವರು ತುಂಬ ಲೈಕ್ ಕೊಟ್ಟಿದ್ದಾರೆ ಲಾಸ್ಟಿಗೆ. ಸೊ ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಒಂಜಿ ಮಂತ್ರ ಅನ್ಪಗ ನಾ ಏರ್ ಲಜ್ಜೆರದ. ರಕ್ಷನ್ ವನಸಾಂಡ್ ಹಾಗೇನುಲ್ಲೇರು. ಪಿನ್ ಮಾಡಿ ಬ್ರೋ ಪಣದುಲ್ಲೇರು. ಓಕೆ, ಲಿಖಿತ್ ಕುಲಾಲ್ ಬರ್ತೀರು. ಹಾಯ್ ಬ್ರೋ ಪಣದುಲ್ಲೇರು. ಹಾಯ್ ಲಿಖಿತ್ ಬ್ರೋ, ಎಂಚೊಲ್ಲರು? Welcome to live. ಇರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜೆಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ ಎಂಕ್ಲೆಗ್. ಲೈಕ್ ಸೂಪರ್ ಬ್ರೋ ಪಣೊಂದುಲ್ಲೆರ್. Thank you Likhith bro. ನಮಸ್ತೆ ತು ಮಹಾಮಾಯೆ ಶ್ರೀಪೀತೆ ಸುರಪೂಜಿತೆ ಶಂಖಚಕ್ರ ಗದಾಹಸ್ತೆ ಮಹಾಲಕ್ಷ್ಮೀ ನಮೋಸ್ತುತೆ. ನಮಸ್ತೆ ಗರುಡಾರೂಢೆ ಕೋಲಾಸುರಭಯಂಕರಿ ಸರ್ವಪಾಪ ಹರೇ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಸರ್ವಜ್ಞೆ ಸರ್ವವರದೆ ಸರ್ವದುಷ್ಟ ಭಯಂಕರಿ ಸರ್ವದುಃಖ ಹರೇ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಸಿದ್ಧಿ ಬುದ್ಧಿ ಪ್ರದೇ ದೇವಿ ಭುಕ್ತಿ ಮುಕ್ತಿ ಪ್ರದಾಯಿನಿ ಮಂತ್ರಮೂರ್ತಿ ಸದಾ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಆದ್ಯಾಂತರಹಿತೆ ದೇವಿ ಆದಿಶಕ್ತಿ ಮಹೇಶ್ವರಿ ಯೋಗಜ್ಞೆ ಯೋಗ ಸಂಭೂತೆ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಸ್ಥೂಲ ಸೂಕ್ಷ್ಮ ಮಹಾರೌದ್ರೆ ಮಹಾಶಕ್ತೆ ಮಹೋದಯ ಮಹಾಪಾಪ ಹರೇ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಪದ್ಮಾಸನಾಸಿತೆ ದೇವಿ ಪರಬ್ರಹ್ಮ ಸ್ವರೂಪಿಣಿ ಪರಮೇಶಿ ಜಗನ್ಮಾತಾ ಮಹಾಲಕ್ಷ್ಮೀ ನಮೋಸ್ತುತೆ. ಶ್ವೇತಾಂಬರಧರೆ ದೇವಿ ನಾನಾಲಂಕರಭೂಷಿತೆ ಜಗತ್ಸ್ಮಿತೆ ಜಗನ್ಮಾತೆ ಮಹಾಲಕ್ಷ್ಮೀ ನಮೋಸ್ತುತೆ. Bro, Dubai to me work to bro. Hi bro ಪಣಂದುಲ್ಲೇರು ಅನ್ವಿತಕ್ಕ. ಹಾಯ್ ಅನ್ವಿತಕ್ಕ, welcome to live. ಎಂಚ ಉಳ್ಳರು, ಸೌಖ್ಯವ, ಹೇಗಿದ್ದೀರಿ? ನಿಮಗೂ ಸಹ ಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು, ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ದಾದೆ ಕಜಿಪು ರಕ್ಷಣ್ ಕೇಳಂದುಲ್ಲೇರು. ಹ್ಯಾಪಿ ವರಮಹಾಲಕ್ಷ್ಮಿ ಪೂಜಾ ಪಣಂದುಲ್ಲೇರು ಅನ್ವಿತಕ್ಕ. Thank you so much. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮೀ ಚಾರ್ಲಿ ಎಂತ ಬ್ರೋ ಪಣಂದುಲ್ಲೇರು. ಮೀ ಚಾರ್ಲಿ ಎಂತ bro? Charlie tomorrow, tomorrow, tomorrow. ಹಾಂ, ಟುಮಾರೋ ಅಲ್ಲ, Sunday, Sunday, Sunday morning, Sunday morning, Sunday evening Charlie will come. Okay. Manu blogs, pin ID connect please ಪನ್ನೊಂದುಲ್ಲಿರಿ. ಹೌದೌದು, ಪಿನ್ I D connect ಮಾಡಿ. ಯಾರೆಲ್ಲ ಇದ್ದೀರಾ, ಪಿನ್ I ಡಿಗೆ ಕನೆಕ್ಟ್ ಮಾಡಿ, ಅವ್ರಿಗೆ ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಹೆಸರಲ್ಲಿ ಪಿನ್ I D connect ಮಾಡುವಾಗ ನವೀನ್ ತುಳು ವ್ಲಾಗ್ಸ್ ಅಂತ ಹೇಳಿ, ಅವ್ರಿಗೆ ಗೊತ್ತಾಗಬೇಕು ಎಷ್ಟು ಜನ ಜನ ಇಲ್ಲಿಂದ ಬಂದಿದ್ದಾರೆ ಅಂತ, ಆಯಿತಾ? ಯಾರೆಲ್ಲ ಹೋಗ್ತಿದ್ದೀರಿ? ಸಬ್ ಡನ್ ಪನ್ನೊಂದುಲ್ಲೇರು. Thank you ಅನ್ವಿತಕ್ಕ. ನೀವು ಆಗ ಆಲ್ರೆಡಿ ಮಾಡಿದ್ದೀರಿ ಅಂತ ಕಾಣ್ತದೆ. Thank you so much. ಯಾರೆಲ್ಲ ಇದ್ದೀರಿ? ಹ್ಯಾಪಿ ವರಮಲಕ್ಷ್ಮಿ ಬ್ರೋ ಪನ್ನೊಂದುಲ್ಲೇರು. ಸೇಮ್ ಟು you ಅಕ್ಕ. ರಕ್ಷನ್ ಬ್ರೋ, ರಿಟರ್ನ್ ಗಿಫ್ಟ್ ಪ್ಲೀಸ್ ಪನ್ನೊಂದುಲ್ಲೇರು. ರಕ್ಷನ್, please return gift. Manu village blogs, ಬನ್ನಿ ಬನ್ನಿ ಜನರೇ, ಯಾರು ಇದ್ದೀರಿ? ಪುಟ್ಟು ಬತ್ತೀರ, ಹಾಯ್ ಬ್ರೋ ಪಣಂದುಲೇರು. ಹಾಯ್ ಪುಟ್ಟು. ವೇದಾವತಿ ಅಕ್ಕ ಬತ್ತೀರ, ಹಾಯ್ ಅನ್ನ ಪಣಂದುಲೇರು. ಹಾಯ್ ವೇದಾವತಿ ಅಕ್ಕ, ಹೇಗಿದೆ, ಎಂಚ ಉಳ್ಳರು, ಸೌಖ್ಯನೇ, ಊಟಾಂಡೆ? ಇರೆಗ್ ಮೂಜಿ I D ಅನ್ನು ಸಬ್ಸ್ಕ್ರೈಬ್ ಮಲ್ತದೆ ತಿಕ್ಕುದುಪ್ಪು. ಪುಟ್ಟು ಹಾಯ್ ಬ್ರೋ ಪಣಂದ್ರೆ. Welcome to live. ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. రియల్ బాయ్ బత్తేరు. హాయ్ రియల్ బాయ్, ఎక్కడున్నారు? మంచున్నారా? అన్నం తిన్నావా? రక్షన్ కులాల్ డన్ పనందులేరు. మను village vlogs, Vedavathi gift please పనందులేరు. Real relax relax box relax boy, please like the live and please subscribe my channel. Thank you so much. If you have the channel, please put the comment. Also watch the video. Without watching video, you don't subscribe if you have channel. Thank you. Please I need gift ಪನೊಂದುಲ್ಲೆರ್. Manu village pin ID connect please ಪನೊಂದುಲ್ಲೆರ್. ಸಂಪತ್ ಪೂಜಾರಿ gift please. ಬತ್ತೆರ್ ಸಂಪತ್ತನ್ನೇ? ಓ ದೇವರೇ! ಹಾಯ್ ಸಂಪತ್ತನ್ನ, welcome to live. ಸಿಯೋ ಬತ್ತೆರ್, ಬಾವ ಬಂದರು. ಬೊಕ್ಕ ಸಂಪತ್ತನ್ನೇ ಜೈ. ಹಾಯ್ ನವೀನನ್ನ, ಯಾನ್ ಬತ್ತೆ ಪನೊಂದುಲ್ಲೆರ್. ಓ, thank you, welcome to live. ಇರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಸಾರಿ, ಶುಭಾಶಯಗಳು. ಎಂಕ್ ಸಬ್ಸ್ಕ್ರೈಬ್ ಪಂದ್ ಬಂದು ಅವೇ ಬರ್ಪುಂಡು ಮಾರ್ರೆ. ಬೊಕ್ಕ ಓಯ್ ರಾಘು ಬ್ರೋ, ದುಬೈಲು ಮಂತ್ಲಿ ಪೇಮೆಂಟ್ ಎಂತ ಚೆಪ್ಪು ಪನೊಂದುಲ್ಲೆರ್. Dubai monthly payment, what you work? If you working some what, office work, work, engineer work, what work you do? What you work, what you are doing in India? You are studying or working? Rakshan Kulal, shampoo ಇನಿ ಮೂಲೆ ಇಪ್ಪೊಡು ಪೋಂಡ ಜಾಗ್ರತೆ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣಕ್ಕ ಬತ್ತೆರ್. ಹಾಯ್ ಶಾಂತಕ್ಕ, ಎಂಚ ಉಲ್ಲರ್? ವನಸಾಂಡೆ ದಾದೆ ಕಜಿಪು? ಇರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ರಕ್ಷನ್ ಕುಲಾಲ್, yeah done Manu, I have given ಪನೊಂದುಲ್ಲೆರ್. ಬೊಕ್ಕ ಒಂಜಿ ಪ್ಲೀಸ್ ಮಾತೆರ್ಲ ಒಂಜಿ ವೇದಾವತಿ ಅಕ್ಕಗ್ ಸಪೋರ್ಟ್ ಮನ್ಪುಲೆ. ಅರೆ ಖಾಲಿ 18 ಸಬ್ಸ್ಕ್ರೈಬರ್ ಆವೊಡು ಒಂಜಿ ಕೇಕ್. ಸೊ ಯಾನ್ ಅರೆ ಕೋಡೆ ಪ್ರಾಮಿಸ್ ಮಂತುದೆ, ಇನಿ ಎಂಕುಲ ಒಂದೆಟ್ ಆಪುಂಡು ಪಂದದೆ, ಎಂಕುಲು ಸೆಲೆಬ್ರೇಟ್ ಮನ್ಪುಗ ಅಂದ್ ಅವೇ. ಸೊ ಯಾನ್ ಅರೆನೊಂತೆ ಪಿನ್ ಮನ್ಪುವೆ. ವೇದಾವತಿ ಅಕ್ಕಗ್ 1,000 ಸಬ್ಸ್ಕ್ರೈಬರ್ ಆಯರೆ ಖಾಲಿ 18 ಸಬ್ಸ್ಕ್ರಿಪ್ಷನ್ ಬೋಡು. ಸೊ ಪ್ಲೀಸ್ ಮಾತೆರ್ಲ ಮನ್ಪುಲೆ ಅವರ, ಅರೆಗ್ ಸಪೋರ್ಟ್ ಮನ್ಪುಲೆ ಅರೆಗ್. ಸೌಖ್ಯ ಅನ್ನ ಪನೊಂದುಲ್ಲೆರ್, thank you. Manu village vlogs, please ID connect ಪನೊಂದುಲ್ಲೆರ್. S, ಆಯ್ ಸಂಪತ್ತನ್ನ ಪನೊಂದುಲ್ಲೆರ್. ವೇದಾವತಿ ಅಕ್ಕಗ್ ಮಾತೆರ್ಲ ಸಪೋರ್ಟ್ ಮನ್ಪುಲೆ. ಅರ್ನ ಒಂಜಿ ಕೇನ್ ನಮ್ಮ ಲೈವ್ ಡೇ ಕಂಪ್ಲೀಟ್ ಮನ್ಪುನ ಒಂಜಿ ಇನಿ ಎಡ್ಡೆ ದಿನ ತಾನೆ ಒಂಜಿ ಚಾನ್ಸ್ ಆಪುಣ ತೂಕ. ರಕ್ಷನ್ ನಿನ್ನ ರೌಡಿಸಮ್ ಮಂಗ ಪನೊಂದುಲ್ಲೆರ್. ಶಾಂತಕ್ಕ ಸೂಪರ್ ನೈಸ್ ಪನೊಂದುಲ್ಲೆರ್. Thank you ಶಾಂತಕ್ಕ. ದಾದೆ ಕಜಿಪೀರೆಗ್ ಇನಿ? ಪೂಜೆ ಪುರ ದಾದೆ ಸ್ಪೆಷಲ್? ಬಾಂಬೆಡ್ದಲ್ಲ ಗಮ್ಮತ್ ಇತ್ತನೆ ಆಯ್ತು ನಾರ್ಮಲ್ ನಮ್ಮಲಕನೇನ? ಬಂದರು ಬಂದರು, ಸಂಪತ್ ಸಿಯು ಬಂದರು. ಅಯ್ಯೋ ದೇವರೇ! ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ, ಕನೆಕ್ಟ್ ಆಗಿ. ಹಾಗೆಯೇ ಅಕ್ಕನವರಿಗೆ ಸಹ ಕನೆಕ್ಟ್ ಆಗಿ ಅವರ ಜರ್ನಿಯನ್ನು ಇವತ್ತೇ ನಾವು ಫಿನಿಶ್ ಮಾಡಲಿಕ್ಕೆ ಪ್ರಯತ್ನ ಪಡೋಣ. ವೇದಾವತಿ ಅಕ್ಕ, ಹಾಯ್ ಅನ್ನ, ಹ್ಯಾಪಿ ವರಮಹಾಲಕ್ಷ್ಮಿ ಪೂಜೆ ಮಾಡೋದು. ಇರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಇರೆಗ್ ಶಾಂತಕ್ಕ ಅಕ್ಕವೇ, ಇರೆಗ್ ಶಾಂತಕ್ಕ ಅಕ್ಕವೇ ಸಂಪತ್ತನ್ನ ಅಂದ್ ಪನೊಂದುಲ್ಲೆರ್. ಫ್ಲವರ್ ಬತ್ತಿನಿ, ಫ್ಲವರ್ ಬಟನಿ ಗಸಿ ಸಿಂಪಲ್ ಮೂಲ ಅಣ್ಣ ಅಂದ್ ಪಂಡ ಅಂದ ಬ್ರೀ ಮೀ ಮಂತ್ಲಿ ಪೇಮೆಂಟ್ ಚೆಪ್ಪಂಡಿ ಬ್ರೋ ಪನೊಂದುಲ್ಲೆರ್. What you work Raghu? Work, what you work? Vedavathi gift please ಪನೊಂದುಲ್ಲೆರ್. Yeah Manu, Manu village please gift ಮಾಡಿ ಅವರಿಗೆ ಸಹ, ಆಯಿತಾ? ಅವರ ಬಾರಿ ಬಾರಿ ಹತ್ರದಲ್ಲಿದ್ದಾರೆ ಒಂದಕ್ಕೆ ಆಗಲಿಕ್ಕೆ. ಓಕೆ, ಮಸ್ತ್ thanks ಅನ್ನ ಪನೊಂದುಲ್ಲೆರ್. Thank you. Praveen Koyur ಬತ್ತೀರು. ಹಾಯ್ ಪ್ರವೀಣ್ ಅನ್ನ, ಎಂಚ ಉಳ್ಳಾರು? ಸೌಖ್ಯನೆ? Welcome to live. ಬೊಕ್ಕ ಹ್ಯಾಪಿ ವರಮಹಾಲಕ್ಷ್ಮಿ ಪೂಜೆ. ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಪಿನ್ ಐಡಿಗೆ ಒಂಜಿ ಕನೆಕ್ಟ್ ಮನ್ಪುಲೆ. ಅರೆಗ್ ಒಂಜಿ ಕೇಕ್ ಒಂತೆ ಆವಡ್ತೀನಿ. ಸೊ ಅರೆಗ್ ಒಂಜಿ ಇನಿ ವರಮಹಾಲಕ್ಷ್ಮಿ ಪೂಜೆದಾನಿ ಒಂಜಿ ಖುಷಿ ನ್ಯೂ ಗುಡ್ ನ್ಯೂಸ್ ಕೊರ್ಕ ಅರೆಗ್ ಮಾತೆಲ್ಲ ಸೇರ್ದು. ಸಿಂಗಾರ ಮೇರೆ ಯೌವನ ಅತ್ತೆ ಇತ್ತೆ ಲೈಕ್ ಕೊರಿಯ ಬಂಡೇರು. ಓಕೆ ಓಕೆ, thank you ಅಕ್ಕ, thank you. ಬತ್ ಬಂದರು ಬಂದರು, ಅನ್ನ ಬಂದರು ಪನೊಂದುಲ್ಲೆರ್. ಶಾಂತಕ್ಕ ಮೂಲ್ಯ ಬಂದರು ಬಂದರು, ಸಂಪು ಬಂದರು. ಸಂಪತ್ತನ್ನ ಒಂಜಿ ಕಾಲ್ ಹಾಕಲ್ಲೇಂಡ ಶಾಂತಕ್ಕಗ ಪುಲಿತ್ತಡರ್ ಪತ್ತೊಂದು ಬರ್ಪೇರು ಪನೊಂದುಲ್ಲೆರ್. ವೇದವತಿ ಹ್ಯಾಪಿ ವರಮಹಾಲಕ್ಷ್ಮಿ ಪೂಜೆ ಪನೊಂದುಲ್ಲೆರ್ ಮಾತೆರೆಗ್ಲ. ಶಾಂತಕ್ಕ fantastic, fabulous, good. Manu, Vedavathi gift done, please return ಪನೊಂದುಲ್ಲೆರ್. Okay okay, she will return. Okay, she will return. Don't worry, don't make urgent. They will return. You put the comment, they will return for sure. Don't worry. Rakshan ನಮ್ಮ ವೇದಾವತಿ ಅಕ್ಕಾಗ ಸಬ್ಸ್ಕ್ರೈಬ್ ಮಾಡ್ತಾನ? ಸಿಂಗಾರ ಮೇರೆ ಯೌವನ ಯೌವನ ही तेरे खुशबू. Vedavathi okay ಪಂಡೇರು. ಅಕ್ಕ ಬರ್ಚೆ. ಓಕೆ, ವೇದಾವತಿ ಸಿಸ್ ಮನೋಡ ಅದು ಖಾಲಿ ವೇದಾವತಿ. ಓಕೆನೆ, ಮರ್ಯಾದೆ ಕಮ್ಮಿ ಆಪುಜದ ಖಾಲಿ ವೇದಾವತಿ ಪಂಡ. ಹಾಂ, ಮಲ್ತೆ ಪನೊಂದುಲ್ಲೆ. Okay okay okay, welcome welcome. ಬಾಕಿದಕುಲು ಪೂರ ದೂರ ಪೋಯಿರು. ನಮ್ಮ ಫಂಟರ್ನಕುಲು ಪೂರ ಓಲ್ಲೇರು. ಸಂಪತ್ತನ್ನ ದಾದ ಸ್ಪೆಷಲ್ ಇನಿ? ದಾದ ಗಮ್ಮತ್ತಿತ್ತನೆ ಅತ್ತ ನಾರ್ಮಲ? ಶಾಂತಕ್ಕ, ಸಂಪು ಈರು ರಾಹುಲ್ ಬ್ರೋನ ಲೈವ್ಗೆ ಪೋಯಾರೆ. ಎಂಚಿನ ನೆರ್ಪುನಿ ಯಾರು? ಯಾನು ಸೀದ ಬತ್ತೆ ಪೋದು ಎಂಕ್ ಪೋಡಿಗೆ ಆಂಡ್. ದಾದಿಕ್ಕೆ ನೆರ್ಪಿನಾರು? ಪೆಗ್ ಸುರು ಪಾಡ್ಲೆ, ಬೊಕ್ಕ ಓದುಲೆ. ಅವಂದಿ ಅವು ಕಂತ ದಿಯರ ನೆನ್ಪೇಜಿ ಎಂಕ್. ಉಲಾಯ್ಡ್ ಇತ್ತು ನಿತ್ಯ ಕಂತೀನಿ ನಾನು. ಶಾಂತಕ್ಕ ಏರೆಗಿ ఎందుకేನಂదులేరు ಅಂದ್ ಏರೆಗ್ ನೆರ್ನಿ. ಸಂಪತ್ತನ್ನ ಸ್ಕಿಪ್ ಪನೊಂದುಲ್ಲೆರ್ ದಾದ? ರಕ್ಷಣ್ ಬಲಂಬೆ ಈ ಕಟ್ಟಿ ದೆರ್ಪುಲ ಸುರುಕೊಂದು ಕತ್ತಿ ದೆರ್ಪುಲ ಸುರು. ನವೀನ್ ಕುಲಾಲ್ ಬತ್ತೇರು. ಹಾಯ್ ವನಸಾಣಿಗೆ ಏನೊಂದ್ರೆ. Hi Naveen Kulal, welcome to live. ಎಂಚೊಲ್ಲರು? ಸೌಖ್ಯನೆ? ಇರೆಗ್ಲ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಇರ್ನ ವನಸಾಂಡೆ? ಎನ್ನ ವನಸಾಂಡ್ ಬೊಕ್ಕ ಕಜಿಪು ಬೆಂಡಿಗಾಯಿ ಉಪ್ಪುಗರಿ. ಇನ್ನು ನಮ್ಮ ಅನಿತಕ್ಕ ಬೈಜ್ಯರು ಹೌದಾನೆ? ಕೋಡೆಲ್ಲ ಬೈಜ್ಯರು, ಬಿಸಿ ಇತ್ತೆರ ಎಂಚ? ರಕ್ಷಣ್ ಕುಲಾಲ್ ಅರ್ನ ದಾಯಿ ಸ್ಕಿಪ್ ಮಲ್ಪುವರ್ ಮಾರ್ರೆ ಪನೊಂದುಲ್ಲೆರ್. ಅಜ್ಜಿ ಒರೋರ ಯಾ ನೀರು ಕಣೆರ ಪೋಯತ ಬೆಳಕ ತೂಯಿಜಿಯ ನಂಚಾದ. ಬ್ಯಾಡ್ ಕಾಮೆಂಟ್ ಪಾಡ್ನಕ್ಲೆಗ್ ಅಂದ ಅಂದೆ. ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೆಗ ಅಣ್ಣನ ವಾ ತೆಲಿಕೆ ಅವನೊಂದುಲ್ಲೆರ್. Thank you. ಮೇರು రోజు ఉంటూ ఫుడ్ తింటారు చెప్పండి. అక్కడ లెదర్ ఎలా ఉండి? వెదర్ వెదర్ ఎలా ఉండి? నేను రోజు చపాతి, రైస్, ఉప్పు కర్రీ, చట్నీ ಎಲ್ಲ తింటాను. వెదర్ చూడుండి, కండబట్ట చూడండి. Hot hot, too much hot. ಎಂಚಿನ ಉಂಡಿನ ಅಂದಕೇನಿಲ್ಲ ಅಂದಿಯ. ಯಾನ್ ಒಣಸ್ ಬಂತೀನಿ ಬೆಂಡಿಕಾಯಿ ಉಪ್ಪುಗಾರಿಲ್ಲ ಬೊಕ್ಕ ರೈಸ್ಲ. ನವೀನ್ ಕುಲಾಲ್ ಆಲ್ ಬಿಜಿ ಐಕೆ ಯಾನ್ ಬತ್ತೀನಿ. ನೀ ಈರು ಮರಣಿ ಏನನ್ನು ಕೇಂದರ್ಗತಿ ಅಂದ್ ಅಂದಿ. ಹೆಂಗೆ ಗೊತ್ತಿಜ್ಜಾಂಡಿ, ಬೊಕ್ಕ ಗೊತ್ತಾಯ್ನಿ. ಆರು ಪೊಕ್ಕಡೆ ಏನನ್ನು ಪೂರ ಅವರ ಪೋಡಿ ಕಟ್ಟದು ಬಿಡಿಯರು. ಯಾನ್ ಪಂಡೆ ಯಾರಿಗೆ ಮದ್ಮೆ ಆತನು ಮುರಾಣಿ ಐದು ಬೊಕ್ಕ ಕಾಕಜಿ ಕೊರ ಪೂರ ಬತ್ತಿತ್ತೇರು. ಅಂಚೆ ಹಿಂಗೆ ಗುರ್ತಾತನು ಪಂಡೆ. ಆರು ಪನ್ಪಿನ ಅಂದೆ ಆರೆನ್ನ ಲವ್ವರಿ ಯಾರಿಗೆ ಮದ್ಮೆ ಆರ ಸಾಧ್ಯನೇ ಜಿ ಎಂಚ ಅಂಚೆ ಅಂಚೆ ಮದ್ಮೆ ಆಯ್ನಾರು ಅಂಚೆ ಅಂಚೆ ಪಂಡೇರಿ. ಪೋಡಿ ಕಟ್ಟದು ಬಿಡಿಯರು ಸುರುಕು. ಬೊಕ್ಕ ಯಾರು ಮಂಡೆ ಹೆಂಗೆ ಗೊತ್ತುಜ್ಜಿ ಅವು ನಿಕೊಲ್ ನಿಕೊಲ್ ತೂವಲ್ನೆ ಅಂಡೆ. ಎನ್ನೊಂಜಿ ನೆನೆಪುಡಾರಿಗೆ ಮದ್ಮೆ ಆತರಂದು ಬಂಡೆ. ಬೊಕ್ಕಾಂಡೆ ಅಂದಿ ಯಾನಾರ ವೈಫು ಯಾನ್ ಕುಸಲ್ ಮಂತಿನಿ ಬಂಡೇರು. ಸಂಪನ್ನ ಅರಡ ಪಲ್ಕ ಇರ್ನ ಸುದ್ದಿಗೆ ಬರೊಚ್ಚಿಂದು ಏರಡ. ಸಂಪತ್ತನ್ನೇ ಸ್ಕಿಪ್ ಕುಡಲೆ, ಸಂಪತ್ತನ್ನು ಕೂಡ ಸ್ಕಿಪ್ಪ ದಾದ? ಸಂಪತ್ತನ್ನ ಮೆಸೇಜ್ ಪೋಪಿನ ಮಾರೆ. ಶಾಂತಕ್ಕ ನಿಕ್ಲಿಗೆ ರಡ್ಡು ಜನ ಮಗತ್ ಪಾಡುವೆ ಅನ್ನೊಂದುಲ್ಲೇರು. ಶಾಂತಕ್ಕ ನಿಕ್ಲೇನು ರಡ್ಡು ಜನ ಮಗತ್ ಪಾಡುವೆ ಅಂದ. ಶಾಂತಕ್ಕ ಎಂಚಿನ ಉಂಡಿನ ಅಂದ್ಕೇನೊಂದುಲ್ಲೇರು. ಆಲ್ ಬಿಸಿ. ಓಕೆ ರಕ್ಷಣಾಂಡ್ ಸ್ಕಿಪ್ ಓದಿಯೆ. ಸಪೋರ್ಟ್ ಮಲ್ಪುನ ಮಾತೆರೆಗ್ಲ ಸೊಲ್ಮೆಲು ಪನೊಂದುಲ್ಲೆರ್. ಅಂದ್ ಮಾತೆರ್ಲ ವೇದಾವತಿಗೆ ಸಪೋರ್ಟ್ ಮಲ್ಪಲೆ. ಅರ್ನ ಒಂಜಿ ಜರ್ನಿನ ಇನಿ ನಮ್ಮ ಲೈವ್ ಕಂಪ್ಲೀಟ್ ಮಲ್ಪಲೆ. ಅವನ ಅಂಕಲ್ ಒಂಜಿ ಖುಷಿ. ಸೊ ಮನ್ಪಲೆ ಮಾತೆಲ್ಲ. ಶಾಂತಕ್ಕ, ವೇದಾವತಿ ಅಕ್ಕ ಒಂಜಿ ಸಪೋರ್ಟ್ ಮನ್ಪಲೆ. ರಾಕಿ ನಮ್ಮ ಸಂಪತನ್ನ, ವೇದಾವತಿ ಅಕ್ಕ ಒಂಜಿ ಸಪೋರ್ಟ್ ಮನ್ಪಲೆ. ಬಕ್ಕ ನವೀನ್ ಬ್ರೋ, ವೇದಾವತಿ ಅಕ್ಕ ಒಂಜಿ ಸಬ್ಸ್ಕ್ರೈಬ್ ಕೊರ್ಲೆ. ಅಂಚೆನೆ ಓಯ್ Raghu, please subscribe Vedavathi. And Dhananjaya Mulya ಬತ್ತೆರ್. Hi Dhananjaya bro, ಎಂಚ ಉಲ್ಲ? ಒಂಜಿ ಹೆಲ್ಪ್ ಮನ್ಪುಲ. ಒಂಜಿ ಪಿನ್ ಮಂತಿದತ್ತ ವೇದಾವತಿ ಪಂದ್. ಅರೆಗ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಿಯ. ಅರೆಗ್ ಒಂಚೂರು ಅರ್ಜೆಂಟ್ ಉಂಡು. ಒಂಜಿ ಒಂಜಿ ಸಾರ ಆಪುಂಡಿತ್ತೆ ನಮ್ಮ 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 ಲೈವ್ ಅವ. ಶಾಂತ ಪ್ರವೀಣ್ ಹಾಯ್ ಧನು ಬ್ರೋ ಪನೊಂದು. ಶಾಂತಕ್ಕ ಹೇ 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 ಪನೊಂದುಲ್ಲೆರ್. ವೇದಾವತಿ ಡಿ ಕೆ, ವೇದಾವತಿ ಓಕೆ ಪನೊಂದುಲ್ಲೆರ್. ಇತ್ತೆ ವೇದಾವತಿ ಇಂದ ಪನ್ನಿ. ನವೀನ್ ಅಂದೆ ಆತ್ ಪೂರ ಆತುಂಡೆ. ಆಲ್ ಪನ್ ಪನೊಂದು ಎಂಡ ಆಲ್ ಪನೋಡ ಪಂದೊಲು ಎಂಡ ಅಂದ್ ಅಂದೆ. ಆತ ಪೂರ ಆತುಂಡೆ ಆಲ್ ಪಂಡಲ್ ಎಂಡ ಅಂದ್. Okay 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 okay. ನಮಸ್ಕಾರ ಮಾತೆರೆಗಳ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಹಾಯ್ ಧನು ಬ್ರೋ. ಮಾತೆರೆಗಳ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಸಂಪತ್ತನೆ ಶಾಂತಕ್ಕ ಇನಿ ಕುಸೀಟುಲ್ಲೆರ್ ಸಮಥಿಂಗ್ ಸಮಥಿಂಗ್ ಪನೊಂದುಲ್ಲೆರ್. ಇನಿ ಪೂಜೆ ಅತ್ತೆ ಶುಕ್ರವಾರ ತಂಚ. DJ moms hi, how are you? You are you fine? What special ಪನೊಂದುಲ್ಲೆರ್. ಧನಂಜಯ hi Narayan bro ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ದಾದ ಇರ್ನ ಕರ್ಮ ಸಂಪು ಪನೊಂದುಲ್ಲೆರ್. ಸಂಪತ್ತಕ್ಕ ಸಂಪತ್ತನೆ ಎಂಕ್ ಗುಜ್ಜೆ ಕಡ್ಲೆ ಸುಕ್ಕ ಪನೊಂದುಲ್ಲೆ. ಓ ವೆರಿ ಸೂಪರ್ ಏ ಗುಜ್ಜೆ ಕಡ್ಲೆ ಸೋಕಾಪುನು. ಧನಂಜಯ ಮೂಲ್ಯ ಹಾಯ್ ರಕ್ಷಣ್ ಪನೊಂದುಲ್ಲೆ. ಶಾಂತಕ್ಕ ಸೂಪರ್ ಧನು ಬ್ರೋ ಪನೊಂದುಲ್ಲೆರ್. ರಕ್ಷಣ್ ಸಂಪತ್ತನ್ನ ಈರ್ ಶಾಂತಕ್ಕನ ಸುದ್ದಿಗೆ ಬರೊಚ್ಚಿಂದ್ ಪನೊಂದುಲ್ಲೆರ್. ರಂಜ ಧನಂಜಯ್ ಹಾಯ್ ಶಾಂತಕ್ಕ ಪನೊಂದುಲ್ಲೆರ್. ಶಾಂತಕ್ಕ ಸೂಪರ್ ಸಂಪು ಪನೊಂದುಲ್ಲೆರ್. ವೇದವತಿ ಓಕೆ ಚಾನೆಲ್ ಮಂತ್ ಸಪೋರ್ಟ್ ಮಲ್ಪುಲೆ ಪನೊಂದುಲ್ಲೆರ್. ವೇದವತಿ ಓಕೆ ಚಾನೆಲ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ ಪನೊಂದುಲ್ಲೆರ್. ಶಾಂತಕ ರಕ್ಷನ್ ಬ್ರೋ ದಾದೆ ಚಪ್ಪಂಡಿ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಯಾರೆಲ್ಲ ಇದ್ದೀರಿ? ಇವತ್ತು ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು ನಿಮಗೆ. ಒಯ್ತ ಅಂದಿಯ ಅನ್ನ, ಒಯ್ತ ಅಂಡಿಯ, ಒಯ್ತ ಅಂದಿಯ ಅನ್ನ ಅಂದ್ ಪಂಡಿರು. ಒಯ್ತ ಅಂದಿಯ ಪಂಡ ಅರ್ಥ ಜಿಂಕ್. ರಕ್ಷಣ್ ಶಾಂತಕ್ಕನ್ನ ಸಪೋರ್ಟ್ ಪನೊಂದುಲ್ಲೆರ್. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಪ್ಲೀಸ್ ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ನಾವು ಪಿನ್ ಮಾಡಿದ ಒಂದು ಐಡಿಯಾನು ಸಹ ಸಪೋರ್ಟ್ ಮಾಡಿ. ಚೆಪ್ಪಂಡಿ ಪಂಡ್ಯಾನ್. ಶಾಂತಕ್ಕ ಎನ್ನ ಸಪೋರ್ಟ್ ಏ ಪನೊಂದುಲ್ಲೆರ್. ಅಂದಂದು ಸಪೋರ್ಟ್ ಮನ್ಪೊಡು, ಮಾತೆರೆಗ್ಲ ಸಪೋರ್ಟ್ ಮನ್ಪೊಡು. ಶಾ ಅಂಡಿ ಅಂಡಿ ಒಯ್ತ ಕೇಂಡೆ ಅನ್ನ. ಓ ಅಂದೆ ಅಂಡಿ ಕೊಕ್ಕುದೆ ಬೊಕ ಎಂಜಿನ చెప్పండి. ಅದೇ ರಕ್ಷಣ್ ಕೂಡ ಶಾಂತಕ್ಕ ಎನ್ನ ಸಪೋರ್ಟ್ ಇರೇಗ್. ನಾರಾಯಣ್ ಭವನ ದಾನೆ ಮೆಸೇಜ್ ಬರೊಂದಿಜ್ಜಿ. ಮೆಸೇಜ್ ಪಾಡ್ಲೆ ದಾದನ್ನ ಸಪೋರ್ಟ್ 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 ಒಂದೇ ಪಾಡ್ಲೆ ನಾರಾಯಣ್ ಬಾವ. ಇಜ್ಜಿನ ಎಂಕ್ ವಾಚ್ ಅವರ್ ಕಮ್ಮಿ ಬರ್ಪುಂಡು. ಪ್ಲೀಸ್ ಸಪೋರ್ಟ್ ಕರೋ. ಬಾಗಿದೆ. ಸಂಪತ್ತನ್ನೇ ಶಾಂತಕ್ಕ ಎನ್ನ ಸಪೋರ್ಟು ಈ ಮುರಣಿ ತೂತಿನಿ ಎಂದು ಪಂಡೇರು. ಶಾಂತಕ್ಕ ಎನ್ನ ಸಪೋರ್ಟು ಈ ಮುರಣಿ ತೂತಿನಿ ಇಂದ್ ಅಂದ್. ಅವು ರಕ್ಷನ್ ಬ್ರೋ ಪನೊಂದುಲ್ಲೆರ್. ಅವು ಲೈಕ್ ರಕ್ಷನ್ ಬ್ರೋ ಪನೊಂದುಲ್ಲೆರ್. ಯಾರೆಲ್ಲ ಇದ್ದೀರಿ ಬನ್ನಿ ಲೈವಿಗೆ. ಹಾಗೆ ಒಂದು ಲೈಕ್ ಕೊಡಿ, ನನಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಸಂಪತ್ ಎಂಕ್ ಗಿಫ್ಟ್ ಕೊರ್ಲೆ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣಕ್ಕ ಚಪ್ಪಂಡಿ ರಕ್ಷನ್ ಬ್ರೋ ಪನೊಂದುಲ್ಲೆರ್. ವೇದಾವತಿ ನನ ಏತ್ ಬೋಡಿರ್ ತೂಲೆವರ ಏತ ಆವಡಿರೆಗ್ ಪತ್ತೊಂಜಿ ಗಂಟೆ ಉಂತೆರಡು ಆಪುಂಡು ಗ್ಯಾರಂಟಿ. ಎಂಕೆ ತೂವೆರ ಆಪುಂಡು ಮುಲ್ಪ. ಓಕೆ, ಪೆನ್ನುಲ ಆಪುಜಿ. ಸಂಪತ್ತನ್ನೇ ಯಾನ್ ಪೋಪೆ ಎನ್ನ ಸಪೋರ್ಟುಗು ಏರ್ಲ ಇಜ್ಜೆರ್ ಪನೊಂದುಲ್ಲೆರ್. ಅಬ್ಬಾ ಅಲ್ಲಯ್ಯ ಈರ್ ಒರಿಯೆ ಯಾವ ಪನ್ಪರ್ ಮಾರ್ರೆ ಏರ್ಲ ಸಪೋರ್ಟ್ ಬೊರ್ಚಿ ಇಂದ್ ಬೊಕ ಇಂಚಿನ ಇರ್. ಇತ್ತೆ ರಕ್ಷಣೆಗೆ ಯಾನ್ ಪಾಪ ಸ್ಪೆಷಲ್ ಉಂತಾದಿನಿ. 12 ಸಬ್ಸ್ಕ್ರೈಬರ್ನ ಅಗತ್ಯ ಉಂಡು. ಒಂಜಿ ಮಲ್ಲ ಓ ದೇವರೇ ಇತ್ತೆ ರಕ್ಷಣೆ ಎನ್ನ ಉಳ್ಳೆ ಇರೆಗ್ 12 ಸಬ್ಸ್ಕ್ರೈಬರ್ನ ಅಗತ್ಯ ಉಂಡು. ವೇದಾವತಿಗ್ ತನ್ನ ಯೂಟ್ಯೂಬ್ ಜರ್ನಿದ ಒಂಜಿ ಮೈಲ್ ಸ್ಟೋನ್ ರೀಚ್ ಆಯರೆ. ಸೊ ಮಾತೆರ್ಲ ಖುಷಿ ಇಟ್ಟು ಅರೆಗ್ ಒಂಜಿ ಸಪೋರ್ಟ್ ಮನ್ಪುಲೆ. ತೂಕ ಏತ್ ಆಪುಂಡು ನಮ್ಮ ಲೈವ್ ಡಿನಿ ಕಂಪ್ಲೀಟ್ ಆಪುಂಡ ಇಜ್ಜ ತೂಕ ಟ್ರೈ ಮನ್ಪುಗ. ಸಪೋರ್ಟ್ ಸಪೋರ್ಟ್ ಪಂಡ ನಾರಾಯಣ್ ಬಾಬು ಅರೆಗ್ ಸಬ್ಸ್ಕ್ರೈಬ್ ಮಲ್ತಾರ ಕೊರಿಯ ಬಂಡೇರು. Okay, very good Dhananjaya, thank you, thank you so much. Shantakka Shantakka ಕೊರಿಯರೇ ಸಂಪತ್ತನ್ನೆಲ್ಲ ಶಾಂತಕ್ಕಲ್ಲ ಕೊರಿಯರ್ ಸಪೋರ್ಟು ವೇದಾವತಿ ಸಿಸ್ಗೆ ವೇದಾವತಿಗೆ. ಓಕೆ, ವೇದಾವತಿ ಪಲ್ಲೆ. ಓಕೆ ಸಂಪು ಎಕ್ಕನಂಡಿ ಒಂದೊಂದು ಸಪೋರ್ಟ್ ಮಲ್ತೆ. Okay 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 okay, thank you Dhananjaya bro. Thank you. ಮಾತೆರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಸಂಪತ್ತನ್ನೇ ಎಂಕ್ ಗಿಫ್ಟ್ ಕೊರ್ಲೆ ಒಂದು ರಕ್ಷಣೆ ಪಡೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಲೈಕ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಹಾಗೆಯೇ ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಪ್ರಶ್ನೆ ಬೋಡ ಲೈಕ್ ಕೊಡಿ. ಅಲ್ಲ ಸಂಪತ್ತನ್ನು ಸ್ಕಿಪ್ಗೆ ಓ ದೇವರೇ ದಾದ ಸಂಪತ್ತನ್ನ ಕುಕ್ಕುದ ಅಂಡಿ ಚೆಪ್ಪಂಡಿ ಪನೊಂದುಲ್ಲೆರ್. ವೀರಪ್ರಕಾಶ್ ಬರ್ಕೂರ್, ವೀರಪ್ರಕಾಶ್ ಬರ್ಕೂರ್ ಬತ್ತೆ ಒಂದು ಒಲ್ಪ ಬರ್ಪುಂಡು ಅಣ್ಣ ಅಂದಕ್ಕೆ ಏನೊಲ್ಲೆರ್. ಒಂದು ನಮ್ಮ ಒಂದೆಟ್ಟಿ ನಮ್ಮ ಯೂಟ್ಯೂಬ್ ಬರೊಂದುಂಡು. ಬೊಕ್ಕ ಊರು ಪರಂಗಿಪೇಟೆ ಸೈಡ್ ಬಾರ್ಕೂರ್ದಾರತೆ. Welcome to live ಅಣ್ಣ, ಫಸ್ಟ್ ಟೈಮ್ ಬೈದರ್. ಇರೆಗ್ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಲು. ಬೊಕ್ಕ ಒಂಜಿ ಲೈಕ್ ಕೊರ್ಲೆ, ಸ್ಕ್ರೀನ್ ರಡ್ಡ್ ಸತಿ ಒತ್ತುಲೆ, ಇಜಿನ ಲೈಕ್ ಬಟನ್ ಒತ್ತುಲೆ. ಬೊಕ್ಕ ಅಂಚನೆ ಎಂಕಲ್ನ ಚಾನೆಲ್ಗೆ ಪೋದು ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ. Thank you so much ಇರ್ನ ಸಪೋರ್ಟುಗು. ಅಂಚನೆ ಒಂಜಿ ಪಿನ್ ಐಡಿ ಮಂತೀತೆ, ಅರೆಗ್ಲ ಒಂಜಿ ಸಬ್ಸ್ಕ್ರೈಬ್ ಕೊರ್ಲಿ, ಆರ್ಲ ಒಂಜಿ ಇರೆಗ್ thank you ಪನ್ಪೆರ್. ಬೊಕ್ಕ ಚೆಪ್ಪಂಡಿಡ್ ಬರ್ಪುಂಡು ಅವೇ ಪನೊಂದುಲ್ಲೆರ್ ಶಾಂತಕ್ಕ. ಸುಶಾಂತ್ ಬತ್ತೀರ. ಹಾಯ್ ಸುಶಾಂತ್ ಬಾವ, ನಮಸ್ತೆ, welcome to live. ಎಂಚ ಉಲ್ಲರ್? ಸೌಖ್ಯನೆ? ಮನಸಾಂಡೆ ದಾದೆ ಗಜಿಪು. ಹ್ಯಾಪಿ ವರಮಹಾಲಕ್ಷ್ಮಿ ಪೂಜೆ ಪೂಜಾ. ಬೊಕ್ಕ ಒಂಜಿ ಮಾರ್ರೆ. ಸುಶಾಂತ್ ಶಾಂತಕ್ಕ ನನ್ನ ಲೈವ್ ಬರ್ಪುಜಿ ಪನೊಂದುಲ್ಲೆರ್. ಸಂಪತ್ತನೆ ದಾದಿಕ್ಕಿ ಲೈಕ್ ಕೊರ್ಲೆ ಪನೊಂದುಲ್ಲೆರ್ ಸುಶಾಂತ್. ಓಕೆ, ನಾರಾಯಣ್ ಬ್ರೋ ಜಂಪ್ ಪನೊಂದೆರ್. ದಾಯ ದಾದಾಂಡ್ ಸಂಪು ಪನೊಂದುಲ್ಲೆರ್. ಸುಶಾಂತ್ ಬಾಬಾ ಒಂಜಿ I D pin ಮಂತತೆ, ಐಕ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅವೇ ಆರ್ನಲ ಒಂಜಿಕೆ ಬಾರಿ ಮುಟ್ಟಡುಲ್ಲೆರ್. ಸೊ ಇನಿ ಯಾರಿಗೆ ಮಾತೆಲ್ಲ ಸಪೋರ್ಟ್ ಮನ್ಪುಗ. ಎಲ್ಲರೂ ವೇದಾವತಿ ಪಿನ್ I ಡಿಗೆ ಕನೆಕ್ಟ್ ಆಗಿ ಸಪೋರ್ಟ್ ಮಾಡಿ, ನಮಗೂ ಸಪೋರ್ಟ್ ಮಾಡಿ, ನಮ್ಮ I ಡಿಗೆ ಸಹ ವಿಡಿಯೋ ನೋಡಿ ಕನೆಕ್ಟ್ ಆಗಿ. ಮತ್ತು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಸೊ ನಾವೊಂದು ಇವತ್ತು ಲಕ್ಷ್ಮಿಯ ಭಜನೆಯನ್ನು ಹಾಡಿಕೊಂಡು ಬರೋಣವೇ? ರಕ್ಷನ್ ಸಂಪು ಪೋಯೆರ ಅಂದ್ ಪನೊಂದು ಜಿಜಿ. ಯಾರು ಉಲ್ಲೇರು ಉಲ್ಲೇರು ಆರ್ ಬರ್ಪೆ ಆರ್ ಸಿ ತಾರ್ ಪೋಂದೆ ಪೋಯರ ಸಾಧ್ಯ ಇಜ್ಜಂಚ. ಶಾಂತಕ್ಕ ನಾನು ಸಪೋರ್ಟ್ ಮಾಡುವುದಿಲ್ಲ ಅಣ್ಣ ಪನೊಂದುಲ್ಲೆರ್. ಯಾರಿಗೆ? ವೇದಾವತಿಗ? ಆ ಇರೇ ಪರಿಚಯ ಉಂಡ ಅಂದದಾರನ ಪೈ ದುಂಬೆ ಮಂತದಾರ ಅಂದಿರ ಅಂಚ. ಓಕೆ ಓಕೆ ಓ ಸಂಪು ಉಲ್ಲರ ಪನೊಂದುಲ್ಲೆರ್. ಕಾರ್ತಿಕ್ ಪುತ್ತೂರು ಊಟ ಆಯ್ತಾ ಕೇನೊಂದುಲ್ಲೆರ್. ಊಟ ಆಗಲಿಲ್ಲ ಬ್ರದರ್, ನಿಮ್ದಾಯ್ತಾ? ಹೇಗಿದ್ದೀರಿ ಮತ್ತೆ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕಾರ್ತಿಕ್ ಪುತ್ತೂರು ಎಕಡೆ ಇರುವ ತಿನ್ಬೇಕು ಅವು ಕಾರ್ತಿಕ. ಈ ಬ್ಲೂ ಕೊರ್ ನೇರೆ ಕಾರ್ತಿಕ. ಕಾರ್ತಿಕ್ ಪುತ್ತೂರು ಹಾ ಪಣೊಂದುಲ್ಲೆರ್. Okay okay. 07 boys Rao ಬತ್ತೀರು ಉಂತುಲೆ. ಒಂಜಿ ಚೂರು ಮೆಸೇಜ್ ಮಿಸ್ ಆಯ್ಜತ. ಸಂಪತ್ತನ್ನೇ ರಕ್ಷಣೆ ಈ ಕುಲ್ಲುಂಬೆ ಕುಕ್ಕುದ ಅಂಡಿ ಬಂಡೇರು. ಕಾರ್ತಿಕ್ ಪುತ್ತೂರು ಊಟ ಆಯ್ತಾ ಕೇಂಡೇರು, ಐಕ್ ಉತ್ತರ ಕೊರಿಯಾನು. ನಿಮಗೆ ಅನ್ನ ಪಣೊಂದುಲ್ಲೆರ್. ಬಾಯ್ಸ್ ಬಡರು ಬಾವರು ಬಂದರು, ಬಂದರು ಬಂದರು, ರಾವ್ ಬಂದರು ಪಣೊಂದುಲ್ಲೆರ್. ಬಾವ ಬಂದರು ಅಂತ ಹೇಳ್ತಂದುಲ್ಲೆರ್. Welcome to live Rao ಬಾಯ್, ಕೈಸೆ ಆಪ್? ಎಂಚ ಉಳ್ಳಾರು? ಸೌಖ್ಯನೆ? ಸೆಕೆಂಡ್ ಚಂಡು. ಕಾರ್ತಿಕ್ ಪುತ್ತೂರು ಹಾ ಪಣೊಂದುಲ್ಲೆರ್. Thank you Karthik Puttur. ಮಾತೆರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಶಾಂತ ಈರು ಪುಲಿ ಇತ್ತ ಬಿತ್ತು ಪಣೊಂದುಲ್ಲೆರ್. ಶಾಂತಕ್ಕ ಸಂಪು ಎಲ್ಯ ಯಾಕೆ ನನ್ನ ಹತ್ರ ಮಾತಾಡಲ್ವ ನೀನು ಹೇಳು ಪಣೊಂದುಲ್ಲೆರ್. ಸಂಪತ್ತನೆ ಶಾಂತಕ್ಕ ಇರೆಗ್ ಅತ್ತಿಯೇ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಸಪೋರ್ಟ್ ಮಾಡಲಿಲ್ಲ ಪ್ಲೀಸ್ ಸಪೋರ್ಟ್ ಮಾಡಿ. S L P Pavan ಬಂದರು. Hi, how are you ಅಣ್ಣ ಅಂತ ಹೇಳ್ತಿದ್ದಾರೆ. I am fine bro, how are you? Please like my live and support my channel also. I hope you are already subscribed. Okay, thank you so much. I will give you blue because one subscriber, no problem. Good ಅಣ್ಣ ಪಣೊಂದುಲ್ಲೆರ್. ವೇದಾವತಿ ಅನ್ನ 12 subscriber ಆವಡ್ ಎಂಕ್ ಪಣೊಂದುಲ್ಲೆ. ಆಪುಂಡು ಆಪುಂಡು. ಈರ್ ಪೋಟೆ ಚೊಂತ ಬರ್ತೊಂತುಲ್ಲೆ. ಅವೇ ಪಿನ್ನಡೆ ಉಲ್ಲೆರ್, ಪಿನ್ನಡೆ ಕುಲ್ಲುಲೆ. ಈರ್ ಮೆಸೇಜ್ ಪಾಡೊಂದುಪ್ಪುಲೆ ದಾಂಡ ಈರ್ ಗಡಿ ಗಡಿ ಮೆಸೇಜ್ ಪಾಡೇಡ್ ಈರೆನ್ ತೂಪೆರ್ ಅಕುಲು, ಅಪಗ ಮನ್ಪುವೆರ್. ಬೊಕ್ಕ S L P Pavan, can you help me? I pin one ID, please subscribe her channel because she is waiting for 1K with required 12 subscriber. Okay, I hope you understand. Please subscribe her. Thank you for support. ಬನ್ನಿ ಬನ್ನಿ ಜನರೇ. ವೇದಾವತಿ ಓಕೆ ಓಕೆ ಪನೊಂದುಲ್ಲೆರ್. ಹಾಯ್ ಹಾಯ್ ಪನೊಂದುಲ್ಲೆರ್ ಧನಂಜಯನ್ನೇ. ನಾರಾಯಣ್ ಕುಲಾಲ್, ನಾರಾಯಣ್ ಬಾವ ಈರ್ ಮಂತರ ಸಬ್ಸ್ಕ್ರೈಬರ್. ಎಸ್ ಎಲ್ ಪಿ ಪವನ್ ಓಕೆ ಪನೊಂದುಲ್ಲೆರ್. Thank you S L P Pavan, welcome, thank you so much. Okay okay done ಅನ್ನ ಪನೊಂದುಲ್ಲೆರ್. ಶಾಂತಕ್ಕ, ಶಾಂತಕ್ಕಲ ಮಂತೇರನ್ ತೋಜುಂಡು. ಓಕೆ, ಇರ್ನ ಒಗಟ್ಟು ಇಜ್ಜಾಗ ಏನೊಂದುಲ್ಲೆರ್. ಒಗಟ್ಟು ಬೋಡ ಕೇನ್ಗ, ಒಗಟ್ಟು ಪ್ರಶ್ನೆನಾ? ಭಾರತದ ಅತ್ಯುಚ್ಚ ಶಿಖರ ಯಾವುದು? ಭಾರತದ ಅತ್ಯುಚ್ಚ ಶಿಖರ ಯಾವುದು? 21 ಆಂಡ್ ಸಂಪತ್ತನ್ನೇ ಪಣೊಂದುಲ್ಲೆರ್. ಕೋಡೆ ಅಜ್ಪತ್ತಾಜಿ ಆತನ ಸಂಪತ್ತನ್ನ, ಇರ್ನ ಆಶೀರ್ವಾದೋಡು ಬೊಕ್ಕ ನವ್ಯ ಪಾರಿವಾಳನ ಉಪಕಾರಡು. ಶಾಂತಕ್ಕ ಬತ್ತೆರ್. ಸಾಂಗ್ ಪಲ್ಲೆ ಅಣ್ಣ ಪಣೊಂದುಲ್ಲೆರ್. ಸಾಂಗ್ ಒಂಜಿ ಭಜನೆ ಪನ್ಕನ ನಮ್ಮ ಅಂಚಂಡ. ಇನಿ ಲಕ್ಷ್ಮೀ ಪೂಜೆ ಆತ. ರಕ್ಷಣೆ ಪ್ರಶ್ನೆ ಕೇಳಲೆ ಪಣೊಂದುಲ್ಲೆರ್. ಅವಳ ಕೇನ್ವೆ ಅಂತು. ಪ್ರೀತಿ ಅಕ್ಕ ಬತ್ತೆರ್. ಹಾಯ್ ದುರ್ಗಕ್ಕ, ಸಾರಿ ದುರ್ಗಕ್ಕ ಬತ್ತೆರ್. Welcome to live ದುರ್ಗಕ್ಕ. Like done, thank you so much ದುರ್ಗಕ್ಕ. ದುರ್ಗಕ್ಕ, ನಮ್ಮ ಒಂಜಿ ಪಿನ್ I D ಪಾಡ್ದೀತ, ಅವೆಲ್ಲ ಒಂಚೂರು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಐಕ್ ಖಾಲಿ 12 ಸಬ್ಸ್ಕ್ರೈಬರ್ ಬೋಡು ಒಂಜಿಕೆ ಆಯರೆ. ಸೊ ನಮ್ಮ ಲೈವ್ ಡೇ ಒಂಜಿ ಅರೆಗ್ ಸಪೋರ್ಟ್ ಮಂತ್ ಕೊರ್ಕ ಅಂದ್ ಒಂಜಿ ಆಸೆ. ಬೊಕ್ಕ ತೂಕ ದಾದಾಪುಂಡು. ಸಂಪದನ್ನಿ ಪ್ರೀತಿ ಲೈವ್ ಇಜ್ಜಕ್ಕೆ ಏನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಲ್ ಪ್ರಶ್ನೆ ಕೇಳನೆ ಪನೊಂದುಲ್ಲೆರ್. ಶಾಂತಕ್ಕ ಇಜ್ಜಿ ಸಂಪು ಪನೊಂದುಲ್ಲೆರ್. ದುರ್ಗಕ್ಕ ಕಾಂಚನ್ ಗಂಗಾ ಪಂದಾಂಡ್. ಓಕೆ, ಪ್ರಶ್ನೆಗೆ ಉತ್ತರ ದುರ್ಗಕ್ಕ ಕೊಡ್ದಾಂಡ್ ಮಾತೆರೆಗಳ. ಎರೆಗಾಂಡಲ ದಾಲ ಸಮಸ್ಯೆ ಇತ್ತಂಡ ಪಲ್ನೆ ಕೇಳ್ನೆ. ಪ್ರವೀಣ್ ಕೋಯೂರು ದಾನಿ ನೆಟ್ವರ್ಕ್ ಇಜ್ಜ ಇರೆಗ್ ಕೇಳೊಂದುಲ್ಲೆರ್. ಇಜ್ಜಿ, ಹೆಂಗೆ ಕರೆಕ್ಟ್ ಉಂಡಿ ನೆಟ್ವರ್ಕ್. ಏರಾಂಡಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಬರೋದುಂಡ ನಿಕ್ಲೆ? ಎಂಕ ಒಂಚಿ ಕನ್ಫರ್ಮ್ ಮನ್ಪುಲೆ. ರಕ್ಷಣ್ ಸಿಇಒ ಮ್ಯಾನೇಜರ್, ನಿಕ್ಲೆ ನೆಟ್ವರ್ಕ್ದ ಪ್ರಾಬ್ಲಮ್ ತೋಜಿನ ಎನ್ನದಲ್ಲ. ಶ್ರೀದುರ್ಗ ಹಾಯ್ ಶಾಂತ ಸಿಸ್ ಪನೊಂದುಲ್ಲೆರ್. ಇಂಬೆರ್ ದಾನೆ ತೋಜುಜಿ ಸಂಪು ಪನೊಂದುಲ್ಲೆರ್. ದಾದ ಕೇನೊಂದು ರಕ್ಷಣ್ ಬ್ರೋ. ಸಂಪತನ್ನೇ ನಾನು ಬರುತ್ತನಕ ಬಟ್ರಾವ ಹವಾ ಬ ನಾನು ಬಂದ ಮೇಲೆ ನಂದೇ ಹವಾ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಇಜ್ಜಿಯೇ ಪನೊಂದುಲ್ಲೆರ್. ಓಕೆ ಓಕೆ, ನಮ್ಮ ಏರ್ ಕೇನ್ಯವು ಮೇರು ಪ್ರವೀಣನ್ನ. ನಮ್ಮ ಸೈಡ್ ಇರ್ತದಲ್ಲ ಪ್ರಾಬ್ಲಮ್ ಇಜ್ಜಿ, ಇರ್ನ ಸೈಡ್ ಇರುವಲ್ಲ ನೆಟ್ವರ್ಕ್ದ ಉಂಡ ತೂಲೆಗೆ ಅವರ ಇಶ್ಯೂ ಮೀನಿ ದಾಬಂಡ. ಯಾನ್ ಎನ್ನ ಬೇತೆ ಒಂಜಿ ಐಡಿ ಇಲ್ಲ ತೂವೊಂದುಲ್ಲೆ ಪಂಡ ದಾಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡ ಐಟ್ ಗೊತ್ತಾಪುನೆ ಕಂಚ. ಆ ಸೈಡ್ ಆಟ ಪೂರ ಕೊರೊಂದುಲ್ಲೆ ಅವು ಯಾನೆ. ಓ ಕ್ಯಾ ಬಾತ್ ಹೈ ಸಂಪು ಪನೊಂದುಲ್ಲೆರ್. ನೋ ಪ್ರಾಬ್ಲಮ್ ಪನೊಂದುಲ್ಲೆರ್. ಓಕೆ ಓಕೆ ಓಕೆ, ಶಾಂತಕ್ಕ ಭಟ್ರಿಗೆ ಸಂಪು ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಬಂದಿದ್ದೀರಿ? ರಾಫ್ ಬ್ರೋ ಉಲ್ಲರೈರ್ ರಾಫ್ ಅಣ್ಣ. ಪ್ರವೀಣ್ ಕೋಯೂರು ಓಕೆ ಓಕೆ, ಎನ್ನನೆ ಆದಿಪ್ಪು ಪಂಡೇರು. ಪ್ರವೀಣ್ ಅನ್ನಾರೆ ಈರ್ ಕೋಡೆ ಸಪೋರ್ಟ್ ಮಂದಾರ ಅಂದಾರೆ ಗತೆ. ಓಕೆ ಓಕೆ, ಸಂಪತನ್ನೇ ಶಾಂತಕ್ಕ ಹಿಂದಿ ನಹಿ ಆತಾ ಹೇ ತುಳು ಬ್ಲೋ ಬೋಲೋ ಪನೊಂದುಲ್ಲೆರ್. ಅನಿತಕ್ಕ ಬತ್ತೆರ್. ಒಂಜೇ ಸಾಂಗ್ ಪನ್ನೆ, ಮೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ. ಅವು ಬಂಗಂಡಿ ಅವು ಗೊತ್ತಿಜ್ಜಿ ಎಂಕಾತ್. ಅನಿತಂಜಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಪನ್ಕಂದು ದೆತ್ತೆ ದೀದಿತ್ತೆ ಬೈನಿ ಲಕ್ಷ್ಮೀ ಪೂಜೆ ಅಂಚ ಪನ್ಕ ಬೋಡಾಂಡ ಅಂದ್. ಪಿನ್ I D connected. ಅನಿತಕ್ಕ ಒಂಜಿ ಹೆಲ್ಪ್ ಮನ್ಪುಲೆ, ಒಂಜಿ ಪಿನ್ I ಡಿಗೆ ಒಂಜಿ ಸಪೋರ್ಟ್ ಮನ್ಪುಲೆ. ಆರು ಒಂಜಿಕೆ ಮುಟ್ಟೋಡುಲ್ಲೇರು, ಮುಟ್ಟೋಡು ಪಂಡ ಬಾರಿ ಮುಟ್ಟೋಡುಲ್ಲೇರು. ಸೊ ನಮ್ಮ ಲೈವ್ ಮಂತ್ ಬಿಡ್ಕಾರೆ ಒಂಜಿ ಒಂಜಿಕೆ. ಅನಿತಕ್ಕ ಪ್ಲೀಸ್ ಕನ್ಫರ್ಮ್ ಮನ್ಪುಲೆ ಮಂತಾಡ ಒಂಜಿ. ನಹಿ ಸಂಪು ಪನೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ ಹಾಯ್ ಸಂಪತ್ ಬ್ರೋ ಪನೊಂದುಲ್ಲೆರ್. ಪಿನ್ I D connected ಪಂಡೆರ್ ದುರ್ಗಕ್ಕ. Thank you so much ದುರ್ಗಕ್ಕ. ಎನ್ನ ಸೈಡ್ ಇರುದಿಲ್ಲ ಅಂಚೆನೆ ವೇದಾವತಿನ ಸೈಡ್ ಇರುದಿಲ್ಲ. ಸಂಪತ್ತ ಅನ್ನ ಇರೆಗ್ ಮಕ್ಕರ್ ಮಲ್ಪುನಿ ಶಾಂತಕ್ಕವನ ಮಲ್ಲೆಜ್ಜಪ್ಪ ಆರ್ ಮಕ್ಕರ್ ಮಂತನ ಮಲ್ಲೆಜ್ಜಪ್ಪ. ನಿಕ್ಕುಲು ಪೂರ ಸಪೋರ್ಟರ್ ನಕುಲತೆ, ಅಂಚಾದ್ ಮಕ್ಕರ್ ಮಲ್ಪುನು ಮಲ್ಲೆಜ್ಜಿ. ನಾರಾಯಣ ಕುಲ್ಲಾಲ್ ಸಪೋರ್ಟ್ ಸಪೋರ್ಟ್. ನಾರಾಯಣ ಬ್ರೋ ಪಲ್ಲೆ ಅತ್ತೆ ಪನೊಂದುಲ್ಲೆರ್. ದಾದ ಪದ್ಯನಾ? ಅರೆಗೆ ಗೊತ್ತಾಯ್ಜಿ ಸಂಪು ಈರು ದಾದ ಅಂದ್ ಪನೊಂದುಲ್ಲೆರ್. ದಾದ ನೆರಿಯರ ಎಂಕಿಜ್ಜತ ಯಾನ್ ಓದು ನೆಟ್ಟೆ ಉಲ್ಲೆ ಮಾರ್ರೆ. ಯಾನ್ ವೇದಾವತಿನ ಒನ್ ಒನ್ ಕೇತ ಸೆಲೆಬ್ರೇಷನ್ ಮನ್ಪುನೆಟ್ಟೆ ಉಲ್ಲೆ. ಸಂಪತ್ತನ್ನೇ ಹಾಯ್ ಅಕ್ಕ ಪನೊಂದುಲ್ಲೆರ್. ಧನಂಜಯ ಮುಳ್ಳಿ ಹಾಯ್ ದುರ್ಗಕ್ಕ ಪನೊಂದುಲ್ಲೆರ್. ಉಂಡರ ಅಣ್ಣ ಕೇನ? ಹಾ ಉಂಡೆ ಉಂಡೆ ಉಣಂದೆ ಅಂಕ ಇತ್ತು ಪಾತ್ರ ಆಪುಜಿ ಮನಸಾತನೆನ್ನ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ, ಗೆಜ್ಜೆ ಕಾಲ್ಗಳ ಧ್ವನಿಯ ತೋರುತ, ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ, ಮನಕಾಮನೆಯ ಸಿದ್ಧಿಯ ತೋರೆ, ದಿನಕರ ಕೋಟಿ ತೇಜದಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಅತ್ತಿತ್ತಗಳದೆ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ, ನಿತ್ಯ ಸುಮಂಗಲ, ಸತ್ಯವ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಒಳೆವ ಪುತ್ತಳಿ ಬೊಂಬೆ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಸಂಖ್ಯೆ ಇಲ್ಲದ ಭಾಗ್ಯವ ಕೊಟ್ಟು ಕಂಕನ ಕೈಯ ತಿರುವುತ ಬಾರೆ, ಕುಂಕುಮಾಂಕಿತೆ ಪಂಕಜಲೋಚನ ವೆಂಕಟರಮಣನ ಬಿಂಕದ ರಾಣಿ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮ ನೀ ಸೌ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಸಕ್ಕರೆ ತುಪ್ಪ ಕಾಲುವೆ ಹರಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಅಕ್ಕರೆಯುಳ್ಳ ಅಲಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮ ನೀ ಸೌ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. Thank you so much. ಎಲ್ಲ ಪೊಸತ್ ಬರ್ತೀರಾ? ಹಾಯ್ ದಾನು ಬ್ರೋ, ಒಣಸಾಂಡೆ ದುರ್ಗಾ ಸಿಸ್ ಪನೊಂದುಲ್ಲೇರು, ಸಪೋರ್ಟ್ ಮಂತೊಂದುಲ್ಲೇರು ಮಾತೆಲ್ಲ. ಅನ್ನ ಸೋ ನೈಸ್ ಪನೊಂದುಲ್ಲೇರು, thank you. Sampath no voice. Kichcha 45 ಬರ್ತೀರಾ? ಹಾಯ್ ಅನ್ನ ಪನೊಂದುಲ್ಲೇರು. Hi Kichcha, welcome to live. Please give a like. Like ಮಾಡಿ ಮತ್ತು ಸಬ್ಸ್ಕ್ರೈಬ್ ನೀವು ಮಾಡಿದ್ದೀರ ಅಂತ ಕಾಣ್ತದೆ. ಮಾಡದಿದ್ದರೆ ಮಾಡಿ, ಮಾಡಿದರೆ ಓಕೆ. ಮತ್ತು ನಿಮಗೆ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ನೀವು ಭಕ್ತಿಗೀತೆ ಆಗುವಾಗಲೇ ಬಂದಿದ್ದೀರಿ. ನಿಮಗೆ ಆ ದೇವರ ಅನುಗ್ರಹ ಸಿಗಲಿ ಅಂತ ನಾವು ಪ್ರಾರ್ಥನೆ ಮಾಡುತ್ತೇವೆ. ಮತ್ತೊಂದು ರಿಕ್ವೆಸ್ಟ್ ಮಾಡ್ತೇನೆ ನಿಮ್ಮ ಹತ್ರ. ಪಿನ್ ಐಡಿಗೆ ಒಂದು ಕನೆಕ್ಟ್ ಆಗಿ ಈಗಾಗಲೇ. ಅವರೊಂದು ಗುಡ್ ನ್ಯೂಸು ಕೊಡ್ತಾರೆ ನಮಗೆ ಮತ್ತೆ, ಆಯಿತಾ? ಶ್ರೀ ದುರ್ಗಾ ಶಾಂತ ಸಿಸ್, ಅಮ್ಮ ಪತ್ರೊಡೆ ಮಲ್ದಿರು, ಅರೇಪುಡು ಪಾಡುಡಿನ ಮಲ್ದಿರು, ತಿನ್ನೊಂದುಲ್ಲೆ ಪಣದುಲ್ಲೆ. ಓ ಅಂದೆ, ಪತ್ರೊಡೆ ಎಂಕ್ಲೆ ಪಂಡದ ಎಂಕ್ಲೆ ಆಸೆ ಪಟ್ಟಾವೊಂದುಲ್ಲ ರೀರು. ಚೂರು ತಿರ್ದಕ್ಲೆ ವೆಂಚ ಎಂಕ್ ಪತ್ರೊಡೆ ಮಸ್ತ್ ಇಷ್ಟ. ಸಂಪತ್ತನ್ನೇ ಇಂಚ ಇಂಚ ಮಂತೊಂದುಲ್ಲೆರ್. ದುರ್ಗಕ್ಕ ಇಂಚ ಇಂಚ ಮಂತೊಂದುಲ್ಲೆರ್. Thank you ಮಾತೆರೆಗ್ಲ support ಮಂತಿನೆಕ್. ಅನಿತಾ super bro ಪಂಡೇರು. Thank you ಅನಿತಕ್ಕ. ಸಂಪತ್ತನ್ನೇ ರಕ್ಷಣೆ ಪಣೊಂದು ಪೋಯ ನಂಬಿಕೆ ಏನೊಂದುಲ್ಲೆರ್. ಸುಶಾಂತ್ ನಮಸ್ಕಾರ ಕೊರೊಂದುಲ್ಲೆರ್. Thank you. Vedavathi, Vedavathi okay, ಚಾನೆಲ್ಗೆ ಸಪೋರ್ಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಣೊಂದುಲ್ಲೆರ್. Correct correct, very good. Dhananjaya ಎನ್ನ ಮನಸ್ಸು ಆತಿಜಿ ಪಣೊಂದುಲ್ಲೆರ್, ಸಪೋರ್ಟ್ ಮಂತೊಂದುಲ್ಲೆರ್. ಸತೀಶ್ ಬತ್ತೆರ್. ಹಾಯ್ ಸತೀಶ್ ಬ್ರೋ, ಎಂಚಲ್ಲರು? ರಕ್ಷಣ್ ಕುಲಾಲ್ ಕಿಚ್ಚಡ ಸಬ್ಸ್ಕ್ರೈಬ್ ಮನ್ಪರೆ ಪನ್ಲೆ ಪಂಡೆ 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 ಕೇಂಡ ತೂಕ. ಪ್ರವೀಣ್ ಕೊಯ್ಯೂರು ಹಾಯ್ ಪನ್ನೊಂದುಲ್ಲೆರ್. ಸತೀಶ್, welcome to live. ಬೊಕ್ಕ ಲೈಕ್ ಕೊರ್ತು ಜಡ ಲೈಕ್ ಕೊರ್ಲಿ, ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತು ಜಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಪಿನ್ ಐಡಿಗೆ ಒಂಜಿ ಸಪೋರ್ಟ್ ಮನ್ಪುಲೆ. ಯಾರ್ಲ ಒಂಜಿ ಬಾರಿ ಖುಷಿಟುಲ್ಲೆರ್. ಸೊ ಅರ್ನ ಒಂಜಿ ಖುಷಿನ ಜಾಸ್ತಿ ಮನ್ಪುಗೈನಿ. ಶಾಂತಕ್ಕ ಲೈಕ್ ಕೊಡಿ ಪನ್ನೊಂದುಲ್ಲೆರ್. ಸಂಪತ್ತನೆ ಎಂಕ್ ಇಜ್ಜ ಪತ್ರಡೆ ಸರಿ ಶ್ರೀ ಪನ್ನೊಂದುಲ್ಲೆರ್. ವೇದಾವತಿ D K song voice ಅನ್ನ ಪನ್ನೊಂದುಲ್ಲೆರ್. Thank you so much D K. Iron D K ಒಂದು ಪನ್ಕನಂದ ಅವು ಎಡ್ಡೆ ಆಪುಂಡು. ಶಾಂತಕ್ಕ ಲೈವಿಗೆ ಸಪೋರ್ಟ್ ಮಾಡಿ ಪನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ ಪನ್ನೊಂದುಲ್ಲೆರ್. ಶಾಂತಕ್ಕ ಕೂ ಪನ್ನೊಂದುಲ್ಲೆರ್. ಸಂಪು ಹಾಯ್, ಬನ್ನಿ ಬನ್ನಿ. ಹೇಗಿದ್ದೀರಿ ಎಲ್ಲರೂ? ಸಪೋರ್ಟ್ ಮಾಡಿ ನಮಗೆ ಮತ್ತೆ ಪಿನ್ ಐಡಿಗೆ. ಹಾಗೂ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಭಾರತದಲ್ಲಿ ಒಟ್ಟು ಎಷ್ಟು ರಾಜ್ಯಗಳಿವೆ? ಭಾರತದಲ್ಲಿ ಎಷ್ಟು ರಾಜ್ಯಗಳಿವೆ? ಸಂಪನ್ನ 5 ನಿಮಿಷ ಒನಸ್ ಡೂಯಿಂಗ್ ಕಮಿಂಗ್ ಓಕೆ ಒಂದ್ರೆ okay, no problem. Bye bye, please come ಫಾಸ್ಟಾ. Come with rock, come with bang ಬಂದಿಲ್ಲ. 29 ತಪ್ಪು ಉತ್ತರ. 25 25ರವರೆಗೆ ಭಾರತದಲ್ಲಿ ಎಷ್ಟು ರಾಜ್ಯಗಳಿವೆ? ಅವು ಹೆಂಗೆ ಗೊತ್ತುಜ್ಜಿ, ಐಟ್ ಒಂಜಿ ಪನೊಂದುಂಡು ಅವೇ. ಬಲೆ ಸಂಪತ್ತು, ತಿನ್ಕ ಅಮ್ಮ ಮಸ್ತ್ ಮಲ್ದೇರು, ಬಲೆ ತಿನ್ಕ ಸೋಕು ಆತನ ಪನೊಂದುಲ್ಲೇರು. Thank you so much ದುರ್ಗಕ್ಕ. ಸಂಪತ್ತನ ಲೆತ್ತೊಂದುಲ್ಲರು, ಎಂಕ್ಲೆ ಚೂರು ಸೈಡ್ ರಟ್ಟಲೆ ಅವೇ. ಬನ್ನಿ ಬನ್ನಿ ಪನೊಂದುಲ್ಲೇರು ಧನಂಜಯನ್ನೇ. ಸಂಪತ್ತನ 28 ಪಂಡೇರು, ಕರೆಕ್ಟ್ ಆನ್ಸರ್ ಸಂಪತ್ತನ. 5000 ಪೋತುನು ಸಂಪತ್ತನ್ನಾಗ. ಶ್ರೀ ದುರ್ಗಾ ತುಳು ಕನ್ನಡ ವ್ಲಾಗ್ಸ್ 28, ಶಾಂತಕ್ಕ 28, ಧನಂಜಯ 28, ಅನಿತಾ 47 ಪನೊಂದುಲ್ಲೇರು. ಕಿಚ್ಚ ಹಾಯ್ ಅನ್ನ ಪನೊಂದುಲ್ಲೇರು. ಹಾಯ್ ಕಿಚ್ಚ ಬ್ರೋ. ನಾನೊಂದು ಮಾತು ಹೇಳಿದೆ ನಿಮಗೆ, ಕೇಳಿದ? ಫಾಸ್ಟ್ ಆಯ್ತಾ ಹೇಳಿದ್ದು? ಮೆಲ್ಲ ಹೇಳ್ತೇನೆ. ಕಿಚ್ಚ ಬ್ರೋ, ನಮಗೆ ಒಂದು ಲೈಕ್ ಮಾಡದಿದ್ದರೆ ಮಾಡಿ, ಮತ್ತು ಸಬ್ಸ್ಕ್ರೈಬ್ ನೀವು ಮಾಡಿದ್ದೀರ ಅಂತ ಕಾಣ್ತದೆ. ಮಾಡಿಲ್ಲ ಅಂದರೆ ಮಾಡಿ, ಇಲ್ಲಾಂದರೆ ಮಾಡಿದರೆ ಓಕೆ, ತೊಂದರೆ ಇಲ್ಲ, ಇನ್ನೊಮ್ಮೆ ಒತ್ತಬೇಡಿ. ಓಕೆ, ಹಾಗೆ ಒಂದು ಪಿನ್ I D ಇಟ್ಟಿದ್ದೇವೆ ಅಲ್ಲಿ, ಆ ಪಿನ್ I ಡಿಗೆ ಒಂದು ಕನೆಕ್ಟ್ ಆಗಿ, ಆಯಿತಾ? ಅದೊಂದು ಸ್ವಲ್ಪ ಸಪೋರ್ಟ್ ಆಗ್ತದೆ ಅವರಿಗೆ, ಅದಕ್ಕೋಸ್ಕರ ನಾವು ರಿಕ್ವೆಸ್ಟ್ ಮಾಡೋದು. ಆಗ ಈಗಲೇ ಹೋಗಿ ಪಿನ್ I ಡಿಗೆ ಕನೆಕ್ಟ್ ಆಗಿ, ಮತ್ತು ನಾವು ಅವರ ಸೆಲೆಬ್ರೇಷನ್ ಮಾಡುವ ಒಂದು ಒಂದು ಸ್ಪೆಷಲ್ ಸೆಲೆಬ್ರೇಷನ್ ಉಂಟು, ಅದನ್ನು ಮಾಡೋಣ ಇಲ್ಲಿ, ಆಯಿತಾ? ನಾರಾಯಣ ಕುಲ ಹಾಯ್ ಪನೊಂದುಲ್ಲೇರು. ಸುದೀಪ್ ಬತ್ತೀರು, ಸುದೀಪ್ ಪನ್ಕ, ಸುದೀಪ್ ಮನ್ಪೇರು. Sudeep bro, welcome to live. Varamahalakshmi ಪೂಜೆದ ಶುಭಾಶಯಗಳು. ಬೊಕ ಎಂಚ ಉಲ್ಲರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ಒಂಜಿ ಪಿನ್ ಐಡಿಡ್ ಒಂಜಿ ವೇದಾವತಿ ಡಿ ಕೆ ಬಂದುಂಡತೆ, ಐಕ್ ಒಂಜಿ ಕನೆಕ್ಟ್ ಆಪರ ಒಂಚೂರು. Thank you so much. ಅವೇ ಸಂಪತ್ತನ್ನೇ ಶ್ರೀ ಎಂಕ ಗುಜ್ಜೆ ಕಡಲೆ ಸುಕ್ಕ ಪನೊಂದುಲ್ಲೆರ್. ಓ ಅಂದೆ ವೇದಾವತಿ ಅಣ್ಣ 20 ಉಂಡು ಪನೊಂದುಲ್ಲೆರ್. ದಾದೆ 20? ಹಾಂ, ಓಕೆ ಓಕೆ, ಸ್ಟೇಟ್ ಅತೆ, ಕರೆಕ್ಟ್ ಕರೆಕ್ಟ್. ಅವು ಆಲ್ರೆಡಿ ಪಂದಾಂಡಿ ಯಾರು. ಸಂಪತ್ತನ್ನಿ ಹಾಯ್ ಪನೊಂದುಲ್ಲೆರ್. ಧನಂಜಯ ಅನ್ನೆ ಹಾಯ್ ಪನೊಂದುಲ್ಲೆರ್. ಭಾರತದ ಮೊದಲ ಉಪಗ್ರಹ ಯಾವುದು? Thank you and same to you. ಹಾಂ, ಸ್ಟೇಟ್ ಅವು ಅಂಡ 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 ಅವು 20 ಕರೆಕ್ಟ್, ಬಟ್ ಅವು ಆಲ್ರೆಡಿ ಪಂಡೇರ ಸಂಪತ್ತನ್ನೇ ಪಂಡೇರ ಅವೇ. ಸೊ ಪ್ರೈಸ್ ಅರೆ ಪೋದಾನ 5000 ಪಕ್ಕಡೆ. 5000 ಇಜ್ಜಿ ನನ್ನ ಈರ ಪಕ್ಕಡೆ ಎಣ್ಣೆ 5000 ಕೊರ್ಪೇರ ಮಕ್ಕಳು ಒಂದು ಏಪ ಕೊರ್ರೆ ಅದೇ ಒಂಜಿ ಪ್ರಶ್ನೆಗೆ 5000. ಶಾಂತಕ್ಕ ಸಪೋರ್ಟ್ ಮಂತಂದುಲ್ಲೇರು. ಕಿಚ್ಚ, ಊಟ ಆಯ್ತಾ ಬ್ರದರ್ ಅಂತ ಕೇನಂದ್ಲೇರು. ನಮ್ಮದು ಊಟ ಆಯ್ತು ಬ್ರದರ್, ನಿಮ್ದು ಆಯ್ತಾ? ಎಂಥ ಪದಾರ್ಥ ಇತ್ತು ಇವತ್ತೇನು? ಸ್ಪೆಷಲ್ ಇತ್ತ ನಿಮಗೆ? ಶಾಂತಕ್ಕ ಸಪೋರ್ಟ್ ಮೆಸೇಜ್ ಮಾಡೋದು. Thank you so much ಶಾಂತಕ್ಕ. ನಿಮ್ಮ ಸಪೋರ್ಟಿನಿಂದಾಗಿ ನಾವು ಮುಂದೆ ಬರುವುದು. ನಿಮ್ಮ ಸಪೋರ್ಟ್ ನಮಗೆ ಯಾವಾಗಲೂ ಇರಬೇಕು. ಒಂಜಿ ಆಟ ಉಂಡು ಗಟ್ವಾಪ ಒಂಜಿ ಸಾಂಗ್ ಬನ್ನಿ. ಹತ ಉದುಗತ್ವಾಪ ಹಠ ಹುಡುಗ ಆಟ ಹುಡುಗಾಟ. ಇರು ಇಂಚಿನೇ ಇದು ಪೂರ ಎಡ್ಡೆಡ್ಡೆ ಪದ್ಯಕ್ಕೆ ಏನೊಂದಿಲ್ಲ, ಅವು ಪೂರ ಹಿಂಗಾತು ಗೊತ್ತುಜ್ಜಿ. ಆಟ ಹುಡುಗಾಟವೋ ಪರಮಾತ್ಮ ನಾಟವೋ ಅವ್ವ ಅವು ಕೇಂದಿಲ್ಲ ಜಾನ್. ಕಾಸು ಏಪ ಅಕೌಂಟ್ಗೂ ಉಂಡತೆ ಎನ್ನ ಐಕ್ಯ ಪಾಡ್ಲೆ ಅವಳೊಂದು ಮನಸ್ಸು ಬತ್ತುಂಡು. ಓ ಓಕೆ ಧನಂಜಯ, ಮನಸ್ಸು ಬತ್ತು ಬಲ ವಾಪಿರ. Thank you so much well ಅಂತಿನಕ್ಕೆ. ಶಾಂತಕ್ಕ ಸಪೋರ್ಟ್ ಉಳ್ಳಿ. Thank you so much ಶಾಂತಕ್ಕ. ಹಠವಾದಿದತೆ ಅವು ಗೊತ್ತುಜ್ಜಿ ಎಂಕ್, ಯಾನ್ ಕಲ್ಪೊಲಿ ಬೋದ. ಆಟ ಹುಡುಗಾಟವೋ ಪರಮಾತ್ಮ ನಾಟವೋ, ಪಾಠವೋ ನಾಟವೋ ಭಗವಂತ ನಾಟವೋ. ಅಂಚೆನೆ ಆಸೆ ಇಟ್ಟು ಇಜ್ಜಿ. ಅವು ಬಾರಿ ಬಂಗ ಉಂಡಿ ಪದ್ಯ ಅವೇ. ಯಾನಿರೆಗ್ 101 ನೆನಪಾಲೆ ಯಾರೇ ಆರು 101 ನೆನಪು ಕೇನೊಂದುಲ್ಲೆರ್, ಅವು ಪನ್ಪೇನ ಅವೇ. ಅವಂಡ ಸುಲಭ ಬರು ಕಾಪುಲೆ ಸಂಪು ಪನೊಂದುಲ್ಲೆರ್. ಇವತ್ತು ಈಗ ಶಾಂತಕ್ಕನ ಪದ್ಯ 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ. 101 ನೆನಪು ಎದೆಯಾಳದಿಂದ ಆಡಾಗಿ ಬಂತು ಆನಂದದಿಂದ. ಒಲವೆಂಬಲತೆಯು ತಂದಂತ ಹೂವು ಮುಡಿಜಾರೆ ನಲಿವು ಮುಡಿಜಾರೆ ನೋವು. ಕೈಗೂಡಿದಾಗ ಕಂಡಂತ ಕನಸು ಅದೃಷ್ಟದಾಟ ತಂದಂತ ಸೊಗಸು. ಪ್ರೀತಿ ನಗುತ್ತಿರಲಿ ಬಾಳು ಬೆಳಗಿರಲಿ, ಪ್ರೀತಿ ನಗುತ್ತಿರಲಿ, ಬಾಳು ಬೆಳಗಿರಲಿ, ನೀವೆಂದು ಇರಬೇಕು ಸಂತೋಷದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ತುಟಿ ಮೇಲೆ ಬಂದಂತ ಮಾತೊಂದೇ ಒಂದು, ಎದೆಯಲ್ಲಿ ಉಳಿದಿದ್ದು 301. ಮೂರು ಗಂಟಲ್ಲಿ ಬಾಳನಂಟು ಕೇಳಿ ಪಡೆದಾಗ ಸಂತೋಷವುಂಟು. ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ, ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ, ನನ್ನೆಲ್ಲ ಹಾರೈಕೆ ಈ ಹಾಡಿನಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಅಲ್ಲ, ಯಾರು ಇಂಚಿನ ಯಾನು ಇಂಚಿನ ಪಣ್ಣಿ ಎಂದು ಪಂಡಿದ ಅದೇ ಪದ್ಯತ್ತ. ಹಾಂ, ಓಕೆ ಓಕೆ, ಸಂಪದಾನೆ. ಓಕೆ, ಅಡೆ ಆಂಡ. ಓಕೆ ಓಕೆ, ಸಾರಿ ಸಾರಿ. ಆಟ ಆಡುವ ಆಟವೋ ಆಟ. ಅವು ಅನಿತಕ್ಕ ಕಲ್ಪವೆ ಕಲ್ತು ಪನ್ಪ್ಯಾನ್ ಬೇಜಾರು ಮನ್ಪೊಚ್ಚಿ. ನಾನು ಕೇಳಿದ ಪ್ರಶ್ನೆಗೆ ಉತ್ತರ ಕೊಟ್ಟಿದ್ದೀರಾ ಯಾರಾದರೂ? ನಾನು ಯಾವ ಪ್ರಶ್ನೆ ಕೇಳಿದ್ದು? ಭಾರತದ ಮೊದಲ ಉಪಗ್ರಹ ಯಾವುದು ಅಂತ ಕೇಳಿದ್ದೇನೆ. ಸೊ ನೀವು ಹೇಳಿ ಉತ್ತರ. ಸುದೀಪ್ ಎಂಚಿ ಸ್ವರೇ ಗೋಪಾಲಣ್ಣ ಒಂದು ಏರಿಂದ ಆಪುಜಿ ಮಾರಂಗ್ ಸುದೀಪ್ ಅತ್ತೊಂದು ಪೊಕ್ಕಡೆಲ ಅಂದ್ ಇಂದು ಏರ ಬೇತೆ ಇಂದು ಈ ಈ ಈ ಸೆಂಟೆನ್ಸ್ ಉಂಡತ ಎಂಕೊಂಜಿ ಬೇತೆನ ಒಂದು ಒಂದುಂಡು ಈ ಸೆಂಟೆನ್ಸ್ ಇತ್ತೇಶಿನ ಅಂದ್ ಆಪುಂಡು ಮಾರೆ. ಎಂಕ್ ಡೌಟ್ ಇತ್ತೇಶ ಅಂದ್ ಮಾರೆ. ಶೇ, ಇತ್ತೇಶ ಎತ್ತದ ಮೀರೆ. ನೂರೊಂದು ನೆನಪು. Okay, favourite song. Okay, thank you ದುರ್ಗಕ್ಕ, thank you. Support ಮಾಡ್ತೀನಿ ನಿಕ್ಲು ಪೂರ. ನೂರೊಂದು ನೆನಪು ಬೂರು ಕಾಪುಳಿ ಸಂಪು ಬರದಲ್ಲೇರು ಆನ್ಸರ್ ಪಲ್ಲೆ ಬಂಡೇರು ಸುದೀಪು ನಾರಾಯಣ್ ಕುಳಾಲ್. ಓಕೆ, ಶ್ರೀ ದುರ್ಗಾ ತುಳು ವ್ಲಾಗ್ಸ್. ಸಂಪತ್ ಕಾಸು ಫಾರಿನ್ದ ಉಂಡು ಮೆಲ್ಲೋಡೆ ಬರ್ಪುಂಡು ಅವು ಈರು ಕಡಪು ಕಾಪುಡು ಅವನ್ ತಗೊಂಡೇರು ಎನ್ನ ಫೀಲಿಂಗ್ ಸಾಂಗ್. ಓ ಒಂದೇ, ಸಾರಿ, ಅವೇ ಬೇಜಾರಾಯ್ ಜೊತೆ ಫೀಲಿಂಗ್ ಆಯ್ ಜೊತೆ ಜಾಸ್ತಿ. ಓ my favourite song ಪಂಡೇರು. Okay, ಎಂಚಿ ಸೊರೆ ಗೋಪಾಲ ಇಂದೇ ರಕ್ಷಣ್ ಒಂದು ಏರುಂದು ಒಂಜಿ ತೆರಿಯೋನು ಮಾರೆ. ಮಿಸ್ಟರ್ 1631 ಸುದೀಪ್ ಒಂದು ಪುದರ್ ಬಂತೇರು. ಇರೆಗ್ ಏರೇನ ನೆನಪು ಬರ್ಪುಂಡು ಮಾರ್ರೆ ಪನೊಂದುಲ್ಲೆರ್. ಬೊಕ್ಕ ಸಂಪತ್ತಂಡೆ ಏನೋ ಎಂಚಿನ ಪನ್ನಿ ಎಂದು ಕೇಳಿದ್ರು. ನಾರಾಯಣ ಕುಲ ವಾ ಪನೊಂದುಲ್ಲೆರ್. ರಕ್ಷಣ್ ಕುಲ okay, thank you. ಶ್ರೀದುರ್ಗಕ್ಕ ಎಬೆ ಪೊಕ್ಕಡೆಲ್ಲ ಸಂಪತ್ ಕೇಳಿದ್ರು. ಸಪೋರ್ಟ್ ಮಂತುದುಲ್ಲೆರ್ ಮಾತೆಲ್ಲ. ವೇದಾವತಿ ಅಕ್ಕಲ thank you. Okay ಬಂಡೇರು L ಎಡ್ಡೆ ಬಂಡೇರು. 1631 ಹಾ ಪನೊಂದುಲ್ಲೆರ್. ಅಲ್ಲೇ ಹಿತೇಶ. ಓ ದೇವರೇ. ಅನಿತಾ thank you bro, super ಪನೊಂದುಲ್ಲೆರ್. Thanks ಅನಿತಕ್ಕ. ಶ್ರೀದುರ್ಗಾ ವಿಕ್ರಮ್ ಓ ಏರಿ ಹಿತೇಶ್ ಕೇನೊಂದುಲ್ಲೆರ್. ಓ ಅತ್ತ, ಓಕೆ ಓಕೆ. ಶಾನ್ ಕೂ ಪನೊಂದುಲ್ಲೆರ್. ಯಾನ್ ಕಿಚ್ಚ ಸುದೀಪಿ ಪನೊಂದುಲ್ಲೆರ್. ಅಂದ ನಮಸ್ತೆ ಸರ್ ಪನೊಂದುಲ್ಲೆರ್. ನಿಮಿತಾ ಸ್ಟುಡಿಯೋ ಭಟ್ಕಳ ಬತ್ತೇರು. ಹಾಯ್ ನಮಿತಾ ಸ್ಟುಡಿಯೋ ಭಟ್ಕಳ, ಹೇಗಿದ್ದೀರಿ? ನಮಸ್ಕಾರ ನಿಮಗೆ. ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಲೈಕ್ ಕೊಡದಿದ್ದರೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ, ನೀವು ಮಾಡಿದ್ದೀರಿ ಅಂತ ಕಾಣ್ತದೆ, ಮಾಡಿಲ್ಲ ಅಂದರೆ ಮಾಡಿ. ಮತ್ತು ನಾವೊಂದು ಪಿನ್ ಐಡಿಯಲ್ಲಿ ಒಬ್ಬರನ್ನು ಕಟ್ಟಿ ಹಾಕಿದ್ದೇವೆ, ಅವರಿಗೆ ಒಂದು ಸಪೋರ್ಟ್ ಮಾಡಿ. ಅವರಿಗೆ ಬಹಳ ಖುಷಿ ಆಗ್ಬೋದು ಇವತ್ತು. ಇವತ್ತೊಂದು ಒಳ್ಳೆಯ ದಿವಸ ಅವರಿಗೆ. ಸೊ ಅದನ್ನು ಇಲ್ಲೇ ಅವರು ಮುಗಿಸಲಿ ಅಂತ ನಾವು ಹೇಳ್ತಾ ಇದ್ದೇವೆ. ಸೊ ಸಪ್ಪರ್ ಸಪ್ಪರ್ ಪಣದಲ್ಲೇರು. ದುರ್ಗಕ್ಕ ಸಪೋರ್ಟ್ ಮಂತದಲ್ಲೇರು. ನಾರಾಯಣ ಕುಲಾಲ್ ಭಾಸ್ಕರ್ ಪಣದಲ್ಲೇರು. ಏರ್ ಭಾಸ್ಕರ್ ಸಂಪತನ ಎಂಕ್ ಲವ್ ಇಜ್ಜೆ ಇತ್ತಿನಾಲ್ ಕೈ ಕೊರಿಯಾಲ್ ಐಕೆ ಯಾನು ಸಿಂಗಲ್ ಉಪ್ಪು ಪಣದಲ್ಲಿ ಅಂದ. Okay okay okay. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಇಲ್ಲಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಒಂದು ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಅವರಿಗೆ ಸಹ ಸಪೋರ್ಟ್ ಮಾಡಿ. ಅನಿತಾ ಕಾರ್ಯಕ್ಕೆ ಸಪೋರ್ಟ್ ಮಂತಾರೆ ಇರು. ಅನಿತಕ್ಕ ಎಲ್ಲಿದ್ದೀರಿ? ಅನಿತಕ್ಕ ಪಿನ್ ಐಡಿಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಾರಾ? ಈರ್ ಬಿಗ್ ಬಾಸ್ಗೆ ಬರ್ಪರಾಗೇನು ಇಜ್ಜಪ್ಪ. ಬಿಗ್ ಬಾಸ್ ಇರ್ದು ಮುಲು ಈರ್ ದಾದ ಬಂತೊಂದುಲ್ಲಾರ ಸುದೀಪ್? ಎಂಕೊಂಜಿ ಮುರಣಿಯರ ಕೇಂದಿತ್ತೆ, ನನ್ ನೆನಪುಜ್ಜಿ ಎಂಕ್. ಸ್ಟಡಿ ಮಂತೊಂದುಲ್ಲಾರ ಅತ್ ಜಾಬ್ ಮಂತೊಂದುಲ್ಲಾರ? ಇಂಕ್ ಇರ್ನ ಇರ್ನ ಮೆಸೇಜ್ ಇಡ್ ದಾದನ ಒಂಜಿ, ಆ ಒಂಜಿ ಮೆಸೇಜಿನ ಬೇತೆ ಇರ್ನ ಒಂದೆಟ್ಟು ತೂತಿಲ್ಲ ಕಾತನಿಂಕ. ಅವೇ ಸೇಮ್ ಮೆಸೇಜ್ ಬೇತೆ ಇರ ಮಂತುದಿರ ಎಂಕ್ ಅಂಚೆನೆ. ಈರೇನ ಗೊತ್ತುಜ್ಜಿ. ಸಂಪತ್ 25 ಬನೊಂದುಲ್ಲೇರು. ಶ್ರೀದುರ್ಗ ಸಂಪತ್, ಇರೆಗ್ ಎಡ್ಡೆ ಪೊಣ್ಣು ತಿಕ್ಕುಂಡು. ಇರೆನ ಮದಿಮೆ ಎಂಕ್ ಒಂಜಿ 15,000 ಸೀರೆ ಯಾವ ಅವೇ ಪಣೊಂದುಲ್ಲೆರ್. ಎಂಕ್ಲೆನೊಂಜಿ ಲೆತ್ತೆಡ್ಡ ಯಾವ ಮದ್ಮೆಗ್ ಅವೇ ಸೀರೆ ಬರ್ಚಿ ಎಂಕ್ಲೆಗ್. ಮಿಸ್ಟರ್ ಸುದೀಪ್ ಸ್ಟಡಿ ಪಣೊಂದುಲ್ಲೆ. Okay okay. Sudeep, Vedavathi ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ನೀವು? ಅವ್ರು ಮತ್ತೆ ನೋಡಿ ಹಾಕಿದ್ದಾರೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ವೇದಾವತಿ ಡಿ ಕೆ ಚಾನೆಲ್ ಪಣೊಂದುಲ್ಲೆರ್. ಸೊ ನಿಕುಲು ಅರೆಗ್ ಒಂಜಿ ಸಪೋರ್ಟ್ ಮನ್ಪುಲೆ. ಪಿನ್ ಮಂತದೆ ಎಂಕುಲು ಪ್ಲೀಸ್. ಅರೆಗ್ ಪತ್ತೊಂಜಿ ಸಬ್ಸ್ಕ್ರೈಬರ್ ಆವಡು, 1K journey complete ಆಯರೆ. ಸೊ ನಂಗೆ ಖುಷಿ ಆತ ನಮ್ಮ ಲೈವ್ ಡಾಂಡ. ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ ಅರೆಗ್ ಒಂತೆ. ಮಿಸ್ಟರ್ 63 ಸುದೀಪ್ ರೇ, ಸುದೀಪ್ ಅಣ್ಣ, ಅರೆ ಒಂಜಿ ಸಪೋರ್ಟ್ ಮನ್ಪುಲೆ, ಕನ್ಫರ್ಮ್ ಮನ್ಪುಲೆ ಮಂತದೆ. ಸರ್, ಶ್ರೀ ಇರೆಗ್ ಮೋನು ಆವದ. ಆ ಮಲ್ತೆ ಬಂಡೇರು. Okay, thank you Sudeep, thank you so much support ಮಲ್ತಿನೇಕ್. ನಾರಾಯಣ್, ಬನ್ನಿ ಬನ್ನಿ ಜನರೇ ಬಂದು ಮೆಸೇಜ್ ಮಾಡೋದಿಲ್ಲ. ಹೌದೌದು, ಮೆಸೇಜ್ ಬೇಕೇ ಬೇಕು ನಮಗೆ. ಮೆಸೇಜ್ ಇಲ್ಲದಿದ್ದರೆ. ನಾರಾಯಣ್ ಬಾವ ಮೂಲು ವೇದಾವತಿಂದಲ ಉಳ್ಳೇರು ಎರಡೆಲ್ಲ ಪಾತೇರು ಗಾವೆ ಬೋಡಂಡ. ಶ್ರೀ ಈರು ಅನ್ಯತ್ತಿ ಮೆಗ್ಯ. Okay okay, boy brother brother okay. Shri ಈರು ಮರಪುವರ ಅಪ್ಪಗ ಓಲು ಇಪ್ಪುವರ ಅದಾನ ಅಂದ್ ಅವ್ವಂದಿಜ್ರಲ್ಲ ಮೋನಾಯ್ ಬಕ್ಕ. ಶ್ರೀ ಅಕ್ಕ ತುಕ್ಕೇರು ತುಯರ್ ದಿಕ್ಕುಜರ ಅಂದ್ ಬೊಕ್ಕ ಲೈವ್ ಬತ್ತು ಜಡ ಎಂಕುಲು ಎಂಚ ನಾಡುನು ಎನಡಾರ್ನ ಇನ್ಸ್ಟಾಗ್ರಾಮ್ ಉಂಡು. ಓಕೆ, ಅರ್ನನೆ ತಾ ಉಂಡು ಉಂಡು. ದುರ್ಗಕ್ಕನುಂಡು, ಪ್ರೀತಿ ಅಕ್ಕನುಂಡು, ಮಂದಾರ ಅಕ್ಕನೊಂಜಿ ತಿಕ್ಕುಜ್ಜಿ. ದುರ್ಗಕ್ಕಗ ಒಂಜಿ ಗೊತ್ತಿತ್ತು, ನಂಗೆ ಒಂಜಿ ಶೇರ್ ಮನ್ಪುಲೆ ಅರ್ನ I D, Instagram I D. ಅವು ನಾಡಿ ಅನ್ ಕೆಲವು ಉಂಡು ಅಂಚಿನ ಪುದರ್. ಅರ್ನ ಫೋಟೋ ತೋಜೊಂದುಜ್ಜಿ ವೆಯ್ಟ್ಲ. ಎನ್ನ ಮೋನಡ್ ಮೋ ಮೋನೊಡ್ಲ ದಾಲ ಧೈರ್ಯ ಹೆಚ್ಚು ಸಂಪತ್. ಮೋನು ಆನಗ ಮೋನೆನೆ ಉಪ್ಪುಜ್ಜಿ ತೋಜೋಡು ಬರೋದಿಲ್ಲ. ನಮ್ಮಲ ಅಂಚೆನೆ ಏಪ ಆಪುಂಡ ಗೊತ್ತಿಜ್ಜಿ ಮಾರ್ರೆ. ಬಂಗ ಬರೋದುಂಡು ತೂಕ, ದೇವೆರ್ ಕೈ ಬಿಡಾಯರ್. ಈರು ಏಪ ಊರಿಗೆ ಬರ್ಪುನಿಗೆ ಅನ್ನೋದಿಲ್ಲ. ಯಾನ್ ಊರಿಗೆ ಬನ್ನಾಗ ಏಪ್ರಿಲ್ ಆವ ಅಂದ್ ಗೊತ್ತುಜ್ಜಿ. ಏಪ್ರಿಲ್ ಬರ್ಪೆ ಅನ್ನು ಅವೇ ಬತ್ತನ ಶೋರ್ ಇದೆ ತಿಕ್ವೆ, don't worry. ಸಂಪತ್ತನ್ನಿ ಶ್ರೀ ಪನೊಂದುಲ್ಲೆರ್. ಹಾಯ್ ಸಂಪತ್ತನ್ನ, ದಾನಿಗೆ ಬೊಕ್ಕ ಎಂಚ ಉಳ್ಳರು? ಮಾತೆರೆಗಳ ವರಮಹಾಲಕ್ಷ್ಮಿದ ಶುಭಾಶಯಗಳು. ಯಾನೊಂಜಿ ಪ್ರಶ್ನೆ ಕೇಂದಿನಕ್ಕೆ ಉತ್ತರ ಕೊರಿಯರ? ಭಾರತದ ಮೊದಲ ಉಪಗ್ರಹ ಯಾವುದು? ಮಂತ್ ಮಸ್ತ್ ಮಂತ್ ಸಪೋರ್ಟ್ ಮನ್ಪ್ಲೆ ವೇದಾವತಿ ಡಿ ಕೆ ಚಾನೆಲ್ ಪನೊಂದುಲ್ಲೆರ್. ಇರ್ನ ಇಷ್ಟದ I D ದಾದೆ? ಇನ್ನ ಇನ್ಸ್ಟಾದ I D ಎಂಕ್ ಗೊತ್ತುಜ್ಜಿ ದಾದಂದು. ಬಟ್ ಇರೆಗ್ ಯೂಟ್ಯೂಬ್ ಪೋದು ಎನ್ನ ಮೋರುಡು ತುಯಡ ತಿಕ್ಕುಂಡವೆ. ಯೂಟ್ಯೂಬ್ ಚಾನೆಲ್ ಪೋಲೆ, ಅವಳು ಮೋರ್ ಉಂದುಂಡತೆ. ಡಿಸ್ಕ್ರಿಪ್ಷನ್ ಉಪ್ಪುಂಡು, ಐಟ್ ಮೋರ್ ಉಂದುಂಡತೆ, ಐಟ್ ಉಂಡು. ನವೀನ್ ತುಳು ಬ್ಲಾಗ್ಸ್ ಅಂದೆ ತಿಕ್ಕೊಂಡು ಎನ್ನಲೆ ಕೊಡು. ತೂಯಡ ತಿಕ್ಕೆರ ಚಾನ್ಸ್ ಉಂಡು. ಮುರಣಿ ಶ್ರೀನಾಥ್ ಬಂದಿತ್ತಿರು ತಿಕ್ಕೊಂಡು ಪಂಡದು ತಿಕ್ಕಂಡ ತೂಲೆ ಇಜ್ಜಿಂದಂಡ ಐಟು ತೂಲೆ ಅವೇ. ಪವಿಸಿಸ್ನ ಇಜ್ಜಿ ಇನ್ಸ್ಟಾ ಏನಡ ಅಂದ ಎಂಡ ಪಂಡೇರಿ ಯಾರು ಅಂಡಲ ಅವು ತಿಕ್ಕೊಂದಿಜ್ಜಿ ಎಂಕ್. ಎಂಕ್ ಅರ್ನ ಚಾನೆಲ್ ಲೈವ್ ಪೋಯಿರುತ್ತೆ ಟೈಮೇ ಆವೊಂದುಜ್ಜಿ. ಎನ್ನ ಲೈವ್ ಆನಗ ಅರ್ನ ಲೈವ್ ಆದಾಪುನು. ಶ್ರೀ ಈರುದ ಎಕಡೆ ನೆನಪಾಯ್ಜಿ ಇರ್ನ ಲೈವ್ ಉಡುಪುನಗ. ಶ್ರೀ ಈರುದಾದ ಕಾಮಿಡಿ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಸೂಪರ್ ಲೈವ್ ಪನೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ ಹೌದು ಸಂಪತ್ ಪನೊಂದುಲ್ಲೆರ್. ಮಿಸ್ಟರ್ 130 ಹಾ ಪನೊಂದುಲ್ಲೆರ್. ವೇದಾವತಿ ಈರು ಒಲ್ಪ ಉಪ್ಪುನಿ ಅನ್ನ ಕೆನೊಂದುಲ್ಲೆರ್. ಯಾನ್ ದುಬೈಡುಲ್ಲೆ ಅಕ್ಕ, ಸಾರಿ ವೇದಾವತಿ. ಎಂಕ್ಲು ಮಾತೆರೆಗ್ಲ ರೆಸ್ಪೆಕ್ಟ್ ಕೊರ್ದೆ ಪಾತೆರ್ ಪಾತೆರ್ದ ಅವು ಅಭ್ಯಾಸ ಆದ್ ನಂಚಾದ್ ಅವೇ. ಬೇಜಾರು ಮನ್ಪೊಚ್ಚಿ. ಅವ ಅಕ್ಕ ಅಂದ್ ಪಂಡಜಿನೆಲ್ಲ ಬತ್ತು ಪೋಪುಂಡು ಅಂಚ. ಯಾನ್ ದುಬೈಡ್ ಉಪ್ಪುನು ವೇದಾವತಿ. ಈರ್ ಒಲ್ಪ ಉಪ್ಪುನಿ? ಊರು ಒಲ್ಪ ಇರ್ನ ಪಂತರ ಗೊತ್ತುಜ್ಜಿ, ನೆನ್ಪುಜ್ಜಿ ಎಂಕ್. ಮಲ್ಲಜ್ಜಿ ಎಲ್ಲಾದರೂ ಇರಿ, ಹೇಗಾದರೂ ಇರಿ, ಖುಷಿಯಾಗಿರಿ, ಮುಂದೆ ಬರುತ್ತಾ ಇರಿ. ಸಂಪತ್ತನ್ನಿ ಶ್ರೀ ಈರು ಬೇಜಾರು ಮಲ್ಪೊಚ್ಚಿ. ಅನ್ಸಗ ಆವು ಆನಗ ಆವು ಕರೆಕ್ಟ್ ಅವು ಅಂದಿಜ್ರ. ನಮ್ಮ ಮಂಡ್ಯ ಚಾನ್ಪೇರಲ್ಲಿ ಒಯ್ಕ್ಲ ನಮ್ಮ ಪ್ರಯತ್ನ ಬರುಡು, ಬಂಗ ಬರುಡು ಆತೆ. ಬಂಗ ಬತ್ತಂಡ ಕಷ್ಟಪಟ್ಟರೆ ಕೈ ಕೆಸರಾದರೆ ಬಾಯಿ ಮೊಸರು ಅಂಚ. ಆ ಪಡುಬಿದ್ರಿ ಪಂತರ್ ಪಂತರ್, ಸಾರಿ ಅವೇ ಸಾರಿ. ಶ್ರೀ ದುರ್ಗಾ ತುಳು ನಮ್ಮ ಫುಲ್ಲು ಕಾಮಿಡಿ ಸಂಪತ್ತು. ಬಂದರು ಬಂದರು ಬಾವ ಬಂದರು ಒಂದುಲೇರು. ವೇದಾವತಿ ಡಿ ಕೆ ಪಡುಬಿದ್ರಿ ಆ ಪಂತರ. ಓಕೆ ಓಕೆ ಓಕೆ. ಸಂಪತ್ತನ್ನ ಬಾವ ಯಾರು ಕೇಳೋದಿಲ್ಲೇರು? ಬಾವ ಅವರ ತಂಗಡಿಯ ಗಂಡ ಇರ್ಬೋದು, ಅಕ್ಕನ ಗಂಡ ಇರ್ಬೋದು ಬಾವ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಇವತ್ತು ಲೈಕ್ ಕಮ್ಮಿ ಆಗ್ತಾ ಉಂಟು. ವರಮಹಾಲಕ್ಷ್ಮಿ ಪೂಜೆ ದಿವಸ ಲೈಕ್ ಜಾಸ್ತಿ ಆಗಬೇಕಿತ್ತು. ನಾನು ನಾನು ಯೋಚನೆ ಮಾಡಿದ್ದು ಇವತ್ತೊಂದು 100 ಲೈಕ್ ಆಗ್ಬೋದು ಅಂತ. ಎಲ್ಲ ಪೂಜೆಗೆ ಹೋಗಿ ಬಂದು ಕೈ ಮುಗಿದಿಲ್ಲ ಲೈಕ್ ಕೊಡ್ತಾರೆ ಅಂತ. ಅಯ್ಯೋ ದೇವ್, ರಕ್ಷಣೆಗಳೆಲ್ಲ ಬಂದ ಸಮಯ ಬಂದರೆ ಸಮಯ ಮಾತಾಡುತ್ತದೆ ಎಂದು ಕಾಣುತ್ತದೆ. ಹೌದು, ಸಮಯ ಬಂದರೆ ಸಮಯ ಮಾತಾಡುತ್ತದೆ. ಬರಲಿ ಆ ಸಮಯವನ್ನು, ನಾವೆಲ್ಲ ಕಾದು ಕೂತಿದ್ದೇವೆ. ನೋ ಬೇಜಾರ್ ಸಂಪತ್ತು, ನಮಕ್ ನಿಕ್ಕುಲ್ ಪೂರ ಫ್ರೆಂಡ್ಸ್ ತೆಗೆದಾರೆ ಸಂಪತ್ತು. I am happy ಪನ್ನೊಂದು. ಒಪ್ಪೋ ಒಪ್ಪೋ ಬರ್ತೀರಿ. Wow, hi Oppo, where are you from? Kannada, Tulu, Mangalore? ಭಾವ ಮೋದಿನ್ ಭಾವ ಪನ್ನೊಂದುಲ್ಲೆರ್ ರಕ್ಷನ್. ವೇದಾವತಿ ಓಕೆ, ದುಬೈದ ಅಣ್ಣ ಕಂಗ್ರ್ಯಾಚುಲೇಷನ್. ದಾದೆಕ್ಕಿ ಕಂಗ್ರ್ಯಾಚುಲೇಷನ್ ದಾದೆಕ್ಕಿ ಎಂಕ್ ಆಂಡ ಎನ್ನ ಒಂಜಿ ಸಾರ ಆಂಡ ವಿನೆಂಚ ಯಾಲ ತೂತುಜಿ. ಸಂಪತ್ತನ್ನೇ ರಕ್ಷಣನ ಬೇತೆನೆ ನಡುಟು 100 ಪಣೊಂದುಲ್ಲೆರ್. ದುರ್ಗಾ ರಕ್ಷನ್ ಬ್ರೋ ಪಣೊಂದುಲ್ಲೆರ್. ವೇದಾವತಿ ಇಜ್ಜಿ ಪಣೊಂದುಲ್ಲೆರ್. ಹಾಯ್ ಹನ್ನ, ಓಕೆ ಓಕೆ, ಓದಿ. ಬನ್ನಿ ಜನರೇ ಬನ್ನಿ, ಲೈವಿಗೆ ಬಂದು ಒಂದು ಲೈಕ್ ಮಾಡಿ. ಯಾರೆಲ್ಲ ಸಪೋರ್ಟ್ ಮಾಡಲಿಲ್ಲ ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ವರಮಹಾಲಕ್ಷ್ಮಿ ಪೂಜೆ ಹಬ್ಬದ ಶುಭಾಶಯಗಳು ನಿಮಗೆ. ಹಾಗೆ ನಾವೊಂದು ಪ್ರಶ್ನೆ ಕೇಳಿದ್ದೇವೆ, ಭಾರತದ ಮೊಟ್ಟ ಮೊದಲ ಉಪಗ್ರಹ ಯಾವುದು ಅಂತ. 990 ಆಂಡ್ ಅರ್ನ ಅಂದರಿಗೆ ಪತ್ತಾವಡ ಐಕ್ಯಾನ್ 10 ಜನನ ಕಾಪುಣಿ ಎರಡ ಬರಾಡು ಮನ್ಪಾಡಂಚಿಂದ್ ಇತ್ತೆ ಸರಿತ ದೊಡ್ಡ ಆಲೊಂಜಿ ಮಂತದಲ್ಲ ಒಂಜಿ ನಾಲೈನೆಟ್ ಆಲು ಓಡೆ ಪಿಕ್ಚರ್ ಹೋತಲ್ಲದ ರಕ್ಷನ್ ಎಂಕು ಕೋಡೆ. ಸರಿತಾ ಬತ್ತಲ್ಲ. Hi Saritha, welcome to live. ಎಂಚ ಉಳ್ಳಾರು? ಪಿಕ್ಚರ್ ಆಡ ಪಿಕ್ಚರ್ ಎಂಚ ಉಂಡು? ಆರ್ಯಭಟ್ಟ ಪನೊಂದುಲ್ಲೆರ್ Oppo Oppo, thank you. Oppo Oppo Srinatha ತತ್ತೆ ಒಂದು ಓಪೋ ಓಪೋ. ಎಂಕೊಂಜಿ ಚೂರು ಡೌಟ್ ಆಂಡ್, ಓಪೋ ಓಪೋ ಶ್ರೀನಾಥ ಅಂದಾಪುಣ ಎಂಕ್. ತೂಕ. ಬನ್ನಿ ಜನರೇ ಬಂದು ಲೈಕ್ ಕೊಡಿ ಬಂದುಲ್ಲೇರು. ಮಾಧವನ್ನೇ ಬತ್ತೀರು. ಹಾಯ್ ಮಾಧವಣ್ಣ, welcome to live. ಎಂಚೊಲ್ಲರು ಬೊಕ್ಕ ಸೌಖ್ಯನೇ? ಇರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಬೊಕ್ಕ ಲೈಕ್ ಮಂತ್ ಒಂಜಿ ಪ್ಲೀಸ್ ಲೈಕ್ ಕೊರ್ಲೆ. ಅಂಚನೆ ಎಂಕುಲೊಂಜಿ ಪಿನ್ ಐಡಿನ ಕನೆಕ್ಟ್ ಮಂತದ ಅಲ್ಪ ಅರೆಗ್ಲ ಒಂಚೂರು ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ಅರೆಗ್ ಒಂಜಿ 10 ಜನ ಆವಡು, ಮೈಲ್ ಸ್ಟೋನ್ ಅಚೀವ್ ಮನ್ಪೆರೆ. ಸೊ ಅರೆಗ್ ಸಪೋರ್ಟ್ ಮನ್ಪುಗ ನಮ್ಮ. ಸಂಪತ್ತನೆ ಅವು ಮೂವಿ ಪೂರ ಪೋಪುನಕ್ಲೆಗ್ ಎಡ್ಡೆ ಅವು ಪನೊಂದುಲ್ಲೆರ್. ಶ್ರೀದುರ್ಗ ಹಾ ಬೀಡಿ ಕಟ್ಟೊಂದುಲ್ಲೆ ಸಂಪತ್ತು, ಬರಿಟ್ ಮೊಬೈಲ್ನಲ್ಲಿ ಮೆಸೇಜ್ ಪನೊಂದುಲ್ಲೆರ್. ಮಾಧವಣ್ಣ thank you ಪನೊಂದುಲ್ಲೆರ್. ವನಸ್ ಆಂಡೆ ಬ್ರೋ ಕೇನಿದೆ. ಎನ್ನ ವನಸ್ ಆಂಡೆ ಮಾಧವಣ್ಣ ಇರ್ನ ಆಂಡೆ ದಾದೆ ಕಜಿಪು. ಬೊಕ್ಕ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು ಇರೆಗ್ಲ. ಸಂಪತ್ತನೆ ಶ್ರೀ ಅಣ್ಣನ ಅಮ್ಮಲ ಬೀಡಿ ಕಟ್ಟುನಿ ಎಂದು ಪನೊಂದುಲ್ಲೆರ್. ಎನ್ನ ಅಮ್ಮಲ ಬೀಡಿ ಕಟ್ಟುನು? ಆ ಬೀಡಿ ಮಾತೆಲ್ಲ ಕಟ್ಟುವಿರಿ ದಾದ ರೈಟ್. ನಮ್ಮ ಎನ್ನ ಅಕ್ಕ ಬೀಡಿ ಕಟ್ಟುವೇರು, ಎನ್ನ ವೈಫ್ಲ ಕಟ್ಟುವಲ್ಲ ಮಾತೆಲ್ಲ ಕಟ್ಟುವೇರು. ಇಜ್ಜಿ ಅನ್ನ 10 ಜನ ಆವಡು ಅನ್ನ ಪನೊಂದುಲ್ಲೆ. ಅಂದೆಂದಿ 10 ಜನ ಆವಡು. ಬನ್ನಿ ಬನ್ನಿ ಜನರೇ, ಬಂದು ಮುಂದೆ ಬನ್ನಿ ಎಲ್ಲರೂ. 10 ಜನ ಅವರಿಗೆ ಸಪೋರ್ಟ್ ಮಾಡಿ. ಇವತ್ತೇ ನಾವು ಅವರ ಕೆಲಸವನ್ನು ಮುಗಿಸುವ. ಮಾಧವನ್ನ ಒಂಜಿ ರಿಕ್ವೆಸ್ಟ್ ಮಾಡ್ಬಿಡಿರಡ. ರಕ್ಷನ್ ಕುಲಾಲ್ ಸಂಪತ್ತನ್ನ ಈರ್ಲ ಬೀಡಿ ಕಟ್ಟುಲೆ ಪನೊಂದುಲ್ಲೆರ್. ಕಾರ್ತಿಕ್ ಬತ್ತೀರ. Hi Karthik bro, welcome to live. Please ಒಂದು ಲೈಕ್ ಕೊಡಿ. ಮತ್ತು ಊರ್ದಾರ ಅಂದತೀರು ಮೂಜಿ ಕಾರ್ತಿಕ್ ಉಳ್ಳೇರಿ, ಕನ್ಫ್ಯೂಸ್ ಆವೊಂದುಂಡು. ಲೈಕ್ ಕೊರ್ಲೆ. ಅಂಚೆನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಒಂಜಿ ಪಿನ್ ಐಡಿ ಎಂಕುಲು ಮಂತದೀತ, ಅರೆಗ್ ಒಂಜಿ 10 ಸಬ್ಸ್ಕ್ರೈಬರ್ ಆವಡು, ಖಾಲಿ ಒಂಜಿ ಕೆ ಆಯರೆ. ಸೊ ಅವು ಒಂಜಿ ಮಲ್ತ್ ಬುಡಿ ಅಡ್ಡ ಬಾರಿ ಖುಷಿ ಆವು ನಿಕ್ಲು ಪೂರ. Thanks ನಿಕ್ಲೆಗ್. ಸೊ ಮಾಧವನಗಲೆ ನಾನು ಅವೇನೇ ಪಂಡ್ರೆ ಎತ್ತೀನಿ, ಪಿನ್ ಐಡಿಗೆ ಒಂಜಿ ಕನೆಕ್ಟ್ ಆಲೆ ಪಂಡದು. ಹಾಯ್ ಬ್ರೋ ಪನೊಂದುಲ್ಲೆರ್. ಹಾಯ್ ಪನೊಂದುಲ್ಲೆರ್. ದುರ್ಗಾ ಸಂಪತ್ ಎಲ್ಲೆ ಬೀಡಿ ಕೊನೆಯರ ಉಂಡು. ಅಮ್ಮಡ ಒಂಜಿ 200 ಬೀಡಿ ಸಾಲ ಕೇಳ್ನೆ, ಸೋಮವಾರ ಪಿರ ಕೊರ್ಪೆ ಪಲ್ನೆ. ಅವರ್ you ಪನೊಂದುಲ್ಲೆರ್ ಕಾರ್ತಿಕ್. I am fine bro, how are you? ಸಂಪತನ್ನೆ ರಕ್ಷಣೆ ಮರ್ಲು ಪಾತೆರ್ನ ಮಂಗೆ ಈ ನೂಲು ಸುಂದು ಕೊರ್ಲ ಅವನದುಲ್ಲೇರು. ನೂಲು ಸುಂದರ ಸೋಕ ಉಂದುಲತೆ ಯಾಲ ಬಂದು ಸುಂದೊಂತೆ. ಒಲ್ಪ ಸರ್ ಒಂದು ಏನೊಂದುಲ್ಲೇರು ದಾದೆ ಒಲ್ಪ ಅಲ್ಲೇ ಮೂಲು ಪಿನ್ನ ಇಡಿ ವೇದಾವತಿಂದ ತೋಜಿ ತೋಜಿಂಡೆ ಎದುರುಡು ಅಲ್ಪ ಅವೇನು ಕ್ಲಿಕ್ ಮನ್ಪುಲೆ. ಬೊಕ ಐಟ್ ಚಾನೆಲ್ ಆಕ್ಟಿವಿಟಿ ಪೋಲೆ, ಪೋದು ಚಾನೆಲ್ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಿ ಅಡ್ಡಾಂಡ್. ರಕ್ಷಣ್ ಕುಲಾಲ್ ಸಂಪಣ್ಣ ಜೀವನಾಡು ದಾದ ಮಲ್ಪುನು ಪನೊಂದುಲ್ಲೆರ್. ಮಾಧವನ್ನೇ ಹಾಯ್ ಅಣ್ಣ ಪನೊಂದುಲ್ಲೆರ್. ಕಾರ್ತಿಕ್ ಮಾಧವ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. Welcome to live. ISRO Likhith Raj ಬತ್ತೇರು. Welcome to live Likhith Raj. ಎಂಚ ಉಲ್ಲರು? ಸೌಖ್ಯನ? ಹ್ಯಾಪಿ ವರಮಹಾಲಕ್ಷ್ಮಿ ಪೂಜೆ. ಲೈಕ್ ಕೊಡ್ತಿದ್ದೀರ, ಲೈಕ್ ಕೊರ್ಲಿ. ಅಂಚನೆ ಒಂಜಿ ಪಿನ್ ಐಡಿಗ್ ಕನೆಕ್ಟ್ ಆಲೆ. ಅರೆಗ್ ಒಂಜಿಕೆ ಬಾರಿ ಮುಟ್ಟೊಡುಲ್ಲೆರಾರು ಲಿಖಿತ್ ರಾಜ್. ಪಿನ್ ಐಡಿ ವೇದಾವತಿ ಡಿ ಕೆ ಪಂಡದು. ಅರ್ನ ಚಾನೆಲ್ಗೆ ಪೋದು ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಬಲೆ urgent. Thank you so much. ಸರಿ, ಬೊಕ್ಕ ವಿಶೇಷ ಪನೊಂದುಲ್ಲೆರ್ ಮದನ್ನ. ವಿಶೇಷ ಎಂಕ್ಲದಾಲ ಜಿ ಪೂರ ಇರ್ನನೆ. ಎಂಚ ಉಂಡು, ದಾದ ಪೂಜೆ ಮೀನ್ ಇತ್ತು ನಿಕ್ಲೆಗ್? ಎಂಕ್ಲೆ ಮುಲ್ಪ ದಾಲ ಪೂಜೆ ಇಜ್ಜಾಂಡು. ಎಲ್ಲ ಒಂಜಿ ಪೂಜೆ ಉಂಡು ಪೋಯೆಂದಂಡ ವೀಡಿಯೋ ಅಂತ ಪಾಡುವೆ. ಇಜ್ಜಿಂದಂಡ ಲೈವ್ ಉಡುಪುವೆ. ಇದು ಪೋಂಡ ಎಲ್ಲ ಲೈವ್ ಇಜ್ಜಿ, ಪೋಜಿಂಡ ಎಲ್ಲ ಲೈವ್ ಉಂಡು. ಅಮ್ಮ ಕೊಂಜಿ ನಮಸ್ಕಾರ ಕೊರ್ಲೆ. ಅಮ್ಮ ನಮಸ್ಕಾರ. ಎಂಚ ಉಲ್ಲರು? ವನಸಾಂಡೆ ದಾದೆ ಕಜಿಪು? ಬೊಕ್ಕ ಇರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ವೇದಾವತಿ ಅಕ್ಕ ಇರೆಗ್ಲ, ವೇದಾವತಿ ಎನ್ನ ಅಕ್ಕವೇ ಬೇತೆ, ವೇದಾವತಿ ಡಿ ಕೆ ಅತ್ತು. ವೇದಾವತಿ ಅಕ್ಕ ಇರೆಗ್ಲ ಶುಭಾಶಯಗಳು. ವನಸಾಂಡೆ ದಾದೆ ಕಜಿಪು? ಮಾಧವನ್ನೇ ಓಕೆ ಬಂಡೇರು. ಸೊ ಆರು ಸಬ್ಸ್ಕ್ರೈಬ್ ಮನ್ಪುವೆರ್ ಪಂಡ. ಓಕೆ, ಸೆಕೆಂಡ್ ಏರಿಯ ರಕ್ಷನ್ ಒಂದು ಪನೊಂದುಲ್ಲೆರ್. ಹಾಯ್ ವಿನಯನ್ನ ಪನೊಂದುಲ್ಲೆರ್. ಅವು ಏರಿಯ ವಿನಯ್? ಅಚ್ಚಾ, ಮೇರ್ ವಿನಯ, ಕಾರ್ತಿಕ್ ವಿನಯ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವಲ್ಲಿದ್ದೀರಿ, ಸಪೋರ್ಟ್ ಮಾಡಿ ನಮಗೆ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಸೂಪರ್ ಸೂಪರ್ ಬಂದು ದುರ್ಗಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್. ರಕ್ಷನ್ ಫಸ್ಟ್ ಪನೊಂದುಲ್ಲೆರ್. ಇವತ್ತು ಶ್ರೀನಾಥ್ ಎಲ್ಲ ಬರಲಿಲ್ಲಲ್ಲ, ಎಲ್ಲಿ ಹೋಗಿದ್ದಾರೆ ಅವರು? ರಂಜಿತನ್ನ 2 ದಿವಸದಿಂದ ಬರಲಿಲ್ಲ, ಗುರುಪ್ರದೆಯನ್ನ ಬರಲಿಲ್ಲ. ಏನಾಯಿತು ಎಲ್ಲರಿಗೂ? ಎಲ್ಲರೂ ಬ್ಯುಸಿ ಇದ್ದಾರಾ ಪೂಜೆಯಲ್ಲಿ? ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಒಂದು ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಹಂಸಧ್ವನಿ ಬರ್ತೀರ. ಹಾಯ್ ಹಂಸಧ್ವನಿ, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. Thank you. Happy Varamahalakshmi ಪೂಜೆಯ ಶುಭಾಶಯಗಳು. ಶ್ರೀನಾಥ್, welcome to live. Thank you so much. ಇರೆಗ್ 100 ವರ್ಷ ಆಯುಷ್ ಉಂಡವೆ. ಇತ್ತೆ ಪಾತೇರ್ನಿ ಅಂಕುಲು. ಸೊ ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು ಇರೆಗ್ಲ. ಬೊಕ್ಕೊಂಜಿ ಇರೆಗ್ ಒಂಜಿ ರಿಕ್ವೆಸ್ಟ್, ಒಂಜಿ ವೇದಾವತಿ ಡಿ ಕೆ ಬಂದು ಪಿನ್ ಮಂತದೈತೆ, ಐಕೊಂಜಿ ಅರ್ಜೆಂಟ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಖಾಲಿ ಒರ್ಂಬ ಜನ ಆವಡು ಒಂಜಿಕೆ ಆಯರೆ. ಸೊ ನಂಕೊಂಜಿ ಎಡ್ಡೆ ವಿಷಯ ಅವು. ನಮ್ಮ ಲೈವ್ ಒಂಜಿ ಒಂಜಿಕೆ ಕಂಪ್ಲೀಟ್ ಆಪಿನಿ ನಂಡಲ ಎಡ್ಡದೆ. ಸೊ ಸೆಲೆಬ್ರೇಷನ್ ಮನ್ಪುಗ, ನಮ್ಮ ಡ್ಯಾನ್ಸ್ ಮನ್ಪುಗ. ಬೊಕ್ಕ ಬೊಕ್ಕಾರ ಪಾರ್ಟಿ ಕೊರ್ಪೇರು ನಂಗೆ. ಹಾಯ್ ಮಂದಾರಕ್ಕ ಪನೊಂದುಲ್ಲೆರ್. ರವಿ ಹಂಸಧ್ವನಿ ಮಂದಾರಕ್ಕನ? ಓಕೆ ಓಕೆ, ಹಾಯ್ ಮಂದಾರಕ್ಕ, welcome to live. ಈರೆ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಬೊಕ್ಕ ಇರ್ನ ವಿಷಯ ಇತ್ತೆ ಪಾತೇರ್ನಿ. ಇರ್ನ ಇನ್ಸ್ಟಾ ಐಡಿ ಎಂಕ್ ತಿಕ್ಕುಜಿಯೇ. ಯಾನ್ ಏತ್ ನಾಡಿಯ, ಕೆಲವು ಪುದಾರ್ ಉಂಡು ಸೇಮ್ ಪುದಾರ್ಡ್, ಬಟ್ ಇರ್ನ ಮೋನೆ ತೋಜು ವೆಯ್ಟ್ಲ. ಸೊ ಎಂಕ್ ಮಸ್ತ್ ಪ್ರಾಬ್ಲಮ್ ಆತಂಡು ಇರೇನು ಕಾಂಟ್ಯಾಕ್ಟ್ ಮನ್ಪೆರೆ. ಇರೆಗೋಲ್ಲ ನವೀನ್ ತುಳು ವ್ಲಾಗ್ಸ್ ತಿಕ್ಕಂಡ ಇನ್ಸ್ಟಾಡ್ ಮಿನಿ ಪಾಡ್ ತೂಲೆ, ಮೆಸೇಜ್ ಪಾಡ್ಲೆ ಅವೇ. ಸಂಪತ್ತನ್ನೆ ಹಂಸ ಸಿ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಸಂಪತ್ತನ್ನೆ ಏತ್ನೆಟ್ ಈರು ಪನೊಂದುಲ್ಲೆರ್. ವೇದಾವತಿ ಅಕ್ಕ, ಅನ್ನ ಗೋಲ್ಡ್ ರೇಟ್ ಏತ್ ಉಂಡು ಅಲ್ಪ ಕೇನೊಂದುಲ್ಲೆರ್. ಗೋಲ್ಡ್ ರೇಟು, ಗೋಲ್ಡ್ ರೇಟ್ ಜಾಸ್ತಿ ಆತನಿ, ಪೋಡಿಗೆ ಆಪುಂಡು ತೂಯರ್ನಿ. ಅಂಡ ಊರುಡ್ದು ಕಮ್ಮಿ ಉಪ್ಪುಂಡು. ಎನ್ಮ ಸಾರತ್ತ ವರ್ಮನುತ್ತ 57 ರೂಪಾಯಿ ಇನ್ನಿತ ರೇಟ್. ಎನ್ಮ ಸಾರತ್ತ ವರ್ಮನುತ್ತ 57. ಏರೆಗಂಡಲ ಗೋಲ್ಡ್ ರೇಟ್ ಬೋರ್ಡ್ ಇತ್ತಂದ ಎನ್ಮ ಸಾರತ್ತ ವರ್ಮನುತ್ತ 57 ಒಂಜಿ ಗ್ರಾಮ್ ಗಾವೆ. ಹಂಸಧ್ವನಿ ಎಂಕ್ ಬ್ಲೂ ಕೊರ್ಲೆ ಯಾನು ದುರ್ಗಾ ನವೀನ್ ಬ್ರೋ ಓ ಅಂತ. ಅಯ್ಯೋ ದೇವರೇ ದೇವರೇ. ಹಂಸಧ್ವನಿ ಯಾನ್ ಮಂದರ ಕಂದೆ ಬಂದು. ಇರೇ ಬ್ಲೂ ಕೊರೆ ಯಾವೊಂದು ಮರೆ ಹೌದಾನೆ? ಹಾಂ, ಆಪುನ ಆಪುನ. ಓಕೆ, ಬ್ಲೂ ಕೊರಿಯೆ ಮಂದ ದುರ್ಗಕ್ಕ, thank you so much. ಇರೇರ್ದು red like ತಿಕ್ಕಂಡು ಎಂಕ್. ಶ್ರೀನಾಥ್ ಓಕೆ ಪನೊಂದುಲ್ಲೆರ್, thank you Srinath bro. ಬೊಕ್ಕ ಅಲ್ಪ ಕೈತಲ್ ರಕ್ಷಣೆ ಇತ್ತು, ನರೆಗ್ಲ ಒಂಜಿ ಪಂದ್ ಬಿಡ್ಲೆ, ಯಾರ್ಲ ಒಂಜಿ ಮನ್ಪಡವೆ. ಶ್ರೀನಾಥ್ ನಾರಾಯಣ್ ಲೈಕ್ ಕೊಡಿ ಪನೊಂದುಲ್ಲೆರ್. ಸಂಪತ್ತನೆ ರಕ್ಷಣೆ ಎರುಮೆ ಮಂದಾರ ಅಂದ್ ಅಂದ್ಯ ಯಾನ್ ಮಂದಾರ ಕಂದೆ ನಿಂತೀನಿ. ಕಿಟ್ಟಿ ಪಾರ್ಟಿ ಉಂಡೆ ಇರ್ನ ಲೆಕ್ಕೊಡು ಪನೊಂದುಲ್ಲೆರ್. ಪರಡೆ ಸ್ವಾಮಿಯನ್ನ ಕೆರಡೆ ಜೀವ ಎನ್ನ ಪೆರಡೆ ಪಾರುಡುಂಡು ಕಿನ್ನಿಲದಿ. ಶ್ರೀನಾಥ್ I D ಪನೊಂದುಲ್ಲೆರ್. ರಕ್ಷಣ್ ಕುಲ ತೆಲ್ತೊಂದುಲ್ಲೆರ್. I D ದಾದೆಯಾ? I D ದಾದ ಪನ್ನಿ ಮೇರ್? I D ಆನಂದ. ಕಾರ್ತಿಕ್ ಬಲ್ಪ ಬತ್ತೆರ್. ಹಾಯ್ ಕಾರ್ತಿಕ್. ಕಾರ್ತಿಕ್ ಸರ್ ಎಂಚ ಉಳ್ಳರು? ಸೌಖ್ಯನೆ? Welcome to live. First time ಬೈದರ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಎಂಕಲ್ನ ಚಾನೆಲ್ಗೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಒಂಜಿ ಪಿನ್ I did ಒಂಜಿ ವೇದಾವತಿ ಪಂಡದ ಒಂಜಿ ಪಿನ್ I D ಉಂಡು, ಅವೇನೆಗ್ಲ ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪುಲೆ. ಅದೊಂಚೂರು ಬಾರಿ ಉಂದೆಟ್. ಶ್ರೀನಾಥ್ ಬನ್ನಗ ಒಂಜಿ ಕೆಜಿ ಕನಲೆ ಪನೊಂದುಲ್ಲೆರ್. ಒಪ್ಪೋ ಒಪ್ಪೋ ಅನ್ನ ಬನ್ನಗ ಒಂಜಿ ಗೋಲ್ಡ್ ಬಿಸ್ಕಿಟ್ ಕನಲೆ ಪಂಡೆರ್. ಗೋಲ್ಡ್ ಬಿಸ್ಕಿಟ್ ಕಂತನೆ ಯಾನ್ ಬಜ್ಪೇಡೆ ಕುಲ್ಲೋಡು ಬೊಕ್ಕ ಪಿದೈ ಬರ ಬಡಾಯೆರೆ. ಕಾರ್ತಿಕ್ what about you bro ಪನೊಂದುಲ್ಲೆರ್. I am fine. ಕಾ ಸಾರಿ ಸಾರಿ ಕಾರ್ತಿಕ್ ಆತ. ಓಕೆ ಓಕೆ. ವೇದಾವತಿ ಓಕೆ ಅನ್ನ ಪನೊಂದುಲ್ಲೆರ್. ಶ್ರೀನಾಥ್ ಮೂಲು 10,000 ಆತನ ಪನೊಂದುಲ್ಲೆ. ಅಂದ್ ಅಲ್ತದ ಒಂಚೂರು ಕಮ್ಮಿ ಉಪ್ಪುಂಡು ಮೂಲು. ರಕ್ಷಣ್ ಕುಲಾಲ್ ಹಾಯ್ ಭವ್ಯ ಪನೊಂದುಲ್ಲೆರ್. ಭವ್ಯ ಬತ್ತಲ್ಲ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಸಂಪತ್ ಕಿನ್ನಿ ದೀತುಜ ಪೆರಡೆ ನಲ್ಲ ಪನೊಂದುಲ್ಲೆರ್. ಹಂಸಧ್ವನಿ ವೇದಾವತಿ ಗಿಫ್ಟ್ ಡನ್ ಪಂಡಿರು. ಅಲೆ ಗಿಫ್ಟ್ ಇರೆಗ್ ತುಲೆ ದುರ್ಗಕ್ಕ ರಡ್ಡೆಟ್ ಕೊರಿಯರ್ ಅವೇ. ಭಾಗ್ಯಕ್ಕ ಬತ್ತೆರ್, thank you so much ಭಾಗ್ಯಕ್ಕ. ಪೆರದನ ಕಜಿಪು ಮಲ್ಪುಗ ಪನೊಂದುಲ್ಲೆರ್. ಪೆರಡೆನ ಕಜಿಪು ಮಲ್ಪು. ಕಾರ್ತಿಕ್ ಮಲ್ಪ, thank you, thank you so much. ಇರ್ ಬತ್ತಿನೆಕ್ ಸಪೋರ್ಟ್ ಮನ್ಪುನೆಕ್ ಎಂಕ್. ಬೊಕ್ಕ ಭಾಗ್ಯಕ್ಕ welcome to live. ಎಂಚ ಉಲ್ಲರ್ ಈರ್? ಲೈಕ್ ಕೊರ್ತಿಜಡ ಲೈಕ್ ಕೊರ್ಲೆ. ಬೊಕ್ಕ ಇರೆಗ್ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಲು. ಕಾರ್ತಿಕ್ ಅಣ್ಣಗಲ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಬೊಕ್ಕ ಭಾಗ್ಯಕ್ಕ ಒಂಜಿ ಪಿನ್ ಐಡಿಗೆ ಕನೆಕ್ಟ್ ಆಲವೆ ಅರ್ಜೆಂಟ್. ಒಂಚೂರು ಒಂಜಿ ಕೆ ಸೆಲೆಬ್ರೇಷನ್ ಆಯರುಂಡಿತ್ತು ಐಕ್ ಅವೇ. ಮುದ್ದು ಭಾಗ್ಯಶ್ರೀ ಲೈಕ್ ಡನ್ ಪನೊಂದುಲ್ಲೆರ್. ಸಂಪತ್ತನೆ ದಾದನ ರಿಟ್ರ್ಯಾಕ್ಟ್ ಮಂತೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಇರೆಗ್ ದಾದ ಕನೇರ ಆಪುಂಡು ಇಂಜಿನ ಕೇಂಡೇರು. ಶ್ರೀನಾಥ್ ಇರೆಗ್ ಏತ್ ಕನೇರ, ಎಂಗ್ ಏತ್ ಕೊನೋಲಿ ಬಂಗಾರು? ಅವು ಖಾಲಿ ಒಂಜಿ ಪಾಡೊಂದಿನ ಏತ್ ನಮ್ಮ 1 ಲಕ್ಷ ರೂಪಾಯಿದ ಬಂಗಾರ ಕನವೊಲಿ ಆಂಜೋಕುಲೆಗ್. 1 ಲಕ್ಷ ರೂಪಾಯಿದ, 50 ಸಾವಿರನ 1 ಲಕ್ಷ ಅಂಚದಾನ ಉಂಡು. ಲೈವ್ is going nicely ಪಂಡಿದೆ. Thank you Karthik bro. Live is going nicely, thank you from all your support. Hi ಭಾಗ್ಯಕ್ಕ ಪನೊಂದುಲ್ಲೆರ್. ಶ್ರೀನಾಥನ್ನ ಹಾಯ್ ಪನೊಂದುಲ್ಲೆರ್. ಮುದ್ದುಶ್ರೀ ಶ್ರೀನಾಥ್ ಶ್ರೀನಾಥಣ್ಣನ ಕೊಡೆ ಕೇನಂತೀರಿ. ಮುದ್ದ ಮುದ್ದಕ್ಕ ದಾನೆ ಬೈಜೇರ್ ಮೇರೆಂದು. ಬೊಕ್ಕ ಮುದ್ದಕ್ಕ ಬಲ್ತೀನಿ ಕೊಡೆ ಓಡೆ ಪೋತೀನಿ ಬುಗ್ಗ ಮುದ್ದಕ್ಕ ಎಂಕ್ಲೇನ್ ಬುಡ್ದು. ಹಂಸಧ್ವನಿ ಸೂಪರ್ ಸೂಪರ್ ಬಂದು ಮೆಸೇಜ್ ಪಾಡೊಂದುಲ್ಲೆರ್. ಮಾಧವ ರಷ್ಟನ್ Krithik Karthik what about your love ಅಂದ್ ಪನೊಂದುಲ್ಲೆರ್. ತೆಲ್ತೊಂದುಲ್ಲೆರ್. ಭಾಗ್ಯಶ್ರೀ ನಾರಾಯಣನ ಹಾಯ್ ಪನೊಂದುಲ್ಲೆರ್. ಭಾಗ್ಯಶ್ರೀ ನಾರಾಯಣನ ಹಾಯ್ ಪನೊಂದುಲ್ಲೆರ್. ಬಂದರು ಬಂದರು ಮುದ್ದು ಜೇಜೆ ಬಂದರು ಪನೊಂದುಲ್ಲೆರ್. ಶ್ರೀ ಶ್ರೀ ಬತ್ತೆರ್. ಬನ್ನಗ ಕನಲೆ ಒಂಜಿ ಲಕ್ಕ ಲಕ್ಷದ ಅಂದ್ ಪನೊಂದುಲ್ಲೆರ್. ಒಂದು ಏರು ಶ್ರೀ ಶ್ರೀ ಶ್ರೀನಾಥತೆ. ಹಾಂ, ಓಕೆ ಓಕೆ. ಶ್ರೀ ಶ್ರೀ ಅರೆ ಅರೆನೊಂಜಿ ಒಂಜಿ ಕೆ ಮನ್ಪುಲೆ ಬೇಗ. ಇರ್ನ ಏತ್ ಐಡಿ ಉಂಡು ರೈಟ್ ಪೂರ ಬರ್ತದೆ. Thanks ಅವೇ. ಲೈಕ್ ಕೊರ್ಲೆ ಎಂಕ್ ಅಂಚೆನೆ. ಎನ್ನ ಲೈಕ್ ಕೊರ್ಪಿನ ಮರಪೊಚ್ಚಿ. ಯಾನ್ ಹಿಮಾಲಯ ಇತ್ತೆ ಪನೊಂದುಲ್ಲೆ. ಅಂದ ಓಕೆ ಓಕೆ. ಫೆಂಟಾಸ್ಟಿಕ್ ಪನೊಂದುಲ್ಲೆರ್. ವೇದಾವತಿ ಅನ್ನ ತುಳು ನಾಟಕ ಪೂರ ಅಲ್ಪ ಒಪ್ಪುಜೆ ಕೇನೊಂದುಲ್ಲೆರ್. ಆಪುಂಡಿ ಮುರಣಿ ಆಟ ಆದಿತ್ತು. ಯಾನ್ ವೀಡಿಯೋ ಪೂರ ಪಾಡ್ದೆ ತೂಲೆ. ನಾಟಕ ಆತ್ ಬರ್ಪುಜೆರ್ ಬತ್ತೆಡ ಗೊತ್ತಾಪುಂಡು. ಸೊ ಎಲ್ಲೆ ಒಂಜಿ ವರಮಹಾಲಕ್ಷ್ಮಿ ಪೂಜೆ ಉಂಡು, ಪೋಯಂಡೆ ಪಾಡುವೆ ವೀಡಿಯೋ. ಬೊಕ್ಕ ಎಲ್ಲಂಜಿ ಒಂಜಿ ಆಟಿದ ಪ್ರೋಗ್ರಾಮ್ ಉಂಡು, ಬೊಕ್ಕ ಒಂಜಿ ಆಟ ಉಂಡು, ಕೆಲವು ಉಂಡು ಪ್ರೋಗ್ರಾಮ್. ಖರ್ಚು ಜಾಸ್ತಿ ಮಾತ್ರ. ಒಂಜೊಂಜಿ ಟಿಕೆಟ್ಗೆ 2,500 ಬರಪ್ಪುಂಡು ಅಂಚ ಪೋಪುಂಡವಲ್ಲ. ಸಂಪತ್ತನ್ನ ಮುದ್ದು ತೊಟ್ಟಿಲ್ಡು ಜೆಪ್ಪು ನಾತೆ ಅನ್ನ. ನವೀನ್ ಅನ್ನ how is your love ಅಂದ್ ಕೇನೊಂದುಲ್ಲೆರ್. ಕಾರ್ತಿಕ್ ಬ್ರೋ ಎನ್ನ ಲವ್ ತ ಬಗ್ಗೆ ಪಾತೆರ್ನಿತ್ತೆ ಎನ್ನ ಬೊಡೆದಿ ಬತ್ತದ ಪೆಟ್ವಾಡಲಿತ್ತೆ. ಸೊ ನಮ್ಮ ಲವ್ತ ವಿಷಯನು ನಮ್ಮ ಚ ಲೈವ್ ಬೊರ್ಚಿ ಪಾತೆರ್ ಅವು ದಯಮಂಡ ಅವು ಪೂರ ಒಂಚೂರು ಒಂಚೂರು ಉಂದು ಆಪುಂಡು. ದಾನೆ ನಮ್ಮ ಕೆಲವು ಜೋಕುಲು ಪೂರ ಉಲ್ಲ, ಸ್ಟೂಡೆಂಟ್ ನಕುಲು ಪೂರ ಉಪ್ಪುವೆರತ್ತೆ ಎಲ್ಲೆಲ್ಲಿಯ. ಸೊ ಅಕ್ಲೆಗ್ ಪೂರ ಅವೆಲ್ಲ ಬೇಜಾರಾಯರ ಬಲ್ಲಿಂದು ಆ ವಿಷಯ ನಮ್ಮ ಟಾಪಿಕ್ ಒಂಚೂರು ಪಾತೆರ್ಜೆ ಜಾಸ್ತಿ. ಪ್ರೀತಿ ಮಾತೆರಡಲ್ಲಿ ಉಂಡು, ಬಟ್ ಆ ಲವ್ ಒಂದು ಪನ್ಸಾತಿಗೆ ಅವು ಬೇತೆ ಕೊಡಿ ಪೋಪುಂಡು ಜೋಕುಲ ಮಂಡೇಡ್ ಪೂರ ಅಂಚ. ಭಾಗ್ಯಶ್ರೀ ಇಂಚ ಮಂತೊಂದುಲ್ಲೆರ್. ವೇದಾವತಿ ಅಣ್ಣ ಟೈಮ್ ಅಲ್ಪ ಇರ್ಕೆ ಎಕ್ಕಾಡ್ ಕೇಂದರತೆ ಎನ್ಮ 15 ಆಂಡಿ, 8:15, 1.5 ಗಂಟೆ ಡಿಫ್ರೆನ್ಸ್ ಇಂಡಿಯಾಡ್ದು. ದುರ್ಗಕ್ಕ ಕೂಡ ಐಟೆ ಪಿರವತ್ತೇರು. Madhava, where is your Ambika? Where is Ambika ಏನೊಂದುಲ್ಲೆರ್? ಅವು ಗೊತ್ತು ಜಿಂಕ್ ಮಾಧವನ್ನ ಗೊತ್ತು ಪೋಲೇರಂದು. ಸಂಪತ್ತಣ್ಣೆ ಮುದ್ದು ಹಿಮಾಲಯಡು ಐಸಿದ ಮಿತ್ತು ಕಂಕನೆ ಮಗುರು ನೋಡೋದುಲ್ಲೇರು. ಶೀಲವತಿ ಬತ್ತೇರು. ಹಾಯ್, ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಆರ್ ಆರತಿ ಅಂಜನ ಆತಿಶಿ ಮರೆತೋಯ್ತು. Morning or night? Night, night. Dubai 1.5 hour difference. Sheelavathi, can you do one help? Can you see pinned ID? Pin ID ನಿಮ್ಗೆ ಈರ ತೋಜ್ ಇದು ತುಳು ಬಾತಿರುವರತ್ತ. Okay okay, pin ID ತೋಜೊಂದುಂಡತೆ. ಆಶಿ ಆಶಿ ಆಶಿ, ಪಿನ್ ಐಡಿಗೆ ಒಂಜಿ ಕನೆಕ್ಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅರೆಗೆ ಒಂಚೂರು ಸಪೋರ್ಟ್ದ ಅಗತ್ಯ ಉಂಡು. ಆಶಿ, thank you. ಮನ್ಪರದೆ ಕನ್ಫರ್ಮ್ ಮನ್ಪ್ಲೆ ಮಂತಾಡ. ಸಂಪತ್ತನೆ ಮುದ್ದು ಮಹೇಶ್ ಅಣ್ಣನ ಲೈವ್ ಇತ್ತುಂಡು ಬಂಗಾರು ಬಣದುಲ್ಲೇರು. ಆರ ಅಲ್ತುರ್ದೆ ಬತ್ತಿನ ಅಂದಿ ಮಹೇಶ್ ಅಣ್ಣ ಬಂದು ಅಂತ ಬತ್ತಿ 9:50 ಅನ್ನ ಬಣದುಲ್ಲ ಅನ್ನಂದು ಊರುಡು ಒರ್ಂಬ ಪತ್ತ ಅಣ್ಣಂದು ಒರ್ಂಬ ಐವಾಂಡು ಎಂಕುಲು 11 ಗಂಟೆ ಉಪ್ಪುವೆ. ಇರೇ ನಿದ್ರೆ ಆರ್ಪುಂಡು ಅಜ್ಜದೆ ಒಂತೆ ಕುಲ್ಲೆ ಇರ್ನ ಕಂಪ್ಲೀಟ್ ಆವಡನ್ನು ಒಂತೆ ಕುಲ್ಲೆ ಅವೇ. ಶೀಲಾವತಿ ಹಾ ಪಂಡೇರು. ಓಕೆ, ಯಾರು ಮನ್ಪು ಅವೇ. ಶೀಲಾವತಿ ವನಸಾಂಡಿ ಏನೇನು ಎನ್ನ ವನಸಾಂಡಿ ಇರ್ನಾಂಡ ದಾದೆ ಕಜಿಪು ಎಂಕ ತರಕಾರಿ ಬೆಂಡಿಕಾಯಿ ಉಪ್ಪು ಕರಿ ಇತ್ತಳು ಉಂಡು ಸಂಪಣ್ಣ ಬಣದುಲೇರು. ಶ್ರೀನಾಥ್ ಶ್ರೀ ಬತ್ತೇರು. ಹಾಯ್ ಶ್ರೀನಾಥ್ ಶ್ರೀ, ಈರ್ ಫುಲ್ ಸಪೋರ್ಟ್ ಉಳ್ಳಾರು. ವೇದಾವತಿ ಎಕ್ಕನ ಒಂಜಿಕೆ ಇತ್ತೆ ಆಪಿನೆಟ್ ಉಂಡು ತೋಜಿನ ಎಂಕ್ ಮಾತೆರ್ಲ ಕೈ ಚಪ್ಪಾಲೆ ಕೊರೊಂದುಪ್ಪೊಡು. ಶ್ರೀನಾಥನ್ನೇ ಬ್ಯಾಕ್ ಟು ಬ್ಯಾಕ್ ಬೇತೆ ಬೇತೆ ಐಡಿ ಬತ್ತದು ಲೈಕ್ ಕೊರೊಂದುಲ್ಲೇರು, ಅಂಚೆನೆ ಕನೆಕ್ಟ್ ಆವೊಂದುಲ್ಲೇರು. Thank you so much Srinath brother, thank you so much. Okay bro, bye ಪಣೊಂದುಲ್ಲೇರು. Thank you ದುರ್ಗಕ್ಕ. ಈರ್ ಬತ್ತದು ರೆಡ್ ಐಡಿ ಸಪೋರ್ಟ್ ಮಂತಾರೆ ಎಂಕ್. ಸೊ ಇರೆಗ್ ಮಸ್ತ್ ಮಸ್ತ್ thank you. ಎಂಕ್ಲ ಮಂತಾರೆ, ವೇದಾವತಿಗ್ಲ ಮಂತಾರೆ. ಸೊ ಎನ್ನ ಲೆಕ್ಕೊಡ್ಲ thank you. Are already ಕೈ ಮುಗಿದೇರು. ಸೊ ಅರ್ನ ಲೆಕ್ಕೊಡ್ಲ ಇರೆ thanks away. Karthik, good night bro, sweet dreams, take care, miss you, love you bro ಪಣೊಂದುಲ್ಲೇರು. Okay, thank you so much. All return to you same thing. Okay, thank you. Vedavathi ನಮಸ್ಕಾರ ಮಂತೊಂದುಲ್ಲೇರು. ಸಂಪತ್ತನ್ನೇ ಮುದ್ದಕ್ಕ ಸಮಾಚಾರ ಪಣೊಂದುಲ್ಲೇರು. ಶೀಲವತಿ ನಮಸ್ಕಾರ ಕೊರೊಂದುಲ್ಲೇರು. ಸಂಪತ್ತನ್ನೇ ಮುದ್ದು ದಾದೆ ಕಜಿಪಿರೇಗೆ ಪಣೊಂದುಲ್ಲೇರು. ಮುದ್ದಕ್ಕ ಐಡಿಗೆ ಪಿನ್ ಐಡಿಗೆ ಕೊರಿಯಾರ ಲೈಕ್ ಲೈಕ್ ಒಂದು ಸಪೋರ್ಟ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪಿನ್ ಐಡಿ ಮುದ್ದಕ್ಕ. ಭಾಗ್ಯಶ್ರೀ ಕೇವಲ 8 ಸಬ್ಸ್ಕ್ರೈಬರಿಂದ ಹಿಂದೆ ಉಳಿದಿದ್ದಾರೆ ವೇದಾವತಿ ಅವರು. ಸೊ ಎಲ್ಲರೂ ಯಾರೆಲ್ಲ ಮನಸ್ಸು ಮಾಡಿ ನೀವು ಒಂದು ವೇಳೆ ಇಷ್ಟರವರೆಗೆ ನೀವು ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಅವರಿಗೆ ಸಪೋರ್ಟ್ ಮಾಡಿ. ಕೇವಲ 8 ಸಬ್ಸ್ಕ್ರೈಬರ್ ಬೇಕಾಗಿದ್ದಾರೆ, ಕೇವಲ 8. 36 14 ಮಂದಿ ಇದ್ದೀರಿ. 14 ಮಂದಿಯಲ್ಲಿ 8 ಮಂದಿ ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿದರೆ ಅವರದ್ದು ಇವತ್ತು ಕಂಪ್ಲೀಟ್ ಆಗ್ತದೆ. ಸಪೋರ್ಟ್ ಮಾಡಿ ಅವರಿಗೆ, ನಮಗೂ ಸಪೋರ್ಟ್ ಮಾಡಿ. ಹಾಗೆಯೇ ಬಾಯ್ ಹಾಲ್ ಪಣೊಂದುಲ್ಲೆರ್. Thank you ದುರ್ಗಕ್ಕ, thank you so much. ಮುದ್ದು ಮಸ್ತ್ ಚಪ್ಪೆ ಆತೇರ್ ಪಣೊಂದುಲ್ಲೆರ್. ಹೌದಾನಿಗೆ ಬನ್ನಿ ಬನ್ನಿ ಜನರೇ ಪಣೊಂದುಲ್ಲೆರ್. ತುಳುವೇರು ಎಂಕ್ಲು ತುಳುವೇರು ಎಂಕ್ಲು ದ ಜೋಕುಲೆನ ಸಾಂಗ್ ಪನ್ನೆ ಅಣ್ಣೆ ಪನ್ನೆ ಜೋಕುಲ್ನ ಎಂಕ್ಲು ತುಳುವೇರು ಎಂಕುಲು ತುಳುವೆ ಐತ ಲಿರಿಕ್ಸ್ ತಿಕ್ಕಂದಿ ಮುಲ್ಪ ಅವು ಪೂರ ಲಿರಿಕ್ಸ್ ಇಪ್ಪುಜಿ. ತುಳುವೇರು ಎಂಕುಲು ಯಾನ್ ಕೇಂದಿಲ್ಲ ಜಾನ್ ತುಳುವೇರು ಎಂಕುಲು. ಆ್ಯಕ್ಚುಲಿ ಐತ ಲಿರಿಕ್ಸ್ ಇಜ್ಜಿ ತಿಕ್ಕಂಡಲ್ಲ ಹೆಂಗೆ ಗೊತ್ತುಜ್ಜಿ ಬೊಕ್ಕ ಎಲ್ಲ ಕಲ್ತದ್ದು ಪನ್ಪೇನು ಗೊತ್ತಾಂಡ ಅವೇ. ಬನ್ನಿ ಬನ್ನಿ ಜನರೇ ಪಣದುಲ್ಲೇರು. ಸಂಪತ್ತನ್ನೇ ಮುದ್ದು ಮಸ್ತ್ ಚಪ್ಪೆ ಆತೇರು ಬಂಡೇರು. ದುರ್ಗಕ್ಕ ಬಾಯ್ ಆಲ್ ಬಂಡೇರು. ಶೀಲಾವತಿ ಕಣ್ಣು ಪಿದಾಯ್ ಪಾಡ್ದು ದಾದನ ಮಂತೊಂದುಲ್ಲೇರು. ಕಜಿಪು ದಾದೆ ಎಂಕ್ ಅಂದ್ ಪಣೊಂದುಲ್ಲೇರು. ರಂಜು ಅಣ್ಣೆ ಬೈದಿಜೆರಾ? ರಂಜಿತ್ ಅಣ್ಣೆ ಬೈದಿನೇ ಇಜ್ಜಿ ರಡ್ಡ್ ದಿನ ಆಂಡ್. ಮುದ್ದು ಅರೆಗೆ ಗೊತ್ತುಜ್ಜಿ ಕಜಿಪು ಪಣೊಂದುಲ್ಲೇರು. ಶೀಲಾವತಿ ತೆಲ್ತೊಂದುಲ್ಲೇರು. ಮುದ್ದು ತೆಲ್ತೊಂದುಲ್ಲೇರು. ಶೀಲಾವತಿ ಡಿಲೀಟ್ ಮಂತೇರು. ಪ್ರಜ್ವಿತ್ ಬತ್ತೇರು. Hi Prajwith, welcome to live. ಎಂಚ ಉಲ್ಲರು? ಸೌಖ್ಯನೆ? ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ನಮ್ಮ ಒಂಜಿ ಪಿನ್ ಐಡಿ ಕನೆಕ್ಟ್ ಮಂತದ, ಆ ಪಿನ್ ಐಡಿಗೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅರೆಗ್ ಒಂಜಿ ಎನ್ಮ ಸಬ್ಸ್ಕ್ರೈಬರ್ದ ಅಗತ್ಯ ಉಂಡು ಒಂಜಿಕೆ ಆಯರೆ. ಸೊ ಮಲ್ಲ ಅಚೀವ್ಮೆಂಟ್ ಅವು. ಅವು ಏರು ಯೂಟ್ಯೂಬ್ ಮನ್ಪುರ ಅಕ್ಲೆಗ್ ಮಾತ್ರ ಗೊತ್ತಾಪುಂಡು. ಸೊ ನಿಕ್ಲೊಂಜಿ ಸಪೋರ್ಟ್ ಮಂತಡ ಅರೆಗ್ ಬಾರಿ ಖುಷಿ ಆವಿನಿ. ನಾರಾಯಣ್ ಕುಲಾಲ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಮುದ್ದು ತೆಲ್ತೊಂದುಲ್ಲೆರ್. ಶೀಲಾ ಮಸ್ತ್ ಮ್ಯಾಥ್ ಮ್ಯಾಥ್ಸ್ ಕ್ವಿಜ್ ಕೇನ್ಲೆ ಪನೊಂದುಲ್ಲೆರ್. 100 ಪ್ಲಸ್ 100 ಎಷ್ಟು? ಮುದ್ದು ತೆಲ್ತೊಂದುಲ್ಲೆರ್. ಸಂಪತ್ತನ್ನಿ ಮುದ್ದು ಹುಷಾರಾಯರು ಪನೊಂದುಲ್ಲೆರ್. ಶ್ರೀ ಶ್ರೀ ರಡ್ಡು ಉಪ್ಪುನಿಯೇ ನನ ಅಂದ್ ಪಂಡೆರ್. ಓ ಅಂದ, ಓಕೆ ಓಕೆ. ಏ ಏತುಂಡು ಆತೇರ್ ಮನ್ಪುಲೆ, ತೊಂದರೆ ಇಜ್ಜಿ. Hi Ramzan, welcome to live. कैसे आप? खाना खाया क्या? लाइक they के सपोर्ट करो। आप लाइक नहीं दे रहे यार, कल भी नहीं दिया, मेरे को पता नहीं क्यों। एक लाइक they दो अभी। चलो, स्क्रीन को दो टैप करो, ऐसे दो बार दबाओ स्क्रीन को, लाइक हो जाएगा। लाल सब किया ओ अंधे। Okay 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 okay, thank you, thank you. ಒಂಜಿ ಕೇಕ್ ಒಂಜಿ ಆವಡು, ಒಂಜಿ ಕೇಕ್ ಅಂದ ಒಂಜಿ ಆವಡ ಇಂಕ ಒರ್ಂಬ ಆವಡು ತೋಜಿನ ಮಾರೆ. ವೆರಿ ಗುಡ್, ಕಂಗ್ರ್ಯಾಚುಲೇಷನ್. ಆಪುಂಡು ಆಪುಂಡು ಆಪುಂಡು. ಮುದ್ದು ನನ ಒಂಜಿ ಒಂಜಿ ದಕ್ಕುವೆರ್ ಏರೆಗ್ಲ ಎನ್ನೆರೆ ಆವಂದು ಅಂದ. ಓಕೆ ಓಕೆ. ಶ್ರೀನಾಥ್ ಒಂಜಿ ಕೇಕ್ ಬಣ್ಣದುಲ್ಲೆರ್. ಶೀಲಾವತಿ ಇರ್ನೂದು ಬಣ್ಣದುಲ್ಲೆರ್. ಶ್ರೀನಾಥ್ 1 ಕೆ ಸಬ್ ಬಣ್ಣದುಲ್ಲೆರ್ ಆಂಡ. ಓಕೆ ಓಕೆ. ರಕ್ಷಣ್ ಬಣ್ಣದುಲ್ಲೆರ್, 1K completed. Congratulation Vedavathi ಅಕ್ಕ, ನಿಮ್ಮ ಯೂಟ್ಯೂಬ್ ಜರ್ನಿಯ 1 ಕೆ ಸಬ್ಸ್ಕ್ರೈಬರ್ ನಮ್ಮ ಲೈವಲ್ಲಿ ಬಂದು ಸಂಪನ್ನಗೊಂಡಿದೆ. ವರಮಹಾಲಕ್ಷ್ಮಿ ದಿವಸ ನಿಮಗೆ ತುಂಬ ಲಕ್ಷ್ಮೀ ದೇವರ ಅನುಗ್ರಹ ಆಗಿದೆ. ಸೊ ನನಗೆ ಗೊತ್ತಿಲ್ಲ ನಿಮಗೆ ಖುಷಿ ಆಗಿದೆಯಾ ಇಲ್ವಾ ಅಂತ, ಆದರೆ ಖುಷಿ ಆಗಿರಬಹುದು. ಆ್ಯಸ್ ಎ ಯೂಟ್ಯೂಬರ್ ಖುಷಿ ಆಗಿರಲೇಬೇಕು. ಸೊ ನಮ್ಮ ಖುಷಿ ಏನಂತ ನೀವು ಮಾಡಿ. ನಲಿಪಡೆ ಮಾತೆಲ್ಲ ಮಾತೆಲ್ಲ ಕಂಗ್ರ್ಯಾಚುಲೇಷನ್ ಮೆಷಲ್ ಪಾಡಲಿ. ಚಲೋ, congratulation celebration achieving 1K miss Vedavathi. Happy happy 1K subscriber achievement. ಇರೆಗ್ ದೇವೆರ್ ನಲ್ಲಾತ್ 1 ಕೇನ್ 10 ಕೆ ಮಂತದ್ದು ಸಪೋರ್ಟ್ ಮನ್ಪಾವಡು, 10 ಕೇನ್ 1 ಲಕ್ಷ ಮಂತದ್ದು ಸಪೋರ್ಟ್ ಮನ್ಪಾಡು. ಅಂಚನೆ ಮಸ್ತ್ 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 ಸಪೋರ್ಟ್ ಮನ್ಪಾಡು. ಐತೆರಡೆ ಎಂಕ್ಲೆಗ್ಲ ಒಂಚೂರು ಸಪೋರ್ಟ್ ಮಂತಂದು ಉಪ್ಪುಲೆ. Thank you so much. Rakshan connection ಕಾಂಕ್ರೇಷನ್ ಪನೊಂದುಲ್ಲೆರ್. ದಾದ ಕಾಂಕ್ರೇಷನ್? Congratulation. Okay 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 okay. ಅಯ್ಯೋ, ಒಂದು ಏರು ರಕ್ಷನ್ ಬೇತನ ಅತಿ ಏನ? Okay, thank you so much ಮಾತೆರೆಗ್ಲ. ಏರ್ ಮಾತಾ ವೇದಾವತಿ ಅರೆನ್ ನುಮಂತಾರ ಸಬ್ಸ್ಕ್ರೈಬ್ ಮಲ್ತಾರ, ಆರೆಗ್ ಪೂರ ನಿಗಲೆ ಪೂರೆರೆಗ್ಲ ಧನ್ಯವಾದ. ಆರ್ಲ ಬತ್ ಪನ್ವೇರ್ ಧನ್ಯವಾದ ತೂಕ. Congratulation celebration. Vedavathi D K ಬತ್ತದ ಕೈ ಮುಗಿಯೊಂದುಲ್ಲೆರ್ ಮಾತೆರ್ಗ್ಲ. ಒಂಜಿ ರಡ್ಡ್ ಪ್ರೀತಿದ ಮೆಸೇಜ್ ಪಾಡ್ಲೆ ಅಕ್ಲೆಗ್. ಎಂಚಿನಂಡಲ ಪಂಡದ ಪಾಡ್ಲೆ ಮಾತೆರೆಗ್ಲ. ಏರ್ ಮಾತ ಒಂಜಿ ಇನಿ ಎಂಜಿನ ಒಂಜಿ 12 ಜನ ಇರೆ ತಿಕ್ಕಿಯರಡಲ. 12 ಎಲ್ಲಿ ಅಮೌಂಟು ಆಂಡಲ ಆ ಒಂಜಿ ಖುಷಿತ ಸಮಯ ಅತೆ. ಒಂಜಿ ಎಡ್ಡೆ ಮೆಸೇಜ್ ಪಾಡ್ಲೆ ಅವೇ ಅಕ್ಲೆ ಪೂರೆರೆಗ್ಲ. ರಕ್ಷಣ್ ಕುಲಾಲ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಅರ್ನ ಆಂಡ್ ನನ್ನ ನಮ್ಮ ಒಂಜಿ ಕೆ ಪಾಪುಣು ತೂಕ. ಅರ್ನ ಒಂಜಿ ಕೇಕ್ ಸಪೋರ್ಟ್ ಆಂಡ್ ನನ್ನ ನಮ್ಮ ಒಂಜಿ ಕೇಕ್. ಇನಿ ಎಂಕ 500 ಎಂಬಿ ಎಕ್ಸ್ಟ್ರಾ ಉಂಡು ಪನೊಂದುಲ್ಲೆ. ಓ ಅಂದೆ ಪಂಡ ಕುಳ್ಳುಗಾರಮ್ಮ. ಶೀಲಾವತಿ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಶೀಲಾವತಿ. ಸಂಪತ್ತನ್ನೇ ಸ್ಕಿಪ್ ಪನೊಂದುಲ್ಲೆರ್. ಸಂಪತ್ತನ್ನ ಏನು ಬಿಯರ್ ಪರ್ಪಲೇ ಪನೊಂದುಲ್ಲೆರ್. ಓ ಅವು ಪೂರ ಪರ್ರೆಜ್ಜಪ್ಪ ನೇ ಒಡ್ಕ. ಎನ್ನ ಆವೊಂದುಂಡೆ ಕೋಡೆ ಒಡ್ಡೆ ಎಡ್ಡೆ ಜಾಸ್ತಿ ಆತೀನಿ. ಹೊರಾನೆ 20 ಜನ ಬತ್ತದ ಸಬ್ಸ್ಕ್ರೈಬ್ ಅಂತಾರೆ ಎಂಕ್ ಮಾತೆಲ್ಲ ಅತೆ. ಎನ್ನೆಲ್ಲ 13 ಮನ್ಪೊಳ್ಳೆ ತೂಲೆ ಅಂಚೆನೆ ರಡ್ಡು ಜನ ಒನ್ಕೆ ಒಂಜೆ ಲೈವ್ ಆಂಡ ಬಾರಿ ಎಡ್ಡೆ ಅಂತ ತೋಜುನೆ ಎಂಕ್. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕೊರಗಜ್ಜ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಭಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಏಲು ಕೊಪ್ಪ ಕಡತ್ ಬತ್ತದ ಕಾರ್ಣಿಕ ಮೆರೆಯ, ಭಕ್ತಿ ದಂಟೆನು ನೆಲಕ್ ಊರುದು ಕಪಟೊನು ಕೆರಿಯ. ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೇ, ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿ ಪೊಡು ನಿನನೇ. ಎನ್ನ ಉಸಲಡು ನಿನ್ನ ಪಾರ್ದನ ಧ್ವನಿ ಪೊಡು ನಿಜನೇ. ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಕಪ್ಪು ರಂಗಡು ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು, ಬೀಡ ಚಕ್ಕುಲಿ ಎಸರು ಅಗೆಲು ಕಾಪುನ ನಿರೆಲು. ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ, ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ. ಪಂಡಿನಾಲಯಿದೊಂಡೆಡಾನಗ ಉತ್ತರ ಕೊರುವ. ಕೊರಗತನಿಯ ಕೊರಗತನಿಯ ಬಾನದೇವೆರ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವೆರ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. Thank you so much ಮಾತೆರೆಗ್ಲ. ಏರಿಗೆ ಪೂರ ಇಷ್ಟಾಂಡ ಪದ್ಯ. Thank you. 987 ಪಂಡೆರ್. ಓಕೆ, ತೂಕ 13 ಜನ ಎಲ್ಲ ಮಂತೆಡ ಮನ್ ಪಡತೆ ಕೋಡೆದಲಕನೆ. ಕಂಗ್ರಾಚುಲೇ ಕೊರಗಜ್ಜನ ಆಶೀರ್ವಾದ ಇತ್ತು ನಾವು ಅರೆಗ್ ಆಶೀರ್ವಾದ ತಿಕ್ಕಂಡ ಐಕ್ಯಾನ ಅರ್ನನೆ ಭಜನೆ ಪನ್ನಿ ಒಂಜಿ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಕೋಟಿ ಕೋಟಿ ಧನ್ಯವಾದಗಳು ಪಂದು ಮನಸ್ಸು ದಿಂಜಿದು ವೇದಾವತಿ ಪನೊಂದುಲ್ಲೆರು. ಮಾತೆರ್ಲ ಆವು ಪನ್ನೆ ಓಡಾವು ಬೆಚ್ಚ ನೀರ ಅನ್ಕೇನೊಂದುಲ್ಲೆರು. ಒಡ್ಕನ ಬೆಚ್ಚ ನೀರ ಅಂದ್ ಬೆಚ್ಚ ನೀರಿಯೇ ಓಲು ಒಡ್ಕ ಪಾಡ್ದೆ ಅನ್ ಪಂಡ್ರೆ ಪಾತೆರುಂಡಾಯ್ತು. ಒಡ್ಕ ಪಾಡ್ದು ನಾನು ಎಂಚ ಪಾತೆರ್ದೆ ಅಂದ್ ಪನೊಡೆ ಯಾನ್ ಸಂಪದನ್ನ ಈರೇನ ಆಪುಂಡು ಒನ್ನಿರು. ಓಕೆ, thank you. ಇರ್ನಕ್ಲ ಪೂರ ಆಶೀರ್ವಾದ. ವೇದಾವತಿ ಅಕ್ಕಡ ಪಲ್ನೆ ಮಲ್ಪೆರೆ ಅವನಂದಿರ ಆರು ಮಲ್ತಿದ್ದೀರ ಆಲ್ರೆಡಿ. ವೇದಾವತಿ ಅಕ್ಕ ಯಾನು ಸಪೋರ್ಟು ಮಲ್ತೆ ಹೊರ ಅವನು ಮಲ್ದೆ ಹೊರ ಅವನಂದ್ರೆ ಓ ಅಂದೆ. Okay okay. Karthik super voice ಪನೊಂದುಲ್ಲೆರ್. Thank you sir, thank you so much. Narayan Kulal heart ಕಡಪುಂದುಲ್ಲೆರ್. ಸಂಪತ್ತನ್ನೇ hi ಕಡಂದ್ರೆ. ವೇದಾವತಿ ಸೂಪರ್ ಮಲ್ತಿನ ಮಾತೆರೆಗ್ಲ ಕುತ್ತಾರ್ದ ಅಜ್ಜಿ ಎಡ್ಡೆ ಮಲ್ಪಾಡು ಪನೊಂದುಲ್ಲೆರ್. ಓ ಅರ್ನನೇ ಪದ್ಯ ಬತ್ತನತೆ ಸೇಮ್ ಎಡ್ಡೆ ಮಾತೆರೆಲ್ಲ. ಕರಿಗಂಧ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಚೂರು ಬೊಕ್ಕ ಬರ್ಪಂಡಿರ ಆವ್ ಸಂಪತ್ತನ ಬಲೆ ಮಾತ್ರೆ ವೆಯ್ಟ್ ಮನ್ಪುಯಾನ್ ಕೋಡೆದಲಕನೆ. ಹಾಯ್ ಪನೊಂದುಲ್ಲೆರ್. Your voice is a soothing breeze that calms that soul. It sparkles with charm, drawing everyone's attention. Every word you speak feels like a song worth remembering. ಒಂದು ಎಂಚಿನ ಪಕ್ಕಡೆ ಎಂದು ಅಂದವು ಚಾರ್ ಜಿಪಿಟಿ. ಪ್ರಮೀಲ ಬತ್ತೀರ್. Hi Pramila Keshav Kulal, welcome to live. ಎಂಚ ಉಲ್ಲರ್ ಸೌಖ್ಯನೇ? ಒಂಜಿ ನಿಮಿಷ, ಒಂಜಿ ಫೋನ್. Pramila Keshav Kulal hi ಪಣಂದ್ರೆ. Hi hi, welcome to live. ಎಂಚಂಡು picture ತುಯರ ಬೊಕ್ಕ ಸಂಪತ್ತನ್ನೇ ಇಂಚಮಂತಂದುಲ್ಲೆರ್. ಓಕೆ ವೇದಾವತಿ, ಎಂಕ್ ಮಸ್ತ್ ಖುಷಿ ಆಂಡ ಅನ್ನ ಪಣಂದುಲ್ಲೆರ್. ಓ thank you. ಇರೇಗ್ ಖುಷಿ ಆಂಡ ಎಂಕ್ಲೆ ಖುಷಿ. ಶೀಲಾವತಿ ಸಂಪತ್ ಹಾಯ್ ಪಣಂದುಲ್ಲೆರ್. ನಾರಾಯಣ ಕುಲಾಲ್ ಸ್ವಾಮಿ ಕೊರಗಜ್ಜ ಪಣಂದುಲ್ಲೆರ್. ಶ್ರೀ ಶ್ರೀ 988 ಪಣಂದುಲ್ಲೆರ್. ಈರು ಟ್ರೈ ಮನ್ಪುಲೆ ಬಾವೆ, ಈರು ಟ್ರೈ ಮನ್ಪುಲೆ. ತುಳುವ ಬೊಳ್ಳಿ ನವೀನ್ ಸರ್ ಪಣಂದುಲ್ಲೆರ್. ಓ ಇಜ್ಜಪ್ಪ, ಇಜ್ಜ ಇಜ್ಜ, ಅಂಚದಾಲಜ್ಜಿ ಎಂಕಲ್ ಖಾಲಿ ಚೂರು ಗೊತ್ತಿತ್ತೀನಿ ಅನ್ಪನ್ಪಿನ ರಾತ್ರಿ. ಕಾರ್ತಿಕ್ ಬಲ್ಪ ರಕ್ಷಣ್ ಕುಲಾಲ್ your voice is ಅವು ಎಂಜಿನ ಒಂಜೇ ಮೆಸೇಜ್ ಪಾಡೊಂದುಲ್ಲೆ. ಶ್ರೀನಾಥ್ ಪತ್ತೊಂಜಿ ಆವಡಿರ್ ನಾವು ಪಡೊಂದುಲ್ಲೆ. ತೂಕ ವಾವ್. ಸರಿತಾ ನವೀನ್ ಸಬ್ ಮಲ್ತೆ ಅಕ್ಕಾಗ ಬಂಡೆ. Okay okay okay. Pre Sheelavathi ಮಾ ಮ್ಯಾಥ್ಸ್ ಕ್ವಿಜ್ ಪಣೊಂದುಲ್ಲೆರ್. ಕ್ವಿಜ್ ಮನ್ಪುಗ ನಮ್ಮ ಒಂಜಿ ಸೆಲೆಬ್ರೇಷನ್ ಮಂತೊಂದುಲ್ಲ ಅರ್ನ ವೇದಾವತಿ ಅಕ್ಕನ ವೇದಾವತಿನ. ಸೊ C quiz ಮನ್ಪುಗ ಒಂಚೂರು ಉಂತುಲೆ ಅವೇ. ಸಂಪತ್ ಹಾಯ್ ಶೀಲಕ್ಕ ಪಣೊಂದುಲ್ಲೆರ್. ಸಂಪತ್ ಅನ್ನಿ ಸೆಡ್ ಹಾಯ್ ಪಣೊಂದುಲ್ಲೆರ್. ಶೀಲಾವತಿ ಹಾಯ್ ಪಣೊಂದುಲ್ಲೆರ್. Oppo hi bro ಪಣೊಂದುಲ್ಲೆರ್. Hi hi Oppo, did you subscribe my channel? 1 plus 1 ಎಷ್ಟು? ಓಕೆ, ಉತ್ತರ ಕೊಡಿ. ಲಿಖಿತ್ ರಾಜ್ ಬಂದರು ಬಂದರು ಬಾವ ಬಂದರು ಪಣೊಂದುಲ್ಲೆರ್. ರಕ್ಷನ್ ಕುವಲ್, your voice is pure magic. ಪಕ್ಕಡೆ ಚಾರ್ G P T ಪೂರ ದಾದಾ ಅದಕ್ಕೆ ಪನೊಚ್ಚು ಪಕ್ಕಡೆ. ಓಕೆ ಓಕೆ, ಭಾರತದ ಪ್ರಸ್ತುತ ರಾಷ್ಟ್ರಪತಿ ಯಾರು? ಒಂಜಿ ಪ್ರಶ್ನೆಗೆ ನಡುಟೆ ಅಲೆಗ್ ನಮ್ಮ ಆಶಿಗ್ ಪ್ರಶ್ನೆ ಬೋರ್ಡ್ಗೆ. ಭಾರತದ ಪ್ರಸ್ತುತ ರಾಷ್ಟ್ರಪತಿ ಯಾರು? ಮಾಧು ಅನ್ನೋದು. ಎಲ್ಲರಿಗೂ, ಲೈವಲ್ಲಿದ್ದ ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಹಾಗೆ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಮಾಡಿ, ಯಾರೆಲ್ಲ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆ ಯಾರೆಲ್ಲ ಪಿನ್ ಐಡಿಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆಲ್ಲರಿಗೂ ಆನಂದ ಆನಂದ ವಂದನೆಗಳು. ಆ ಈರಾ ಮಾಧು ಶೆಟ್ರಾ ಇರು. Okay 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 okay. ನಮಸ್ತೆ ಶೆಟ್ರೆ, welcome to live. ಬೇತ ಪುದಾಡ್ ಬೈದರು ಲಿಖಿತ್ ರಾಜ್ ನಜೀರ್ ಅಣ್ಣ ನೇ. ಭಾರತದ ರಾಷ್ಟ್ರಪತಿ ಮಾರ್ಯ, ಭಾರತದ ರಾಷ್ಟ್ರಪತಿಯ ರಾಶಿ. Where are you? ಓಲ್ಲ ಈ ಆಶಿ ಓಲ್ಲ. ಮಾಧವ್ ರಷ್ಟನ್ನು ಮಾಧು ಶೆಟ್ಟಿ ಶೆಟ್ಟಿ ಬಣದಲ್ಲೇರು. ಮಾಧು ಶೆಟ್ಟಿ ಶೆಟ್ಟಿ ಬನ್ನಿ ಜನರೇ ಬನ್ನಿ. ಯಾರೆಲ್ಲ ಲೈವಲ್ಲಿದ್ದೀರಾ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮಗೆ ಇವತ್ತು ಲೈವ್ 45 ಶ್ರೀ ಶ್ರೀ ಬತ್ತೀರ್ ಮುರ್ಮು ಬಣದಲ್ಲೇರು. Correct answer. Okay, ಭಾರತದ ರಾಷ್ಟ್ರೀಯ ಪಕ್ಷಿ ಯಾವುದು? ನಿನಕೇನು ನಾಚಿಕೆ ಅಪ್ಪ ನಿಂಗೆ ಗಡಿ ಗಡಿ ಕೇನ್ರಿ. ಶ್ರೀನಾಥ್ ಪಕ್ಕ ಅವಕ್ಕ ಉತ್ತರ ಕೊಡ್ದು ಐನೈದು ಸರ್ ಕೊಂಡುಪೇರು ಪಕ್ಕ. ಭಾರತದಲ್ಲಿ ಇತ್ತೊಂಜಿ ಮೊದಲ ಕಷ್ಟದ ಪ್ರಶ್ನೆ ಬತ್ತು ನಾವು ಕೆಲವು ನಿಕ್ಲೇನ್ ಪುರ ಮಂಡೆ ತಿರ್ಗಾವನಂಚಿನ. ಶ್ರೀ ಶ್ರೀ ಹಾಯ್ ಪನೊಂದುಲ್ಲೆರ್. Welcome welcome welcome. Like ಕೊರ್ಲೆ, like ಕೊಡ್ತಿಜೆಡ like ಕೊರ್ಲೆ. ಉಂದೆಕ್ blue board ಇರೆಗ್ ಬೊಡ್ಚತೆ ಈ ರವೇಟೆ ಬರ್ಪಿನತೆ ಅಪ್ಪಲ ವಾದವನ್ನೇ ಕೋರಿ ಪನೊಂದುಲ್ಲೆರ್. ಅವು ಕೋರಿದ ಕಟ್ಟದೆ ಕೋರಿ ಎತ್ತು ಕೋರಿದ ಕಟ್ಟ ಆಪುಂಡು. ಕೇಳನೆ ಕೇಳನೆ ಪನೊಂದುಲ್ಲೆರ್. ಓಕೆ ಬೊಡ್ಚಿ ಬಂಡೇರು. ಓಕೆ, ಅವು ಕೇಳಲಿಕ್ಕೆ ಶುರು ಉತ್ತರ ಕೊರ್ಲೆ. ಭಾರತದ ರಾಷ್ಟ್ರ ಯಾವುದು? ಭಾರತದ ರಾಷ್ಟ್ರ ಪಕ್ಷಿ ಯಾವುದು? ತಪ್ಪು ಉತ್ತರ ಎಲ್ಲ ಕೊರ್ಲೆ, ತೊಂದರೆ ಅಜ್ಜಿ. ಒಂಜಿ ಐನು ತಪ್ಪು ಉತ್ತರ ಪಾಡ್ಲೆ, ಬೊಕ್ಕ ಸರಿ ಉತ್ತರ ಪಾಡ್ಲೆ, ಅಪ್ಪ ಮೆಸೇಜ್ ಆಪುನಂತೆ. ಯಾರೆಲ್ಲ ಲೈವಲ್ಲಿದ್ದೀರಿ ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯದ ಶುಭಾಶಯಗಳು. ನವಿಲೆ ಬಣದಿಲ್ಲ ಅಂದ್ ನವಿಲೇ ಪಂಚನವಿಲೇ ಗಿಳಿಯತ್ತು ನವಿಲ್ ನವಿಲ್. ತಪ್ಪು ಪೂರ ಉತ್ತರ ಬರೀಲೆ ಅಂತೆ ಮೆಸೇಜ್ ಆಪುಂಡು. ಗಿಳಿ, ಕೋಗಿಲೆ, ಕಕ್ಕೆ, ಗಿಡುಗ ಅಂಚ ಪೂರ ಬರೀಲೆ ಪೊಕ್ಕಡೆ. ಆ ಒಂಜೇ ಮೆಸೇಜಿನ ಕಾಪಿ ಮನ್ಪುನ ಅಂಚ ಪಾಂಡೆ ಎಡ್ಡೆ. ಕೋಡೆ ದಂಚಿ ಮೋಣೆದಾಯೆ ಪಾಡೊಂದಯ ಉಷ್ಣ ಪಕ್ಷಿಯ. ಕ್ವೆಶ್ಚನ್ ಕೇನೆ ಸರ್ ಬಣ್ಣದಲ್ಲ. ಓಕೆ, ಕ್ವೆಶ್ಚನ್ ಕೇನ್ಗ. ವಿಶ್ವನಾಥ್ ನಾಯ್ಕ್ ಬತ್ತೀರ. ಆಯ್ ವಿಶ್ವನಾಥ್ ಅನ್ನ ಎಂಚೊಲ್ಲರು, welcome to live. ಕೋರಿ ಬಣ್ಣದುಲ್ಲೇರು ತಪ್ಪು. ಬೊಕ ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕ ಒಂಜಿ ನಮ್ಮ ಇರೇಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಅಂಚೆನೆ ಪಿನ್ ಐಡಿಡ್ ವೇದಾವತಿ ಉಳ್ಳೇರು, ಅರೆಗ್ಲ ಒಂಜಿ ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಆರು ಒಂಜಿ ಕೇನು ಇನಿ ನಮ್ಮ ಲೈವ್ ಮುಗಿತೇರು. ಸೊ ನನ್ನ ಹೆಚ್ಚಾಯಿನ ಪೂರ ಅರೆಗ್ ಬೋನಸ್. ಭಾರತದಲ್ಲಿ ಹರಿತ ಕ್ರಾಂತಿಯನ್ನು ತಂದ ವ್ಯಕ್ತಿ ಯಾರು? ಭಾರತದಲ್ಲಿ ಹರಿತ ಕ್ರಾಂತಿಯನ್ನು ತಂದ ವ್ಯಕ್ತಿ ಯಾರು? ಭಾರತದಲ್ಲಿ ಹರಿತ ಕ್ರಾಂತಿಯನ್ನು ತಂದ ವ್ಯಕ್ತಿ ಯಾರು? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಿ ಪ್ಲೀಸ್ ಲೈಕ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಪೋರ್ಟ್ ಮಾಡಿ. ಅನ್ನ ಇರೇನ ಆಶೀರ್ವಾದ ಏಪಲ ಇಪ್ಪಡು ಇಂಕ್ ಪನೊಂದುಲ್ಲೆರ್. ಎಂಕಲ್ನ ಆಶೀರ್ವಾದದ ಆಲಜ್ಜಪ್ಪ. ಎಂಕುಲು ಪೂರ ಎಲಿಲ್ಯ ಜನಕುಲು. ಎಂಕುಲು ಜಸ್ಟ್ ಒಂಜಿ ಇರ್ನ ಒಂಜಿ ಕೇಪಂಡ ಎಂಕುಲು ಎನ್ನ ಒಂಜಿ ಕೇನ ಮಸ್ತ್ ಖುಷಿ ಆವು. ಸೊ ಅಂಚ ಅವರ ಬೇಗ ಆವಡ್ ಬಂದು ಯಾನ್ ಇರೆ ಕೋಡೆನೆ ಬಂದಿತ್ತೆ. ಇರು ಬಲ್ಲೆ ಅಲ್ಲ ಇರೆಗ್ ಆಪುಂಡು ನಮ್ಮೆಟ್. ಅಂಚ ಅವು ಪ್ರಾಮಿಸ್ಲ ಮಂತಿತ್ತೆ ಇರೆಗ್ ಆಪುಂಡು. ಸೊ ದೇವೆರ್ ಆಯ ಮಂತೇರತ ಯಾವ್ ನನ ಇರು ಇರ್ನ ಮೋನು ಆಯರೆ ಚಾ ವಾಚವರು ಜಾಸ್ತಿ ಮಂತೊಂದು ಪೋಯಾಡ್. ಬೊಕ್ಕ ಪಕ್ಕ ರಕ್ಷಣ್ ಕುಲಾಲ್ ಕಪ್ಪು ಗಿಲಿ ಕೆಂಪು ಗಿಲಿ ಪಲ್ನಿ ಕಂಟಿನ್ಯೂಸ್ಲಿ ಪನೊಂದುಲ್ಲೆರ್. ಕಪ್ಪು ಗಿಲಿ ಕೆಂಪು ಗಿಲಿ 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 ಕಪ್ಪು. ಲಾಸ್ಟ್ ಬೊಕ್ಕ ಬೇತನೆ ಅಪ್ಪಣ ಬರ್ತಿ ಸೈಯಾಡ್. ಅದು ಹಸಿರು ಕ್ರಾಂತಿ ಪಂಡೇರು. ಹಸಿರುವ ಅಲ್ಲಿ ಹರಿತ ಕ್ರಾಂತಿ ತೋರ್ತಾ ಉಂಟು ಮಾರ್ರೆ. ರಕ್ಷಣ್ ಎಸ್ ಸಿ ಬಿ ಪನೊಂದುಲ್ಲೆರ್. ಹಸಿರು ಕ್ರಾಂತಿಯನ್ನು ತಂದ ವ್ಯಕ್ತಿ ಯಾರು? ಓಕೆ, ಆಜಂತ ಪುದರ್ ಬಲ್ನಿ. ವೇದಾವತಿ ಡಿ ಕೆ ಅನ್ನ ಮಸ್ತ್ thank you ಪಂಡೇರು. ದಾಲಜ್ಜಪ್ಪ ಇಟ್ಟು ದಾದಿ thank you. ಇರೇಗ್ ಮಸ್ತ್ thanks. ಈತ ಪೂರ್ತಿ ಎಂಗ್ಲ ಲೈವ್ ಇಡ್ಲ ಇತ್ತಾರತ ಇರು ಅವು ಎಂಕ್ಲೆಗ್ ಸಪೋರ್ಟು. ಇರೆಗ್ ಆಯಿನ ಇರೆಗ್ ಸಪೋರ್ಟು. ಅಂಚ ಅವೇ ಆಪುಂಡು, ಬೇಗ ಆಪುಂಡು. ಇಂಜಿನ ಅಂಡ ಇರ್ನ ಮೋನೊತ್ತ ಓಡೆ ಮುಟ್ಟಂಡು ಸೀನ್ ವಾಚಾವರ ಒಂಜಿ ಆಂಡ ರಡ್ಡ ಆಂಡ ಮೂಜ ಆಂಡ ನಾಳೆಕ್ ಮುಟ್ಟ ಮುಟ್ಟ ಬೈದಿನ. ಒಪ್ಪೊಪ್ಪು ವಿನಯ್ ಅನ್ನ ಪನೊಂದುಲ್ಲೆರ್. ಏರಿಯ ವಿನಯ್? ಒಪ್ಪೋ ವಿನಯ ಆತ ಏರು? ರಕ್ಷಣ್ ಕುಲಾಲ್ ಕೆಲವು ಗಿರಿಲ ಬೈದೆ ಪನೊಂದುಲ್ಲೆರ್. ಶ್ರೀ ಶ್ರೀ ಸ್ವಾಮಿ ಶ್ರೀ ಶ್ರೀ ಸ್ವಾಮಿ ಪನೊಂದುಲ್ಲೆರ್. ಹಾಂ, ಕರೆಕ್ಟ್, ಸ್ವಾಮಿನಾಥನ್. ಅರ್ನ ಪುದರ್ ಸ್ವಾಮಿನಾಥನ್. ವಿಶ್ವನಾಥ್ ನಾಯ್ಕ್ ಸಂಗೊಳ್ಳಿ ರಾಯಣ್ಣ ಪಂಡೇರು. ತಪ್ಪು. ಒಬ್ಬ ಭಾರತದ ಅತಿ ದೊಡ್ಡ ಕೃಷಿ ಉತ್ಪನ್ನ ಯಾವುದು? ಭಾರತದ ಅತಿ ದೊಡ್ಡ ಕೃಷಿ ಉತ್ಪನ್ನ ಯಾವುದು? ತೆಂಗು ಪನೊಂದುಲ್ಲೆರ್. ತಪ್ಪು. ಕಂಗು ಪನೊಂದುಲ್ಲೆರ್. ತಪ್ಪು. ಭತ್ತ ಪನೊಂದುಲ್ಲೆರ್. ತಪ್ಪು. ಸುಮಯಚ್ ಬತ್ತೇರು. ಹಾಯ್ ಅಕ್ಕ, welcome to live. Like ಕೊರ್ದು ಉಲಾಯ್ ಬರೋದುಲ್ಲಾರು. Thank you so much. ಎಂಚ ಉಳ್ಳಾರು? ಲೈವ್ ಪೂರ ಅದು ದಾದ ಮಂತಾರ, ಅಟಿಲ್ ಮಂತಾರ, ಕಜಿಪ್ ಮಂತಾರ, ನುಪ್ ಮಂತಾರ. ಶ್ರೀ ಶ್ರೀ ರಾಗಿ ಪನೊಂದುಲ್ಲೆರ್. ತಪ್ಪು. ಬಾಳೆಹಣ್ಣು ಪನೊಂದುಲ್ಲೆರ್. ತಪ್ಪು. ಅಡಿಕೆ ಪನೊಂದುಲ್ಲೆರ್. ತಪ್ಪು. ಬಾಯ್ಲ್ಡ್ ರೈಸ್ ಪನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ಹಕ್ಕಿ is the correct answer. ಮಾಧವನ್ನ ಹಕ್ಕಿ ಅಂತ ಹೇಳಿದ್ದಾರೆ. ಭತ್ತ ಅಂತ ಶ್ರೀನಾಥ್ ಅವರು ವಿಶ್ವನಾಥನ ಹೇಳಿದರು. ಆದರೆ ಭತ್ತದಿಂದ ಅಕ್ಕಿ ಆಗ್ತದಲ್ಲ, ಅದಕ್ಕೋಸ್ಕರ ನಾನು ಅದನ್ನು ತಪ್ಪು ಅಂತ ಹೇಳಿದೆ. ಸೊ ಅಕ್ಕಿ is the right answer. So ಬೇಜಾರು ಮಾಡಬೇಡಿ. ಇದು ನಮ್ಮ ಇದು ಯಾರು ವಿಶ್ವನಾಥನ್ನ ಒಂದು ವೇಳೆ ಬೇಜಾರಾದರೆ ಹೇಳಿ, ನಾವು ಐದು ಐದು 5,000ವನ್ನು 2,500 2,000 ಮಾಡುವ, ಆಯಿತಾ? ರಕ್ಷಣ ಗಂಗು ಪನೊಂದುಲ್ಲೆರ್. ಶ್ರೀ ನೇಂದ್ರ ಬಾಳೆಹಣ್ಣು ಪನೊಂದುಲ್ಲೆರ್. ರಕ್ಷಣ ಮಂಗು ಪನೊಂದುಲ್ಲೆರ್. ಬೊಕ್ಕ ಪ್ರಿಯಾಂಕಾ ಬತ್ತೇರು. Hi Priyanka, welcome to live. ನಾ ಬಂದೆ ಅಣ್ಣ ಬಂಡೇರು. Thank you so much Priyanka. ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ನಿಮಗೆಲ್ಲರಿಗೂ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಹಾಗೆಯೇ ನೀವು ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಹೋಗಿ ಮಾಡಿ ಬನ್ನಿ. ನೀವು ಮಾಡಿದ್ದೀರಾ ಅಂತ ಕಾಣ್ತದೆ, ಮಾಡಿಲ್ಲ ಅಂದರೆ ಮಾಡಿ. ಮತ್ತು ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ. ಜಾಸ್ 14143 ಇಂಡಿಯಾ ಬಂದರು. Hi Jas 143 India, welcome to live. First time ಬಂದಿದ್ದೀರಿ. ಯಾವ ಊರು ನಿಮ್ಮದು? ಊರ ಕರ್ನಾಟಕ, ಮ್ಯಾಂಗ್ಳೂರು ಅಲ್ಲ ಬೇರೆ ಎಲ್ಲಿ ಕಡೆಯ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Please give a like and please subscribe my channel. Thank you so much. Vishwanath Naik ತೆಲ್ತೊಂದುಲ್ಲೇರು 5,000 ರಡ್ಡರ್ ಸಾರ ಪನ್ನೇಕ ಅಂದು. ಒಪ್ಪ ಕ್ವಶನ್ ಕೇಳಿ ಸರ್ ಪನ್ನೊಂದುಲ್ಲೆ. ಓಕೆ, ಕೇಳ್ತೇನೆ ಕೇಳ್ತೇನೆ. ಭಾರತದಲ್ಲಿ ಶೇಂಗಾ ಎಷ್ಟು? ಭಾರತದ ಮೊದಲ ವೈದ್ಯಕೀಯ ಕಾಲೇಜ್ ಯಾವುದು? ಭಾರತದ ಮೊದಲ ವೈದ್ಯಕೀಯ ಕಾಲೇಜ್ ಯಾವುದು? ಎನ್ನ ಮೆಸೇಜ್ ತೂಜರು. ಓ ದೇವರೇ, ಸುಮಕ್ಕ ಇರ್ನ ಮೆಸೇಜ್ ತೂವಂದೆ ಪೋಂಡ ಆಪುಂಡ? ನೋ ಪ್ರೋ. ಸುಮಕ್ಕಗ ಹಾಯ್ ಬಂದಿತ್ತೇನು ಆಲ್ರೆಡಿ. ಐದು ಬೊಕ್ಕ ಕಂಡನಿಡ ಪಾತೆರೊಂದಿತ್ತೆ ಬಂಡೆರು. ಓ ಅಂದೆ. Okay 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 okay. ಅರಡಲ ಪಾತೆರಡಾಪುನತೆ, ಟೈಮ್ ಕೊರಡಾಪುನ ಮಾತೆರೆಗ್ಲತೆ. ಕರೆಕ್ಟ್. ರೈಸ್ ಅನ್ನ ಪಂಡೇರು. ಹಾಂ, ಪಂಡದಾಂಡು ಮಾತೆಲ್ಲ. ಭಾರತದಲ್ಲಿ ನಂಬರ್ 1 ಸೇಫೆಸ್ಟ್ ಸಿಟಿ ಯಾವುದು? ಕ್ವಶನ್ ಕೇಳಿ ಸರ್. ಎನ್ನ ಮೆಸೇಜ್ ತೂಯಿಜಾರ್ ಬಂಡೇರು ತುಯ್ಯೆ. ಸಾರಿ ಸುಮಕ್ಕ, ಒಂಜಿ ಪಾಸ್ ಆದ್ಪೋಡು ನಡುಟು. ಆಲ್ವಾಸ್ ಪನೊಂದುಲ್ಲೇರು, ತಪ್ಪು. ಸುಮ್ಮನೆ ಚಂದ ಪನೊಂದುಲ್ಲೇರು, ಕರೆಕ್ಟ್. ನಮ್ಮ ಮಾತೆರೆಗ್ಲ ಟೈಮ್ ಕೊರಡಾಪುಂಡು. ಕಂಡನಿಯಗ್, ಜೋಕ್ಲೆಗ್, ಅಂಚನೆ ಕಂಡನಿ ಬುಡೆದಿಗ್, ಜೋಕ್ಲೆಗ್, ಅಂಚಿನ ಜೋಕ್ಲ ಅಮ್ಮಗ್, ಪೊಪ್ಪಗ್. ಸೊ ಮಾತೆರೆಗ್ಲ ಟೈಮ್ ಕೊರ್ಲ ಖುಷಿ ಆಪುಂಡು ಮಾತೆರೆಗ್ಲ. ರಕ್ಷಣ್ ಕುಲಾಲ್ ಪೆರ್ಮೈಯಲ್ಲಿ ವೈದ್ಯಕೀಯ ಶಾಲೆ, ತಪ್ಪು. ಕೆಲ್ಕುತ್ತಾ, ತಪ್ಪು. ಕೆಲ್ಕ, ಹಾಂ, correct correct. Oppo is the right answer. Calcutta Medical College is the right answer. Calcutta. Priyanka, Priyanka is the right answer. Okay, thank you so much, Priyanka. ತಕ್ಷಶಿಲೆಗೆ ಮೇರ್ ದಾದೆ ಓಡಿ ಪೋತೀನಿ. ಸರಿತಾ ನಾವಿನ್ ಸಪೋರ್ಟ್ ಮಂತೊಂದುಲ್ಲೆರ್. Okay, thank you so much. Picture talkies ಏರ್ ಎತ್ತಿಡ ಸಪೋರ್ಟ್ ಮನ್ಪೆರೆ ಬಲ್ಲೆ. ಎಂಕ್ಲೆ ಒಂಜಿಕೆ ಆಪುಂಡಿತ್ತೆ ಬೇಗ. ವಿಶ್ವನಾಥನ್ ಪುತ್ತೂರು ವಿವೇಕಾನಂದ ಕಾಲೇಜ್ ಪಂಡೇರು, ತಪ್ಪು. ಉತ್ತರ ಕೊಡ್ತಾತೇರು. ಪ್ರಿಯಾಂಕಾ, ಪ್ರಿಯಾಂಕಾ ಉತ್ತರ ಕೊಡ್ತೇನೆ ಅವೇ ಆಲ್ರೆಡಿ. ಸೊ ನಮ್ಮ ದುಂಬುದ ಕ್ವಶನ್ ಪೋಯಿ. ಹತ್ತನೇ ಮುಟ್ಟ ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ, ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚೆನೆ ಏರಂಡಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆ. ಮಾತೆರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ನಲ್ಪತ್ತೆನ್ಮ ಲೈಕ್. ಓಕೆ ಓಕೆ. ವಿಶ್ವನಾಥನ್ನ ಪನೊಂದುಲ್ಲೆರ್. ಬೊಕ್ಕ ಒಪ್ಪೋ ಒಪ್ಪೋ ಕ್ವಶನ್ ಕೇಳನೆ ಬಂಡೇರು. ಓಕೆ. ಆಯುಷ್ಮಾನ್ ಭಾರತ ಯೋಜನೆ ಯಾವ ಕ್ಷೇತ್ರಕ್ಕೆ ಸಂಬಂಧಿಸಿದೆ? ಆಯುಷ್ಮಾನ್ ಭಾರತ್. आज नहीं जाएगा, कल जाएगा, आज नहीं जाएगा। ಓಕೆ, ಸಾರಿ ಸಾರಿ. ವೈದ್ಯಕೀಯ ಒಪ್ಪು ಕುಡ್ಲ ಪನೊಂದುಲ್ಲೆರ್, ತಪ್ಪು. ನಾರಾಯಣ ನಿಜ್ಜೆರೆಗ್ ಏನೊಂದುಲ್ಲೆರ್? ಆರ್ ಉಲ್ಲೇರಿ ವನಸು ಪೋಯೆರ ಅಂದ್. Vishwanath Nayak thank you, thank you ಪನೊಂದುಲ್ಲೆರ್. ಒಪ್ಪ ಡ್ರಿಂಕ್ ಲ್ಯಾಬ್ ಪನೊಂದುಲ್ಲೆರ್. ಯಾನ್ ದಾದ ಪ್ರಶ್ನೆ ಕೇಂಡೆ? ಆಯುಷ್ಮಾನ್, ಆಯುಷ್ಮಾನ್. ಓಕೆ, ಡ್ರಿಂಕ್ ಲ್ಯಾಬ್ ಅತ್ತಪ್ಪ, ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಪನೊಂದುಲ್ಲೆರ್ ಮಾಧವನ್ನೇ. ಹಾಂ, ಕರೆಕ್ಟ್, ಆರೋಗ್ಯ ಸೇವೆ. ಕಂಗ್ರ್ಯಾಚುಲೇಷನ್ ಮಾಧವಣ್ಣ, ಕಂಗ್ರ್ಯಾಚುಲೇಷನ್. ಕಲ್ಕತ್ತಾ ಪನೊಂದುಲ್ಲೆರ್. ಅಲ್ಲೇ ಮೆರೆಗ್ ಲೇಟ್ ಪೋಂದುಂಡ ಅಂದಿ. ಇರೆಗ್ ಪ್ರಶ್ನೆ ಲೇಟ್ ಬರೋದು ಅಂದು ಸುಮಕ್ಕಲ ಕರೆ. ಯಾನ್ ಪಂತೆ ಬಂಡಿರು. ಓ, ಈರ್ ಪಂತಾರಾ? ಓಕೆ ಓಕೆ ಓಕೆ, ಸಾರಿ. ಒಂಜಿ ಫೋನ್ ಬತ್ತನ ತಂಚೆ ತೂಯಿನಿ ಯಾನ್. ಓಕೆ ಮಲ್ಲೆ ಈರ್ ಪಂತಡ ಇರೇಗ ಕಾಸು ಇರ್ನ ಅಕೌಂಟ್ ಉಂಡದ ನಮಡ. ತಂದಾನಿ ತಾನೇ ತಾನೇ ತಂದ ನಾನು, ತಾನೇ ತಂದಾನಿ ತಾನೇ ನಾನೇ ತಂದ ನಾನು. ಓಕೆ, ನನೊಂಜಿ ಪ್ರಶ್ನೆ ಅನ್ನ. ಕಲ್ಕತ್ತಾ ಮೆಡಿಕಲ್ ಕಾಲೇಜ್ ಪನೊಂದುಲ್ಲೆರ್. ಅವು ಎಕಡ ಆತುಂಡಿ? ಇರೆಗ್ ಲೇಟ್ ಬರೋದು ಅಂದು ಪ್ರಶ್ನೆ. ನೆಟ್ವರ್ಕ್ ಮೀನಿ ಸ್ಲೋ ಉಂಡ ಅಂಚ. ಭಾರತದಲ್ಲಿ ಪೋಲಿಯೋ ಲಸಿಕೆ ಸಂಪೂರ್ಣವಾಗಿ ಮುಕ್ತವಾಗಿದೆ ಎಂದು ಹೇಳಲಾದ ವರ್ಷ ಯಾವುದು? ಯಾವ ವರ್ಷದಲ್ಲಿ ಪೋಲಿಕೋ ಲಸಿಕೆಯನ್ನು ಸಂಪೂರ್ಣವಾಗಿ ಮುಕ್ತವಾಗಿದೆ ಎಂದು ಹೇಳಲಾಯಿತು? ವಿಶ್ವನಾಥ್ ನಾಯ್ಕ್ ಕಂಗ್ರ್ಯಾಚುಲೇಷನ್ ಬ್ರದರ್, ಕಂಗ್ರ್ಯಾಚುಲೇಷನ್ ಪನೊಂದುಲ್ಲೆರ್. ಈಗ ಒಪ್ಪು ಒಪ್ಪು ಕ್ವಶನ್ ಖಾಲಿ ಸರ್, ಕೇಳಿ ಸರ್ ಪನೊಂದುಲ್ಲೆರ್. ಶ್ರೀ ಶ್ರೀ ಒಂಜಿ ರೂಸ್ಲ ಬೂರ್ದುಜಿ, ಅಕೌಂಟ್ ನಂಬರ್ ಮಿಸ್ ಆತನ ಪನೊಂದುಲ್ಲೆರ್. 2023 ತಪ್ಪು. ಕಂಗ್ರ್ಯಾಚುಲೇಷನ್ ದಾಯಿಗೆ ವಿಶ್ವನಾಥನ್ನ? ಒಂಜಿ ಒಂಜಿ ಸರ ಮೀನು ಆಂಡ ಎನ್ನ. ಐವ ಐವಾಣ ಲೈಕ್ ಇಜ್ಜತೆ. ಹಾಯ್ ಫ್ರೆಂಡ್ಸ್, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಮಾಡಿ, ಹಾಗೆಯೇ ಒಂದು ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿರಿ. ಪೋಲಿಕೋ ಬಣದುಲ್ಲೇರಿ, ತಪ್ಪು. ಸಚಿನ್ ವೈಜಿ ಬತ್ತಿರು, welcome to live Sachin ಅಣ್ಣ, ಹೇಗಿದ್ದೀರಿ? ಮಾರ್ಚ್ 2024, ತಪ್ಪು. Welcome to live. ಮತ್ತು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಮತ್ತು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಾವು ಸಹ 1,000 ಆಗಲಿಕ್ಕೆ ಹತ್ತಿರದಲ್ಲಿದ್ದೇವೆ. ಮತ್ತು ನಮ್ಮಲ್ಲಿ ಒಂದು ಡಿ ಪಿನ್ ಐಡಿ ಇದೆ. ಅವರು ಆಲ್ರೆಡಿ 1 ಕೆಯನ್ನು ನಮ್ಮ ಲೈವಲ್ಲಿ ಸಂಪೂರ್ಣಗೊಳಿಸಿದ್ದಾರೆ. ಸೊ ಒಂದು ಖುಷಿ ಆಲ್ರೆಡಿ ನಮಗೆ ಇದೆ. ಸೊ ಇನ್ನೊಂದು ಖುಷಿಯನ್ನು ಸಹ ಮಾಡಬೇಕಾದ್ರೆ ನೀವೆಲ್ಲ. ಹಾಂ, can I ask? Yeah, yeah, sure, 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 you can ask. That will be better for us. You can ask any question. ತಪ್ಪು. ಒಂತೆ ಪಿರ ಬರೋಡು ನಲ್ಲ. ಪ್ರಿಯಾಂಕಾ, 2011. ಸ್ವಲ್ಪ ಮೇಲೆ ಹೋಗಬೇಕು. ಪತ್ತೊಂಜಿ ಆಗಬೇಕಲ್ವಾ ಸುಮಕ್ಕ? ಹೌದು, ಪತ್ತೊಂಜಿ ಆದರೆ ಆಗುತ್ತದೆ. ಸಪೋರ್ಟ್ ಮಾಡಿ ಯಾರಾದರೂ. ನಾಲ್ಕು ನಾಲ್ಕು ಮೊಬೈಲ್ ಇದ್ದವರು ನೋಡಿ ಟ್ರೈ ಮಾಡ್ಬೋದು, ತೊಂದರೆ ಇಲ್ಲ. ಅರ್ಜೆಂಟ್ ಇಲ್ಲ, ಆದರೆ ಆಗ್ತದೆ. ನಿನ್ನೆ 19 ಮಂದಿ ಬಂದರು ಹಾಗೆ, ಗೊತ್ತೇ ಇಲ್ಲ ನನಗೆ. ಮತ್ತೆ ಗೊತ್ತಾಯಿತು ಬೆಳಿಗ್ಗೆ ನೋಡುವಾಗ, ಬೆಳಿಗ್ಗೆ ಅಲ್ಲ, ರಾತ್ರಿ ನೋಡುವಾಗ. ತಪ್ಪು. ಇನ್ನೊಂದು ಕೆಳಗೆ ಹೋಗ್ಬೇಕು ಸ್ವಲ್ಪ. ಶ್ರೀ ಶ್ರೀ, ತಪ್ಪು. ಚೂರು ಮೇಲೆ ಹೋಗಬೇಕು. ತಪ್ಪು, ತಪ್ಪು. ಕೆಳಗೆ ಹೋಗ್ಬೇಕಂದ್ರೆ ಮೇಲೆ ಬಂದಿಲ್ಲ ಮಾರೆ. ದಾದ ನಮಸ್ತೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈಕ್ ಮಾಡಯ್ಯ. Thank you so much, 50 likes today. Question ಕೇಳಿ ಸರ್. ನೀವು ಕೇಳ್ತೀರಂತ ಹೇಳಿದ್ದೀರಲ್ಲ ಒಪ್ಪು. ನಾನು ಕೇಳಿದ್ದಕ್ಕೆಲ್ಲ ಉತ್ತರ ಕೊಡ್ತಾ ಇದ್ದಾರೆ. ರಕ್ಷಣ್ ಕುಲಾಲ್, ಸರಿಯಾದ ಉತ್ತರ ಕೊಟ್ಟಿದ್ದೀರಿ. 2014. ಅಣ್ಣ, ಪಾರ್ದನ ಮಾತ್ರೆ ಜನ ಯೋಜನಾ ಇಂಡಿಯಾ ಅನ್ನ ಪ್ರಧಾನಮಂತ್ರಿ ಯೋಜನೆ ಅಂದಂದೆ ಆರೋಗ್ಯ ಸೇವೆ ಅವಾಂಡ್. ಇರೆಗ್ ಲೇಟ್ ಬರ್ಪುಂಡಿ, ಇರೆಗ್ ದಾದನ ಲೇಟ್ ಬರ್ಪುಂಡು ಅವೇ. So 2004 is the right answer. Karnataka ರಾಜ್ಯದ ರಾಜಧಾನಿ ಯಾವುದು? ಕರ್ನಾಟಕ ರಾಜ್ಯದ ರಾಜಧಾನಿ ಯಾವುದು? 50 ಲೈಕ್ ಡನ್ ಮಾಡಂದಿರು. Yes, second time. Yesterday also 50, today also 50. Thank you so much for your all support. And ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. ಬೆಂಗಳೂರು ಬಂದಿಲ್ಲ, ಕರೆಕ್ಟ್ ಆನ್ಸರ್. ರಾಜಸ್ಥಾನದ ರಾಜಧಾನಿ ಯಾವುದು? ಪ್ರಮಿಲ ಕೇಶವ ಕುಲಾಲ್ ಬೆಂಗಳೂರು ಬಣದುಲ್ಲೇರು, ಕುಡ್ಲಾಡು ಕುಲೊಂದು. ರಾಜಸ್ಥಾನ ರಾಜ್ಯದ ರಾಜಧಾನಿ ಯಾವುದು? ಐಕೊಂಜಿ ಉತ್ತರ ಕೊಲೆ ತುಕ ನಿಕ್ಲೆಗ್ ತೀರಿಂಡ. ನಿಮಗೆ ಗೊತ್ತಿದ್ರೆ ಉತ್ತರ ಕೊಡಿ, ಇಲ್ಲದಿದ್ದರೆ ನಾನು ಕೊಡ್ತೇನೆ. ಯು ಪಿ ಪಣಂದುಲ್ಲೇರು, ತಪ್ಪು. ಬೆಂಗಳೂರು ಪಣಂದುಲ್ಲೇರು, ತಪ್ಪು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಹಾಗೆಯೇ ಮತ್ತು ಏನು ವಿಶೇಷ, ಹೇಗೆಲ್ಲ ನಿಮ್ಮ ವರಮಹಾಲಕ್ಷ್ಮಿ ಪೂಜೆ ಆಯಿತು ಅಂತ ಹೇಳಿ. ಬೆಂದ ಕಾಳೂರು ಬಣ. ಪಾನಿಪತ್ ಕದನ ಯಾವಾಗ ಆಯಿತು, ಅಂತ್ಯವಾಯಿತು? ಹಾಂ, ಓಕೆ. ಯಾರಿಗೆ ಗೊತ್ತುಂಟು ಉತ್ತರ ಕೊಡಿ, ನನಗೆ ಗೊತ್ತಿಲ್ಲ. ಪಾನಿಪತ್ ಕದನ ಯಾವಾಗ ಅಂತ್ಯವಾಯಿತು? Jaipur is the right answer. 10,000ವನ್ನು ಮತ್ತೆ ಕಳೆದುಕೊಂಡಿದ್ದಾರೆ ಶ್ರೀನಾಥ್ನವರು. ಅಣ್ಣ, 1994 ಬಂದ್ರೆ ಹೇಳಿ, ತಪ್ಪು. ಎಲ್ಲರೂ ತಪ್ಪು ತಪ್ಪು ಉತ್ತರ ಕೊಟ್ಟುತ್ತಾ ಇದ್ದಾರೆ. ಇವತ್ತು ಪ್ರಶ್ನೆ ಕೇಳಿ ಏನು ಪ್ರಯೋಜನ ಇಲ್ಲ ಅಂತ ಆಗ್ತದೆ. ಅಂದರೆ ಎಲ್ಲರೂ ತಪ್ಪು ಉತ್ತರ ಕೊಡ್ತಾ ಇದ್ದಾರೆ. ಇವತ್ತು ನಾವು ಹೀಗೆ ಮಾತಾಡೋಣವಾ? ಇವತ್ತು ಪೂಜಾ ದಿವಸ ಅಲ್ಲ. ನಾವು ಸುಮ್ಮನೆ ಒಂದೊಂದು ಪ್ರಶ್ನೆ ಕೇಳಿ ತಪ್ಪು ತಪ್ಪು ಉತ್ತರ ಕೊಡ್ತೀರಿ ನೀವೆಲ್ಲ. ಆದರೆ ಉತ್ತರ ಕೊಟ್ಟರೆ ಒಳ್ಳೆಯದು, ನನಗೆ ತೊಂದರೆ ಇಲ್ಲ. ಕೇಳುವ, ಒಂದೊಂದೇ ಕೇಳ್ತಾ ಹೋಗೋಣ. ನಮಗೆ ಹಾಗೂ ಕಾಯಲಿಕ್ಕೆ ಉಂಟು. ಸಂಪತ್ತನ್ನು ಬರ್ತೇನೆ ಅಂತ ಹೇಳಿದ್ದಾರೆ ಸಿಇಒ ನಮ್ಮ ರಕ್ಷನ್ರವರು. ಎಲ್ಲಿ ಹೋದರು? ಟಪ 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 ಅಂತ ಮೆಸೇಜ್ ಬರಬೇಕು ನಿಮ್ಮದು ಉತ್ತರ, ತಪ್ಪಾಗಲಿ ಸರಿ ಆಗಲಿ. ಜೈಪುರ ಅಂದು, ಜೈಪುರ ಕರೆಕ್ಟಿ. ಏನು ಪಂಡೆ ತೀರ 5,000 ಇತ್ತೊಂಜಿ ಕಷ್ಟದ. ಪ್ರಿಯಾಂಕಾ, ಪ್ರಿಯಾಂಕಾ, ಜ್ಞಾನಪೀಠ ಪ್ರಶಸ್ತಿ ಪಡೆದ ಮಹಿಳಾ ಕವಿಯತ್ರಿ ಯಾರು? ಜ್ಞಾನಪೀಠ ಪ್ರಶಸ್ತಿ ಪಡೆದ ಮಹಿಳಾ ಕವಯಿತ್ರಿ ಯಾರು? ನನ್ನಲ್ಲಿ ಜನರಲ್ ನಾಲೆಜ್ ಕ್ವಶನ್. 45 ಲೈಕ್ ಆಂಡ ಇರ್ನಾ ಅಂದ್ ಪಂಡೇರಿ. ಎನ್ನ ಐವಾಂಡಿ 50 ಉಂಡು ಎನ್ನಕ್ ಅವು ಆಪುಂಡಿ. ಐವ ಆವು ತೂಕ ಐವ ಆಂಡ್. ಅಯ್ಯೋ ತೊಜ್ಪಾವಡು ಇಂಕ್ ಸಂಪತ್ ಹೈಟೆಡ್ ಇಪ್ಪೋಡು ಬಣೊಂದುಲ್ಲೆರ್ ಅಂದ. ಓಕೆ ಓಕೆ, ಇಜ್ಜಿ ಆರು ಬೇತೆ ಲೈವ್ ಪೋಪೇರಿ, ಹೈಟೆಡ್ ಉಪ್ಪುಜೇರು. ರಕ್ಷಣ್ ಕುಲಾಲು ಅಂಟೆ ಡಿ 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 ಬಣೊಂದುಲ್ಲೆರ್. ಉಂಟಿ ಡಿ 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 ಕಮಲ ಹಂಪನ ಬಣೊಂದುಲ್ಲೆರ್. ಅವೆಂಜಿನ ಕಂಬಲ ಹಂಪನ ಆ ಆಲ. ಓಕೆ ಓಕೆ, ಅವು ಗೊತ್ತುಜ್ಜಿ ಎಂಕ್. ರಕ್ಷಣ್ ಕುಲಾಲ್ ಓಕೆ ಓಕೆ. ಒಪ್ಪು ಸೋನಿಯಾ ಗಾಂಧಿ ಪಣೊಂದುಲ್ಲೆರ್, ತಪ್ಪು. ಪ್ರಿಯಾಂಕಾ 1961 ಪಣೊಂದುಲ್ಲೆರ್, ತಪ್ಪು. ದಾದ ಏಪ ಏಪದ ಉತ್ತರ ಏಪ ಏಪ ಕೊರೊಂದುಲ್ಲೆರ್ ಪೂರ. ವಿಶ್ವನಾಥನ್ನೇ ಪ್ರಶ್ನೆ ಕೇಳಿ, ಜಾಲಿ ಆಗುತ್ತದೆ. ಆಯ್ತು ಆಯಿತು. ಸಿಕ್ಕಿಂ ರಾಜ್ಯದ ರಾಜಧಾನಿ ಯಾವುದು? ಸಿಕ್ಕಿಂ ರಾಜ್ಯದ ರಾಜಧಾನಿ ಯಾವುದು? ಪ್ರಮಿಳಾ ಕೇಶವನವರೇ, ನೀವು ಎಲ್ಲಿದ್ದೀರಿ ಈಗ? ಮಂಗಳೂರಲ್ಲಿ ಸಿನಿಮಾ ಟಾಕೀಸಲ್ಲಿ ಇದ್ದರೆ ಒಂದು 10 ಜನನ್ನು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಹೇಳಿ. ನಮಗೆ ಒಂದಕ್ಕೆ ಆಗಲಿಕ್ಕೆ 10 ಜನ ಬೇಕಾಗಿದ್ದಾರೆ ಅಷ್ಟೇ. ರವಿ ಕುಲಾಲ್ ಬತ್ತೀರಿ. Hi Ravi Kulal, welcome to live. ಎಂಚ ಉಳ್ಳರು, ಸೌಖ್ಯನೇ? ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು ಇರೆಗ್. ಲೈಕ್ ಕೊಡ್ತಿದ್ದಾಳೆ, ಒಂಜಿ ಲೈಕ್ ಕೊರ್ಲಿ. ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾಳೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಜ್ಞಾನಪೀಠ ಪೊನ್ನುಲೆಗ್ ತಿಕ್ಕುದಿಜಿ ಪನೊಂದುಲ್ಲೆರ್ ಶ್ರೀ ಶ್ರೀ. ಐಕ್ ಆರು ಮೇರು ಉತ್ತರ ಕೊರಡು ನಮ್ಮ ಪ್ರಿಯಾಂಕ, ಹೆಂಗೆ ಗೊತ್ತುಜ್ಜಿ. ವೇದಾವತಿ 194 ಅಣ್ಣ. ಇಜ್ಜಿ, ಅವು ತಪ್ಪಿ, ಅವು ಎಕಡೆ ಆತಂಡು 2014 ಐಕ್ ಉತ್ತರ. ಸುಮಯಕ್ ಶ್ರೀ ಪನೊಂದುಲ್ಲೆರ್. ಜ್ಞಾನಪೀಠ ನನ್ನ ಸುಮಕ್ಕ ತಿಕ್ಕೊಡದೆ. ಆರು ಪಾಪ ಸುದೇ ಬರಿಟ್ ಲೈವ್ ಮಂತುಲ್ಲೆ. ಹಾಂ, Gangtok is the right answer. ಅಲ್ಲ ಮೇರೆ ಬೇಗ ಬಂಡೀರ್ ಮಾರ್ರೆ. ರವಿ ಅಣ್ಣ, ಎನ್ನ ಊರು ಪರಂಗಿಪೇಟೆ ಸೈಡ್. ಹಿರೇಗೋಲ್ಪಾಂಡ್ ಇರು ಫಸ್ಟ್ ಟೈಮ್ ಬೈದಿನ ಇನಿ ಮುರಣಿ ಬತ್ತಾರ ಅಂದತೆ ಅವರ. ಸಬ್ಸ್ಕ್ರೈಬ್ ಮಲ್ತಿಜಾಡ, ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅವೇ ಪ್ಲೀಸ್. ಎಂಕೊಂಜಿ 10 ಸಬ್ಸ್ಕ್ರೈಬರ್ ಆವಡು, ಒಂಜಿ ಕೆ ಆಯರೆ. ಸೊ ಇನಿ ಕಂಪ್ಲೀಟ್ ಆಪುನ ಅಂದ್ರೆ ಟ್ರೈ ಮಂತೊಂದುಲ್ಲೆ ಯಾನ್. ದೇವರನ ಆಶೀರ್ವಾದ ಇತ್ತು ಆ ಒಂದುಲ್ಲ ಎನ್ನಿ ಒಂದುಲ್ಲೆ. ಸೊ ಮಂತ್ ಜಡ್ಡ ಮನ್ಪುಲೆ ಅವೇ, ಒಂಜಿ ಸಪೋರ್ಟ್ ಆಪುನ ಎಂಕ್. ಹಾಯ್ ಚಿಕ್ಕ ಬಂದು ಪ್ರಮೀಲಾ ಕೇಶವ ಪನೊಂದುಲ್ಲೆರ್. Thank you. Keerthan Narayan Kulal Tokyo ಪನೊಂದುಲ್ಲೆರ್, ತಪ್ಪು. Gangtok is the right answer, is already done. Vedavathi Bangalore ಪನೊಂದುಲ್ಲೆರ್. ಸುಮಯ ಚಂದ್ ಪನೊಂದುಲ್ಲೆರ್. ವಿಶ್ವನಾಥ್ ಜಾರ್ಖಂಡ್ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಗೋಲಿ ಬಜ್ಜಿ ಲೆಕ್ಕ ಕಾಣೊಂದುಲ್ಲೆರ್. ಬನ್ನಿ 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 ಜನರೇ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಮಾಡಿ. ಮತ್ತು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ನೀವು ಸಪೋರ್ಟ್ ಮಾಡಿ ನಮಗೆ. ನಿಮ್ಮ ಆಶೀರ್ವಾದ ನಮ್ಮ ಮೇಲೆ ಯಾವಾಗಲೂ ಇರಲಿ. ಹಾಗೆ ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳನ್ನು ಹೇಳುತ್ತಾ ಮುಂದಿನ ಪ್ರಶ್ನೆಗೆ ಹೋಗ್ತೇನೆ. ಪಿಂಕ್ ಸಿಟಿ ಎಂಬ ಹೆಸರಿನಿಂದ ಪ್ರಸಿದ್ಧವಾದ ನಗರ ಯಾವುದು? ಪಿಂಕ್ ಸಿಟಿ ಎಂದು ಎಂಬ ಹೆಸರಿನಿಂದ ಪ್ರಸಿದ್ಧವಾದ ನಗರ ಯಾವುದು? ಹಾಯ್ ಚಿಕ್ಕ ಬಣ್ಣದಲ್ಲಿ. ಹಾಯ್ ಮರತಂದೆ ಮಾಮಿ. Hi Manvi, how are you? Priyanka Gangtok ಪಣೊಂದುಲ್ಲೆರ್. ಉಜಿರೆ but ಪಂತಾರತೆ. Okay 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 okay. ಕೋಡೆ ಪಂತಾರ ಪಂತಾರ ಪಂತಾರ. ಉಜಿರೆ ಉಜಿರೆ, ಸಾರಿ ಅವೇ ಮರತು ಬಣ್ಣ ಇಂಕ್. ಓಕೆ, ಶ್ರೀ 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 ಜೈಪುರ ಪಣೊಂದುಲ್ಲೆರ್, ತಪ್ಪು. ಹಾಂ, correct, Jaipur. Okay. Silicon Valley of India ಎಂದು ಯಾರನ್ನು ಕರೆಯುತ್ತಾರೆ? ಸಿಲಿಕಾನ್ ವ್ಯಾಲಿ ಆಫ್ ಇಂಡಿಯಾ ಎಂದು ಯಾರನ್ನು ಕರೆಯುತ್ತಾರೆ? Your voice is a soothing breeze. Okay. Ravi Kulal ವನಸಾಂಡಿಗೆ ಏನೊಂದಿಲ್ಲ ವನಸಾಂಡ್. Okay okay okay. ವೇದ ಅನ್ನ ಜೈಪುರ. ವೇದಾವತಿ ಡಿ ಕೆ ಅನ್ನ Jaipur. Silicon City is the correct answer. ನಾನು ಇಂಜಿನ ಪ್ರಶ್ನೆಗೆ ನೀ ಬೆಂಗಳೂರು. ಓಕೆ ಓಕೆ, ಬೆಂಗಳೂರು ಅಣ್ಣ. ಜೈಪುರ್ ಓಕೆ. ಜೈಪುರ್ ಸರಿ ಸರಿ ಸರಿ. ಸಿಲಿಕಾನ್ ಸಿಟಿಲಾ ಸರಿ. ರವಿ ಕುಲಾಲ್ ದಾದೆ ಕಜಿಪುಗೆ ಎಂಕ್ ಬೆಂಡಿಕಾಯಿ ಉಪ್ಪುಗರಿ ರವಿ ಅಣ್ಣ. ಬೊಕ್ಕ ಇರೆಗ್ ದಾದೆ ಕಜಿಪಿನಿ? ಬೆಂಡೆಕಾಯಿ ಉಪ್ಪು ಕರಿಲ ನುಪ್ಪುಲ. ಭಾರತದ ಸಂವಿಧಾನವನ್ನು ಮೊದಲು ಯಾವ ಭಾಷೆಯಲ್ಲಿ ಬರೆಯಲಾಯಿತು? ಎರಡು ಭಾಷೆ ಇದೆ. ಭಾರತದ ಸಂವಿಧಾನವನ್ನು ಮೊದಲು ಎರಡು ಭಾಷೆಯಲ್ಲಿ ಬರೆಯಲಾಯಿತು. ಅದು ಭಾಷೆ ಎರಡು ಯಾವುದು? ಶ್ರೀ ಶ್ರೀ ಹಿಂದಿ ಒಂದು ಆನ್ಸರ್ ಕರೆಕ್ಟ್. ಇನ್ನೊಂದು ಅಖಿಲ್ ಬತ್ತೀರು. Hi Akhil, welcome to live. ಎಂಚ ಉಳ್ಳಾರು? ಲೈಕ್ ಕೊಡ್ತಿದ್ದೀರ? ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ಒಂಜಿ ಸಪೋರ್ಟ್ ಮನ್ಪುಲೆ. ನಮ್ಮ ಪಿನ್ ಐಡಿಗ್ಲ ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪುಲೆ. ಇರೆಗ್ಲ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು. ಅಖಿಲ್ ಎಡಿಟ್ಸ್ ಪ್ರಜ್ವಿತ್ ಕೇನಂದಲ್ಲಿ ಇರ್ನ ಪಿರಾವು ದಾದ ಉಂಡು ನೇ ಕೊರ್ಸು ಎನ್ನ ಪಿರಾವು ಕುರ್ಸು ಉಂಡಾವೆ. ಶ್ರೀ ಶ್ರೀ ಇಂಗ್ಲೀಷ್ ಪಣಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್. ಹಿಂದಿ ಬೊಕ್ಕ ಇಂಗ್ಲೀಷ್. ವನಸಾಂಡೆ ದಾದೆ ಕಜಿಪುಂದು ಕೇನಂದುಲ್ಲೆರ್. ಎನ್ನ ವನಸ ಆತುಂಡು ಅಖಿಲ್ ಬ್ರೋ. ಎಂಕ್ ಬೆಂಡಿಕಾಯಿ ಉಪ್ಪು ಕರಿಲ ರೈಸ್ಲ. ಇರೆಗ್ ದಾದೆ ಇರ್ನ ವನಸಾಂಡೆ? ದಾಲ ಪೂಜೆ ಮೀನ್ ಇತ್ತು ನೈನಿ? ದಾದೆ ಸ್ಪೆಷಲ್ ಇತ್ತುಂಡು? ನಾರಾಯಣ್ ಕುಲಾಲ್ ಇಂಗ್ಲೀಷ್ ಪಣಂದುಲ್ಲೆರ್. ಹಾಯ್ ಪಣಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಆ್ಯಂಡ್ ಇಯರ್ಫೋನ್ ಸೈಡ್ ದಿಲೆ. ಓಕೆ, ಅವು ಇಜ್ರಲ್ಲ ಕೈಟ್ ಪತ್ತೊಂಡ ಒಂದೇ ತಂದೆಪ್ಪು ಇಂಚ ಇಂಚ. ಆಯ್ ಚೇಟ ಪಣಂದುಲ್ಲೆರ್. ಪ್ರಮೀಳಾ ಕುಲಾಲ್, ಪ್ರಜ್ವಿತ್ ಕುಲಾಲ್ ಎಣ್ಣೆ ಇಯರ್ಫೋನ್ ಸೈಡ್ ದಿಲೆ ಪಣಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಅಣ್ಣ ಪಣಂದುಲ್ಲೆರ್. ಶ್ರೀ ಶ್ರೀ 52 ಲೈಕ್, thank you. Akhil edits ಎಂಕ್ ಬಟಾಟೆ ಕರಿ. Okay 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 okay. Vishwanath Naik ಆಂಗ್ಲ ಭಾಷೆ, ಹಿಂದಿ ಭಾಷೆ, ಕರೆಕ್ಟ್ ಆನ್ಸರ್. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಯಾರಿಗೆಲ್ಲ ಊಟ ಮಾಡಲಿಲ್ಲ, ಪ್ಲೀಸ್ ಊಟ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿ. ಮತ್ತು ಎಲ್ಲರಿಗೂ ಹಬ್ಬದ ಶುಭಾಶಯಗಳು, ವರಮಹಾಲಕ್ಷ್ಮಿ ಹಬ್ಬದ. ಸಂಪತ್ತನ್ನ is back ಬಂದಿದ್ದಾರೆ. Thank you so much ಸಂಪತ್ತನ್ನ, ನೀವು ಬಂದಿದ್ದಕ್ಕೆ. ಎಂಕ್ ಕನಟ್ ಅವ್ವೆ ಬರೊಂದುಂಡು. ಈರ್ ಇಯರ್ಫೋನ್ ತಿರ್ಗಾವನ ಈರ್ ದಾಯ ಕನಗಟ್ಟುವಾರ ಗೊತ್ತಾಪುಜಿ ಎಂಕ್. ಓ ದೇವರೇ, ಈರ್ ಬೆಚ್ಚ ನೀರು ಬರ್ದು ಜೆಪ್ಪುಲೆ ಬೊಕ್ಕ ಕನಗಟ್ಟುಜಿ. ಅವೇ ರಕ್ಷಣ್ ಕುಲಾಲ್ ಶರ್ರೆ ನಿನ್ನಗು ಬೆಳಗಿನ ಸೂರ್ಯನ ಕಿರಣದಂತೆ ನಿನ್ನ ಕಣ್ಣು ಆಳವಾದ ಸುಮೆ ಹೆಚ್ಚು ಉಂಡರ ನಾರಾಯಣ ಅನ್ನ ಕೇಳಂದ್ರೆ. ವೇದಾವತಿ ಅಕ್ಕ ಗ್ಯಾಂಗ್ಟಾಕ್ ಅನ್ನ ಪಣಂದ್ಲೇರು. ವೇದಾವತಿ ಅಕ್ಕಗ್ ಮಸ್ತ್ ಲೇಟ್ ಪೋವೊಂದುಂಡ ಅಂದ ಅಪ್ಪಡಿಂಕ್ ಅಂದೆ. ವೇದಾವತಿ ಅಕ್ಕಿರೆ ಮಸ್ತ್ ಲೇಟ್ ಪೋವೊಂದುಂಡ. ಕೀರ್ತನೆ ಎಂಚ ಉಲ್ಲ ಪಂದ ಅಖಿಲ್ ಕೇನೊಂದುಲ್ಲೇರು. ಬೊಕ್ಕ ಶ್ರೀ ಶ್ರೀ ಹಾಯ್ ಪನೊಂದುಲ್ಲೇರು. Welcome to live Ajmer. ಭಾರತದ ಅತೀ ದೊಡ್ಡ ತೀರ್ಥಯಾತ್ರೆ ಯಾವುದು? ಭಾರತದ ಅತಿ ದೊಡ್ಡ ತೀರ್ಥಯಾತ್ರೆ ಯಾವುದು? ಈ ಚೇಟ ಬಂದ ಆಗ Kenya. Okay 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 okay. ಯಾನ್ ಸೌಖ್ಯ ಚೇಟ ಪನೊಂದುಲ್ಲೆರ್. ಆರು ಓಲ್ಲೆರ್ ಮಾರ್ರೆ ಅಂದ್ ಕೇನೊಂದುಲ್ಲೆರ್. ಏರ್ ಕಾಶಿ ಪನೊಂದುಲ್ಲೆರ್. ನಾರಾಯಣನ್ನೇ ಯಾನ್ ಉಂಡೆ ಮನ್ ಸುಮಕ್ಕ ಬಂಡೇರು. ಪ್ರಜ್ವಿತ್ ಓ ಅಂಚಾಂಡ ಇರೆಗ್ ಅಂಚಾಂಡ ಬರ್ಪುಜ ಅಂದ್. ಎಂಕ ಕನಗಟ್ಟುಜಿ ನೆ ಬೆಚ್ಚ ನೀರು ಬರೊಂದೆಲ್ಲತೆ. ಸುಮಕ್ಕ ಅಣ್ಣ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಲೈಕ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ. ತಿರುಪತಿ ಪನೊಂದುಲ್ಲೆರ್, ತಪ್ಪು. ಕಾಶಿ ಪನೊಂದುಲ್ಲೆರ್, ತಪ್ಪು. ಅತೀ ದೊಡ್ಡ ಅತೀ ದೊಡ್ಡ ಚಾರ್ ಡ್ಯಾಮ್ ಪನೊಂದುಲ್ಲೆರ್, ತಪ್ಪು. ಅತೀ ದೊಡ್ಡ ಬಂಡ ಲಾಸ್ಟ್ ಟೈಮ್ ಅವರ ಫೇಮಸ್ ಆದಿತ್ತು. ಮಸ್ತ್ ಜನ ಬತ್ತಿತ್ತೇರು. ಎಂಚಿನ ಪುರ ಎಲ್ತು ಒಲ್ತು ಬೈದೇರು ಪಂಡದ ಪುರ ಬತ್ತಿತ್ತನು. ಪೆಗ್ ಏತ್ ಪಾಡ್ಯರಿಗೆ ಕೆನ್ನ ಕೆಲವಾಂಡಿ ಅವು ಲೆಕ್ಕಜ್ಜಿ ಪಾಡೊಂದೆ ಪುಣಿ. ಸಂಪತ್ತನ್ನೇ ಬತ್ತಿ ಬಲಾಜಿ ಪನೊಂದುಲ್ಲೆರ್, ತಪ್ಪು. ವೇದಾವತಿ ಓಕೆ. ಇನಿ ಆಪುಂಡು ಇರ್ನ ಒಂಜಿ ಸಾರ ಪನೊಂದುಲ್ಲೆರ್. ಓ ಇರ್ನ ಆಶೀರ್ವಾದ, thank you so much. ಆಂಡ ನಮ್ಮ ನಲಿಪುಗ ಲಾಸ್ಟಿಗೆ ರಡ್ಡು ಜನ ಸೇರ್ದು. ಬೊಕ್ಕ ಶ್ರೀ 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 ಬದ್ರಿನಾಥ್ ಪನೊಂದುಲ್ಲೆರ್, ತಪ್ಪು. ದೇವರೇ, ಮುರಣಿ ಮುರಣಿ ಪೂರ ನ್ಯೂಸ್ ಆಯ್ನಿ. ಇಡೀ ಭಾರತೋಡು ಪೂರ ಪೋಯಿನಿ, ಫೋಟೋ ದೆತ್ತೀನಿ, ಸೆಲ್ಫಿ ದೆತ್ತೀನಿ, ಪಾಡಿನಿ ಇನ್ಸ್ಟಾಗ್ರಾಮ್ ಐಟ್ ಒಂದೇಟು ಪೂರ ತೂಜರ. ಸುಮಾ ಎಚ್ ಪಶುಪತಿನಾಥ್ ನೇಪಾಳ ಪನೊಂದುಲ್ಲೆರ್, ತಪ್ಪು. ಇನೆನ್ ಆಯ್ತಲ್ಲ ಬರ್ತೀರಾ? ಹಾಯ್, ಇನ್ನೇನಾಯ್ತಲ್ಲ, ಹೇಗಿದ್ದೀರಿ? Welcome to live. ಒಂದು please give a like. ಹಾಂ, like done. Okay, thank you so much sir. ನೀವು ಕರ್ನಾಟಕನ ಅಲ್ಲ ಬೇರೆ ರಾಜ್ಯದವರ? ತುಳುವ ಕನ್ನಡವ ಅಂತ ಒಂದು ಸ್ವಲ್ಪ ಹೇಳಿ, ಎಂತ ಅಂತ ನಿಮ್ಮ ಹೆಸರು ಹೇಳಿ, ಆಯಿತಾ? ಇನ್ನೇನು ಆಯ್ತಲ್ಲ ಅಂತ ಇದೆ. ಸೊ ಶ್ರೀ ಶ್ರೀ ಕೇರಳನ ಕೇಳಿದ್ರೆ ತಪ್ಪು. Ayodhya is the right answer, but there is one name. ಅಲ್ ಅಡೆಗೊಂಜಿ ನೇಮ್ ಉಂಡು, ನೇಮ್ ಉಂಡು, ಸಾರಿ, ನೇಮ್ ಅತ್ತ ಪುದರ್ ಉಂಡು. Kumbh Mela is the right answer. ವಿಶ್ವನಾಥನ್ನ D seal the deal. Kannada bro ನಮ್ಮದು. ಓಕೆ, ಕನ್ನಡ ನಾಡಿನ ಮಕ್ಕಳು ನಾವೆಲ್ಲ. Thank you so much. ಇನ್ನೇನಾಯ್ತಾಳ, welcome to live. ಒಂದು ಲೈಕ್ ಮಾಡಿ, ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಎಂದು ಸಬ್ಸ್ಕ್ರೈಬ್ ಮಾಡಿ. ನಾವಿನ್ನು ಕೆಲವೇ ಸ್ವಲ್ಪ ದೂರದಲ್ಲಿದ್ದೇವೆ ಒಂದಕ್ಕೆ ಫಿನಿಶ್ ಮಾಡಲಿಕ್ಕೆ. ಸೊ ನೀವು ನಮ್ಮ ಚಾನೆಲ್ಗೆ ಹೋಗಿ ಸ್ವಲ್ಪ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ. Thank you so much bro. ಪಣದುಲ್ಲೇರು ಸುಮಯಚ್ಚ ಅಯೋಧ್ಯೆ ಪಣದುಲ್ಲೇರು. ಕರೆಕ್ಟ್, ಅಯೋಧ್ಯೆನೇ, ಬಟ್ ಕುಂಭಮೇಳ ಸರಿಯಾದ ಆನ್ಸರ್. ಕುಂಭಮೇಳ ವಿಶ್ವನಾಥ್ ನಾಯಕ್ ಕೊಟ್ಟಿದ್ದಾರೆ. ಇನ್ನೇನು ಆಯ್ತಲ್ಲ, gift courier. Thank you so much. Just put a comment bro, I will return if you have the channel. Okay, thank you so much. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಕನ್ನಡದವರು ಬನ್ನಿ, ಕನ್ನಡದಲ್ಲಿ ಮಾತಾಡುವ. ತುಳುವವರು ಬನ್ನಿ, ತುಳುವಲ್ಲಿ ಮಾತಾಡುವ. ಹಿಂದಿಯವರು ಬನ್ನಿ, ಹಿಂದಿಯಲ್ಲಿ ಮಾತಾಡುವ. ಇಂಗ್ಲೀಷ್ನವರು ಬನ್ನಿ, ಇಂಗ್ಲೀಷಲ್ಲಿ ಮಾತಾಡುವ. ಯಾವ ಭಾಷೆ ಬೇಕು ಆ ಭಾಷೆಯಲ್ಲಿ ಮಾತಾಡುವ. ಮಲಯಾಳಿ ಸ್ವಲ್ಪ, ತಮಿಳ್ ಸ್ವಲ್ಪ, ಎಲ್ಲ ಮಾತಾಡುವ. Thank you so much support ಮಾಡಿದ್ದಕ್ಕೆ. ನಿಮ್ಮದು ಚಾನೆಲ್ ಉಂಟಾ ಇನ್ನೇನು? ಓ ಸರ್, ನಿಮಗೆ ನಮಸ್ತೆ ಸರ್. ನೀವು ದೊಡ್ಡ ಯೂಟ್ಯೂಬರ್ ಸರ್. ನಿಮಗೆ ನಮ್ಮಂಥವರ ಸಣ್ಣ ಯೂಟ್ಯೂಬ್ನ ಮನೆಗೆ ಲೈವ್ಗೆ ಬಂದಿದ್ದಾರೆ. Thank you so much brother, thank you so much. Yes bro, thank you so much, thank you so much. ನೀವು ತುಂಬ ಸಾಧನೆ ಮಾಡಿದ್ದೀರಾ, ನಾವಿನ್ನೂ ಸ್ಟಾರ್ಟ್ ಮಾಡಿದ್ದಷ್ಟೇ. ಸೊ ಏನಾದರೂ ನಿಮಗೆ ಟಿಪ್ಸ್ ಕೊಡಲಿಕ್ಕಿದ್ರೆ ನಮಗೆ ಕೊಡಿ, ನಾವು ಸಹ ಹೇಗೆ ಮುಂದೆ ಬರಬೇಕು ಅಂತ. ಧನ್ಯವಾದಗಳು. ಸುಮಾ ಎಚ್ ಸಂಪತ್ ಹಾಯ್ ಪನೊಂದುಲ್ಲೇರು. ವಿಶ್ವನಾಥ್ ನಾಯ್ಕ್ ತೆಲ್ತೊಂದುಲ್ಲೇರು. ಹೌದಾ? ಹೇಗೆ ತೆಲಿಪುನು? ಬಕ್ಕ ಅಂಚ ಪನೊಂದುಲ್ಲೇರು. Thank you. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೋಸ್ಕರ ಒಂದು ಹಾಡು ಹೇಳೋಣ ಯಾವುದಾದ್ರು. ರಕ್ಷಿತ್ ಬತ್ತೇರು. Hi Rakshit Rakhi, welcome to live. ನಮಸ್ತೆ. ಮಲ್ಲಕ್ಲೆಗ್ ಪೂರ ಪಣೊಂದುಲ್ಲೆರ್. ಎಂಕ್ಲು ಮಲ್ಲಕುಳ ತಪ್ಪ ಅಲ್ಲೇ ಮಲ್ಲಕುಳು ಏರ್ ಗೊತ್ತುಂಡೆ? ಅವಳು ಇನ್ನೇನು ಐತಲ್ಲ, ಒಂದೊಂದು ಯೂಟ್ಯೂಬರ್ ಉಳ್ಳೇರು. 21K subscriber ಉಳ್ಳೇರು ಯಾರಿಗೆ. ಸೊ ಒಲಗೇನ ಉಡುಗೊರೆ ಕೊಡಲೆ ಅಪನ್ಕ ಪನ್ಕ. ಇರೆಗ್ ಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು ರಕ್ಷಿತನ್ನ. Thank you so much. I am also small YouTuber bro, not big one ಅಂದುಲ್ಲೆರ್. Oh, 21K subscriber is very big bro, but we can make more than that, no problem, but this is a good one. ವಲ್ಲವಿನ ಉಡುಗೊರೆ ಸಾಂಗ್ ಪಣೊಂದುಲ್ಲೆರ್. ಓಕೆ ಬ್ರೋ, ಒನಸಾಂಡ್ ದಾದ ಸ್ಪೆಷಲ್ ಒನಸಾಂಡ್ ರಕ್ಷಿತ್ ಅನ್ನ? ಎಂಕ್ ಬೆಂಡಿಕಾಯಿ ಉಪ್ಪುಕರಿ. ಕಾರ್ತಿಕ್ ಗುಡ್ ನೈಟ್ ಪಣೊಂದುಲ್ಲೆರ್. ಕಾರ್ತಿಕ್ ಅಣ್ಣ, thank you so much. ಬತ್ತದ ಸಪೋರ್ಟ್ ಇತ್ತಾರೆ ಈತ್ ಪೊರ್ತು. ಲೈಕ್ ಕೊರಿಯರ್, ಸಬ್ಸ್ಕ್ರೈಬ್ ಮಂದರ್, ಪೂರ ಮಂದರ್. Thank you so much. ಅವೇ ಗುಡ್ ನೈಟ್ ಇರೆಗ್, ಶುಭರಾತ್ರಿ. ನಾರಾಯಣ್ ಕುಲಾಲ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಮೇರ್ನ ಪದ್ಯ ನಾಡುವೆ, ಒಲವಿನ ಉಡುಗೊರೆ ಕೊಡಲೇನೊಂದು. ವಿಶ್ವನಾಥ್ ತುಳು ಸಾಂಗ್ ಪನೊಂದುಲ್ಲೆರ್. ಒಂಜಿ ಸುರು ಕನ್ನಡ ಸಾಂಗ್ ಅರೆಗ್ ಪನ್ಪೇನ್, ಬೊಕ್ಕ ಇರೆಗ್ ತುಳು ಸಾಂಗ್. ಅವೇ ನನ ಇರೆಗ್ ಚೂರಿ ಪುನತೆ ಒಂಜಿ ಕೇಗ್ ಅಂದೇ ಒಂಚೂರು ಸಪೋರ್ಟ್ ಮಂತ್ ತೂಲೆ. ಬೇತೆ ಎಲ್ಲ ಫ್ರೆಂಡ್ ಅಕ್ಲು ಉಲ್ಲೇರ. ತುಳು ಸಾಂಗ್ ಪನೊಂದುಲ್ಲೆರ್. ಚೇಟ ಒಳ್ಳೆಗೆ ಏನೊಂದುಲ್ಲೆರ್. ಸೂಪರ್. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದೆ ಬರೆದೆನು ಇದ ನಾನು. ಹೃದಯವೇ ಇದ ಮಿಡಿದಿದೆ, ಬಯಕೆ ಮುನ್ನೂರು ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಪ್ರೇಮ ದೈವದ ಗುಡಿಯಂತೆ, ಪ್ರೇಮ ಜೀವನ ಸುದೆಯಂತೆ, ಅಂತ್ಯ ಕಾಣದು ಅನುರಾಗ ಎಂದು ನುಡಿಯುವುದು ಹೊಸರಾಗ. ಒಲವು ಸಿಹಿ, ನೆನಪು ಸಿಹಿ, ಹೃದಯಗಳ ಮಿಲನ ಸಿಹಿ. ಪ್ರೇಮವೇ ಕವನ ಮರೆಯದಿರು, ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಬಯಕೆ 300 ನಿನ್ನಲ್ಲಿ ನುಡಿದೆ, ತಾಜ ಮಹಲಿನ ಚೆಲುವಲ್ಲಿ, ಪ್ರೇಮ ಚರಿತೆಯ ನೋಡಲ್ಲಿ, ಕಾಳಿದಾಸನ ಪ್ರತಿಕಾವ್ಯ ಪ್ರೇಮ ಸಾಕ್ಷಿಯು ನಿಜದಲ್ಲಿ. ಕವಿತೆಯಿದ ಬರೆದಿರುವೆ, ಹೃದಯವನೇ ಕಲಿಸಿರುವೆ, ಕೋಮಲ ಇದು ಎಸೆಯದಿರು, ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ 300 ಹಿಡಿದೆ, ಬಯಕೆ 300 ನಿನ್ನಲ್ಲಿ ನುಡಿದೆ. ಲ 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 ಲ. ಅಂದೆ ಹೈ ಪಿಚ್ ಸಾಂಗ್ ಒಂಚೂರು ಯಾನೊಂಚೂರು ಸ್ಟಾರ್ಟ್ ಮಂತಿನ ಒಂಚೂರು ಮಲ್ಲಾಂಡ್ ಅಂಚಾದ ಒಂಚೂರು and. Thank you ಪನೊಂದುಲ್ಲೆರ್, thank you. ಎಡ್ಡೆ ಆಂಡ್ ಬಂಡೇರು. Okay, thank you. Tulu song ಇರೆಗ್ ಪನ್ಕ. ಓಕೆ ಓಕೆ. ಬೊಕ್ಕ ಚೇಟ ಒಲ್ಲೆ ಸೂಪರ್, ಇನ್ನೇನು ಐತಲ್ಲ ಸೂಪರ್ ಬಂಡೇರು. ಓಕೆ, ಆಯ್ತಾ. ಅರೇನು ತೂತೆ ಬ್ರೋ, ಇನ್ಸ್ಟಾಗ್ರಾಮ್ಡ್ ಫಾಲೋ ಮಲ್ತೊಂದುಲ್ಲೆ ಬ್ರೋ, ಎಡ್ಡೆ ಸೈಕು ಟ್ರೋಲ್ ಮಲ್ಪುವೆರ್ ಅಂದ. Okay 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 okay. ಬೊಕ್ಕ ಎಡ್ಡೆ ಸೈಕು ಟ್ರೋಲ್ ಮನ್ಪುವೆರ್ ಅಂಚ ಪಂಡದ ಅದೇ ಸೈಕು ಪಂಡ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಅಖಿಲ್ ಎಡಿಟ್ಸ್ ಡಿಲೀಟ್ ಮಂತೆರ್. ಸಂಪತ್ತನ್ನೇ ಓಕೆ, thank you ಪನೊಂದುಲ್ಲೆರ್. ಅಖಿಲ್ ಎಡಿಟ್ಸ್ ಬ್ರೋ, ಬುಕ ಇನ್ನಿತ ದಿನ ಎಂಚ ಇತ್ತುಂಡು ಇರೆಗ್ ಕೇನೊಂದುಲ್ಲೆರ್. ಫುಲ್ ಬ್ಯುಸಿ ಎಂಕ್ಲೆ, ಕಾಂಡೇರ್ ದಿಂಚೆಲ ಫುಲ್ ಬ್ಯುಸಿ. ಬೇಲೆ ಪಂಡ ಒಂಚೂರು ಜಾಸ್ತಿ ಎಂಟ್ರಿ ಪೂರ ಮನ್ಪೆರೆ ಇತ್ತುಂಡು, ಅಂಚ ಮಸ್ತ್ ಪಂಡ್ರೆ ಇಂಚಿ ಬ್ಯುಸಿ ಪಂಡ ಬ್ಯುಸಿ. ನನ ಒಂಜಿ ವಾರ ಅಂಚೆನೆ ಉಂಡು ಬೇಲೆ, ನೆಕ್ಸ್ಟ್ ವೀಕ್ಲ ಫುಲ್ ಬ್ಯುಸಿ ಆಪುಂಡು. ಸೊ ಬೊಕ್ಕ ಎಂಡ್ ಆನಗ ಒಂತೆ ಕಮ್ಮಿ ಉಂಡು, ಟ್ಯಾಕ್ಸ್ ಪೀರಿಯಡ್ ಅಂಚ. ಸಂಪತ್ತನ್ನ ಎಡ್ಡೆ ಉಂಡು ಸಾಂಗ್ ಬಂಡೇರ್. Thank you ಸಂಪತ್ತನ್ನ. ಗೊತ್ತುಜ, ಒಂಚೂರು ಉಲಾಯರ್ದು ಬತ್ತನ್ ಪಂಡ ಅವು ಬಾರಿ ಇಂದುಂಡಿ ಹೈ ಪಿಚ್ ಕೊಂಡು ಅಂತ ಅಂಚ. ನೈಸ್ ವಾಯ್ಸ್ ಬ್ರೋ ಬಂಡೆ. Thank you Rakshit. ಆನ್ ಚೇಟ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ವಾ ವಾ ಪನೊಂದೆರ್. ಸುಮಯಚ್ thank you, support ಮಂತೊಂದುಲ್ಲೆರ್. ಮೈಕ ಕೊರ್ಲೆ ಬಂಡೇರ್ ಅಂದೆ. ಮೈಕ ಎತ್ತನ ಆತ ಮಂಡೆ ಚೆಜ್ಜಿ ಸೋಕಾಪುಂಡು ಅಣ್ಣ. ಮೈಕ ಪತ್ತೊಂಡ ಅವು ರಡ್ಡ್ ಸೌಂಡ್ ಕೇಂಡ ಅಂದ ಆಪುಂಡು. ಐಕೆ ಅನ್ನ ಯೂಸ್ ಮಂತಿಜ್ಜಿ. ಯಾನ್ ಸಂಡೇ ಟ್ರೈ ಮಲ್ಪು ಇಲ್ಲಲ್ಲ ಆಪುಂಡು. ಬೊಕ್ಕ ಮೈಕ್ ಅದೇ ತೊಂಗ ನಮ್ಮ. ಸೂಪರ್ ಸೂಪರ್ ಉಂಡು ಸರಿತ ನವೀನ್. ಓಕೆ ಬಂಡೇರು, thank you, super, thank you supporting. ಮಾತೆಲ್ಲ 53 ಲೈಕ್ ಆಂಡ ಇರೇನ ಪನೊಂದುಲ್ಲೆರ್. Thank you so much ನಿಕ್ಲ like, thank you so much ನಿಕ್ಲ ಸಪೋರ್ಟ್ಗು. ಮಾತೆಲ್ಲ ಸಪೋರ್ಟ್ ಮಂತೊಂದೆ ಉಪ್ಪುಳೆ ಅಂಚೆನೆ. ನಮ್ಮ ಒಂತೆ ಪೊರ್ತು ಬಂದ್ ಮನ್ಪುನೆ ಬಿಟ್ಟ ನಿಕ್ಲೆಗ್ ನಿದ್ರೆ ಬರ್ಪುಂಡ ಏರಂಡಲ ಪೋದು ಜೆಪ್ಪೆರತ್ತನೆ ಜೆಪ್ಪುಲೆ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಬೊಕ್ಕ ಬೇಜಾರಾಪುನದು ಕುಲ್ಲೊಚ್ಚಿ. ವೇದಾವತಿ ಇರೆಗ್ಲಂಚೆನೆ ಪೋದು ಜೆಪ್ಪೆರತ್ತನೆ ಜೆಪ್ಪುಳಿ, ದಾಲ ಬೇಲೆ ಎತ್ತಂಡ ಪುರ ಇನ್ನೀತೆರೆ ಖುಷಿ ಉಂಡದೆ. ಸೊ ಕೇಕ್ ಕಟಿಂಗ್ ಪುರ ಇತ್ತು ನನ್ನ ಮನ್ಪುಲೆ. ಈಜಿಂದ ಎಪ್ಪಂಡ ಲೈವ್ ಕೇಕ್ ಕಟಿಂಗ್ ಮನ್ಪುಲೆ, ಎಂಕುಲು ಪೂರ ಬರ್ಪ. ಐತಾರ ಮಿನಿ ಮನ್ಪುಲೆ, ಎನ್ನಲ ಆಂಡ ಐತಾರ ಮಿನಿ ಮನ್ಪುಗ ಲೈವ್ ಅವೇ. ಓಕೆ, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ, ಲೈಕ್ ಕೊಡದಿದ್ದೀರಿ ಲೈಕ್ ಕೊಡಿ. ಹಾಗೆಯೇ ನಾವೊಂದು ತುಳು ಪದ್ಯವನ್ನು ಈಗ ಆಡಬೇಕಾಗ್ತದೆ ನಮ್ಮ ವಿಶ್ವನಾಥನ್ ಅವರಿಗೆ. ವಿಶ್ವನಾಥನ ಉಳ್ಳಾರದೆ ವಿಶ್ವನಾಥನ್ನದು ತುಳು ಪದ್ಯ. ಡಿಂಗಿರಿ ಮಾಮ ಆತಂಡು ಪಕ್ಕಿಲು ಮೂಜಿ ಪನ್ಕನ ಅತ್ತು. ರಡ್ಡ್ ಆಪ್ಷನ್ ಉಂಡು, ಪಕ್ಕಿಲು ಮೂಜಿ ಅತ್ತಂದಂಡ ದಾನೆ ಪೊನ್ನೆ, ರಡ್ಡೆಟ್ ಹೋಗ್ಬೋಡು ಪನ್ನೆ. ಬ್ರೋ, ಎನ್ನ ಡಿ ಜೆ ಸೆಟ್ದ ಕೊನೊಲ್ದು ಪಲ್ಲೆ ಕೊನೊಪೆ, ಕನೊಡ್ಡ ಕೊನೊಡ್ಡ ಪಲ್ಲೆ ಕೊನಪೆ, ಈರು ಪದ ಪಲ್ಲೆ. ಓಕೆ, ವಿಶ್ವನಾಥನ್ ಉಳ್ಳೇರು. ವಿಶ್ವನಾಥನ ರಡ್ಡ್ ಪದ್ಯ ಉಂಡು, ಒಂಜಿ ದಾನೆ ಪೊನ್ನೆ, ಬೊಕ್ಕೊಂಜಿ ಎಂಜಿನ ಪಂಡಿನಿ ಪಕ್ಕಿಲು ಮೂಜಿ. ರಡ್ಡ್ ಪದ್ಯಡು ಓವು ಅವ ಪಲ್ಲೆ ಈರು. ಹಲೋ ಸರಿತಾ ಸಿಸ್ ಪನೊಂದುಲ್ಲೆರ್. ಸುಮಯಚ್, ಡಿ ಜೆ ಬೊರ್ಚಿ ಇರ್ನ ದಾಯೆ ಪಂಡ ಅವು ಸೆಟಪ್ ಪೂರ ಕಡೆಯರ ಬಂಗತೆ. ನಮ್ಮ ಊರು ಬಂದಾಗ ಎಂಕ್ಲ ಮೈಕ ಪೂರ ಒಂಜೊಂಜಿ ತಿಕ್ಕುಂಡು, ಫ್ರೆಂಡ್ ಅಕ್ಲ ಎಂಕ್ಲ ಸಂಬಂಧದಕ್ಲ ಪೂರ ಉಂಡು. ಡಿಜೆ ಬಾಕ್ಸ್ ಎಲ್ಲಿಯ ಬಾಕ್ಸ್ ಇಲ್ಲ ಮೈಕಲ್ಲ ಐಟ್ ಪನ್ಪೆ ಎಂಕುಲು. ಬೊಕ ಇಲ್ಲಲೊಂಜಿ ನಾರ್ಮಲ್ ಮೈಕ್ ಉಂಡು ನಮ್ಮ ಅಂಚೆನೆ ಬಾಕ್ಸ್ ಬರ್ಪುನತೆ ಅವು. ದಾನೆ ಪೊನ್ನೆ ಪನೊಂದುಲ್ಲೆರ್. ಓಕೆ, ಯಾನ್ ಮೂಲೆ ಮಾರ್ರೆ ಚೇಟ ಪನೊಂದುಲ್ಲೆರ್. ದಾನೆ ಪೊನ್ನೆಗ್ ಓಟು ಬೈದಿನ. ಸೊ ದಾನೆ ಪೊನ್ನೆ ಪದ್ಯ ಪಂಕನಮ್ಮ. ಈ ಸಾಂಗ್ ವಿಶ್ವನಾಥ್ ಬ್ರದರ್ಗಳ ಸುಮಾ ಅಕ್ಕಾಗ್ಲ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೇದಿದು ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ, ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡಿ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ, ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸ್ಸುಡೆ ಕಾತೆ ಮದಪಂದೆ ಸೋತೆ ಇರೆಗುಣಕು ಮೆಚ್ಚಿದ ಪೋಯೆನೆ, ಈ ಪೊರ್ಲು ನೆಂಪು ದಿಂಜಿನ ಸಂಪು ಈ ಸುಖತ ಇನಿಯಾದ ಕಾತೆನೆ, ಪರಪುನ ನೀರಿದ ನಲಿಪುನ ಪೊರ್ಲುಗು, ಪರಪುನ ನೀರಿದ ನಲಿಪುನ ಪೊರ್ಲುಗು ಮನಸೆನ್ನ ಮರ್ಲುಂಡುದಾನೆ. ದಾನೆ ಪಲ್ನೆ ಇರ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೇದಿದು ಈ ಕಾಪೂನ ಪಿಂಗಾರ ಪೂವ, ಕಾಪೂನ ಪಿಂಗಾರ ಪೂವ. ಒಬ್ಬ ತೊಂಡೆ ಎಲ್ಲಿ ನಿಲ್ಲಿಸಿದ್ದೆ ನಾನು? ಸಪೋರ್ಟ್ ಮೆಸೇಜ್ ಬರ್ತಾ ಉಂಟು. ಬ್ರೋ ಕಿಟ್ಟ ಕಿಟ್ಟ ಅಂಬಡೆ ಬಿಟ್ಟ ಈ ಸಾಂಗ್ ಬನ್ನಿ. ಅವು ಗೊತ್ತಿಜ್ಜಿ ದಂಡ ಪಿಂಡೊಳಿಯ ಸಾಂಗ್. ದಂಡ ಪಿಂಡಗಳು ಇವರು ದಂಡ ಪಿಂಡಗಳು. ಓಕೆ, ವಿಶ್ವನಾಥನ್ನೇ ಲೈಕ್ದ ಚಿತ್ರ ಪಾಡಿಬೇಕು ಅಲ್ಲ ಸರಿತ ಸಿಸ್ ಪಂಡೇರು. ಯಾನ್ ಮೂಲೆ ಉಳ್ಳೆ ಚೇಟ ಪಣ್ಣದಲ್ಲೇರು. ಓಕೆ, ದಾನೆ ಪೊನ್ನೆ. ಓಕೆ, ದಾನೆ ಪೊನ್ನೆ ಯಾವ ಬಂಡೇರು. ಪ್ರಮೀಲಲ ಸಂಪತನ್ನೇ ದಂಡ ಪಿಂಡೊಳಿ ಸಾಂಗ್ ಬಂಡೇರು. ನಾರಾಯಣನ್ನೇ ಪಕ್ಕಿಲು ಮೂಜಿ ಬಂಡೇರು. Vedavathi thank you so much ಇರೇಗೆ ಬಂದಿದ್ದಾರೆ. Thank you Vedavathi ಅಕ್ಕ, thank you so much. ಇರೇಗೆ ಶುಭರಾತ್ರಿ. ಇರು ಪೋಲೆ ಇರು ಸೆಲೆಬ್ರೇಷನ್ ಮನ್ಪ್ಲೇವೆ ನನ್ನ. ರಕ್ಷಿತ್ ರಾಕಿ ಬ್ರೋ ಕಿಟ್ಟ ಕಿಟ್ಟ ಅಂಬಡೆ ಬಿಟ್ಟ ಸಾಂಗ್ ಬನ್ನಿ ಒಂದುಲೇರು. ಸುಮಯಚ್ಚಿ ಸಂಪು ಒಣದುಲೇರು. ಮಾತೆಲ್ಲ ಹಾರ್ಟ್ ಕಡಪುಂದುಲೇರು. Thank you so much support ಮಂತಿನಕ್. ಸರಿತಾ ಉಲ್ಲರಗೆ ಏನೊಂದುಲೇರು ಅಲುಲ್ಲ ಬೊಕ ಪದ್ಯವನ್ನಾಗ ಅಲುಪ್ಪೋಲೆ ದೂರುಡೆ. ಅರೆ ಸರಿತಕ್ಕ ಇರೆಗ್ ಡೆಡಿಕೇಟ್ ಸಾಂಗ್ ಪನೊಂದುಲ್ಲೆರ್. ವಿಶ್ವನಾಥ್ ಬಂದರು ಬಂದರು ಬಾವ ಬಂದರು ಸೂಪರ್ ಶೋದ ಸಾಂಗ್ ಪನ್ನೆ ಪಂಡೆರ್. ಅವು ಸುಪ್ರೀಂ ಶೋದ ಐತ ಆ್ಯಕ್ಚುಲಿ ಗೊತ್ತುಜಿ ಅನ್ನ ಪದ್ಯನೇ ಕೇಂದಿಜಿ ಕರೆಕ್ಟ್. ಯಾನ್ ಫುಲ್ಲು ಬಿಸಿ ಉಲ್ಲೆ. ಸೊ ಇಂಕ್ ಪದ್ಯ ಕೇಂದ್ರ ಟೈಮ್ ತೆಗಿಜಿ. ಸಂಡೇ ಅನ್ ಕೇನ್ವೆ ಬೈ ಚಾನ್ಸ್ ಹಿಂಗೆ ಪನೊಲಿಂದಿತ್ತು ನೆನ್ ಪನ್ಪೆ ಅವೆ ಕೇಂಡದ ಲಿರಿಕ್ಸ್ ಮೀನ್ ತಿಕ್ಕಂಡ ಆಯ್ತಾ. ಬೊಕ್ಕ ಪ್ಲೀಸ್ ಅನ್ನ ಕ್ವಶನ್ ಕೇನ್ನೆ ಪನೊಂದುಲ್ಲೆ. ಆ ಕೇನ್ವೆ ಕೇನ್ವೆ ಇರು ಓಡೆ ಬೋದಿತ್ತಾರೆ ಕಡೆ ಕೇನ್ನಾಗ. ಗೋಪಾಲಣ್ಣ ಇಂಚಿ ಸ್ವರೇ ನಮ್ಮ ನವೀನ್ ಅಣ್ಣನ ಪನೊಂದುಲ್ಲೆರ್. ಇನ್ನು ಗೋಪಾಲಣ್ಣ ಏರಿಯೇ. ಅಯ್ಯೋ ದೇವರೇ. ನಾರಾಯಣ ಕುಲಾಲ್ ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ಶೀಲಾವತಿ ಹಾಯ್ ಪನೊಂದುಲ್ಲೆರ್. ಮಸ್ತ್ ಪೊರ್ಲಾಂಡ್ ಪಂಡ ಸುಮಕ್ಕ. Thank you ಸುಮಕ್ಕ. ಕುಶಾಗರ್ ಹೆಗ್ಡೆ ಬರ್ತೀರಾ ಹಾಯ್ ಅಂಕಲ್ ಪನೊಂದುಲ್ಲೆರ್. Hi Kushagar Hegde, welcome to live. Please give a like. ಈತ್ ದಿನ ಓಡೆ ಪೋದಿತ್ತಾರೆ? ಮಸ್ತ್ ದಿನ ಆಂಡದ ಬರಂದೆ. ಅಬ್ಬುನಟಿ ಗೊಬ್ಬೊಂದುಲ್ಲಾರ ನಿಕುಲು ಮಸ್ತ್. ವನಸ ಆಂಡ್ ಕುಶಗರ್ ಇರೇನಾಡೆ ದಾದೆ ಕಜಿಪು ಎಂಕ ಬೆಂಡಿಕಾಯಿ ಉಪ್ಪುಗರಿ. ಕುಶಾಗರ್ ಹೆಗ್ಡೆ ಹಾಯ್ ಅಂಕಲ್ ಪನೊಂದು. ಸಚಿನ್ ಜೀ ಕನ್ನಡ ಸಿಂಗರ್ ಪನೊಂದುಲ್ಲೆರ್. ಹೆಜ್ಜೆ ಪಕ್ಕಡೆ ದಾದೆ Zee Kannada singer Kushagar Hegde. Vedavathi okay good night ಅನ್ನ ಪನೊಂದ್ರೆ. ಓಕೆ ಶುಭರಾತ್ರಿ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ ವೇದಾವತಿ. ಶೀಲಾವತಿ ನಾನು ವರಲಕ್ಷ್ಮಿ ಪೂಜೆ ಹೋಗಿದ್ದೆ. ಹೌದಾ? Okay okay. ದೇವರಲ್ಲಿ ಪ್ರಾರ್ಥನೆ ಮಾಡಿದ್ರಾ 9ನೇ ಕ್ಲಾಸಲ್ಲಿ ಒಳ್ಳೆ ರೀತಿಯಲ್ಲಿ ಮಾರ್ಕ್ ಬರಲಿ ಅಂತ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಹೊಸಬರಿದ್ದೀರಿ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಮತ್ತು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ರಿಮೂವ್ ಶುಗರ್. ಓಕೆ, ದುಬೈ ಸಿಂಗರ್ ಬಣ್ಣದಲ್ಲೇ ಇವತ್ತು ಕ್ಲಾಸ್ ಇರಲಿಲ್ಲ ಬಣ್ಣದಲ್ಲಿ, ಹೌದಾ? ಓಕೆ ಓಕೆ. ನಾರಾಯಣ ಕುಲಾಲ್ ವೇದಾವತಿ ಶುಭರಾತ್ರಿ ಬಣ್ಣದಲ್ಲೇ. ವೇದಾವತಿ ವೇದಾವತಿ ಶುಭರಾತ್ರಿ ಬನ್ನಿ. ಯಾರನ್ನ ವಂಜಿಕೆ ಆತನ ಸೊ ಅರೆ ಕಂಗ್ರ್ಯಾಚುಲೇಷನ್ ಬಕ್ಕ ಆರ್ ನನಾಥ್ ಮಿತ್ತು ಪೋವಾಡ ಬಂದು ನಮ್ಮ ದೇವರಡ ನಟ್ಟುಗ ಮಹಾಲಕ್ಷ್ಮಿ ಅಮ್ಮ ಅರೆಗ್ ನಲ್ನಾಥ್ ಸಬ್ಸ್ಕ್ರೈಬರ್ ಕೊರಡು ಮಸ್ತ್ ಅರ್ನ ಆಸೆಲೇನು ಪೂರ ಈಡೇರಾಳ ಯೂಟ್ಯೂಬುಡು. ಅಂಚನೆ ನಮ್ಮಲ ಒಂಜಿ ಕೆ ಆಪಿನೆಟ್ ಇತ್ತಂಡು ಆಂಡ ಹೊಸ ಜನಕುಲು ಎಲ್ಲ ಬೈಜೇರು ಬಲ್ಲೆಜ್ಜಿ ಇನಿ ಎತ್ತನೆಲ್ಲ ಆಪುಂಡು ತೊಂದರೆ ಇಜ್ಜಿ ಆಪುಜಿ. ಗ್ಲಾಸ್ ದೆತ್ತ ಹೋದಂಡ ತೋಜಿದಲ್ಲ ಖಾಲಿ ಹಾರ್ಟ್ ತೋಜಿ ನಿಂಗೆ ಖಾತೆ ಐಕ್ಯತೆ ಗ್ಲಾಸ್ ದೀಪಿನಿ ಪ್ರಾಬ್ಲಮ್ ಅವ್ವಿ. ಸಚಿನ್ ವೈಜಿ ಬ್ರೋ ಬುಕ್ಕ ದಾದ ವಿಶೇಷಕ್ಕೆ ಏನಂದ್ರೆ ವಿಶೇಷ ಪೂರ ನಿಖಲ ಅನ್ನ ಎಂಕಲ್ನ ದುಬೈಡ್ ದಾಲಜಿ ಬೇಲೆ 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 ರಾತ್ರಿಡ್ ಲೈವ್. ಶೀಲಾವತಿ ಮಾವ ಬಂದರು ಸಾಂಗ್ ಹೇಳಿ ಅದು ನಾನು ಗೊತ್ತುಜ್ಜಿ ಆಶಿ ಎಂಕ್ ಯಾನ್ ಎಲ್ಲ ತೂಪೆ ಎಲ್ಲ ಜಿಂದ ಈ ವಾರ ಎಪ್ಪನ ಟೈಮ್ ತಿಕ್ಕನ ತೂದು ಒಂಜಿ ವೇಳೆ ಎಂಕ್ ಕಲ್ಪೆರ ತಿಕ್ಕಂಡ ಕಲ್ಪೆ ಲಿರಿಕ್ಸ್ ತಿಕ್ಕಂಡ ಪನ್ನೆ ಆಪುಂಡ ಪನ್ಪೆ ಅವ ಬರ್ಪಿವಾರ ಈ ವಾರ ಬರ್ಪಿವಾರ ಪನ್ಪೆ ಬತ್ತನ ಗೊತ್ತಿಂದೆ ಗೊತ್ತಿತ್ತನೆ ಎಂಕ್ ಅವ. Thank you so much. ಗೊತ್ತು ಜಂದೆ ಒಟ್ರಾಸಿ ಪಂಡ ಅವು ಎಡ್ಡೆ ಆಪುಜ ಐಕ್ ಬೋಡಾದ್ರ ನಮಗೆ ಗೊತ್ತಿತ್ತೀನಿ ಮಾತ್ರ ಪಂಡ ಎಡ್ಡೆ ಅಂಚ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಹೊಸಬರಿದ್ದೀರಿ ಪ್ಲೀಸ್ ಲೈವ್ಗೆ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ 1K ಜರ್ನಿಯನ್ನು ಸಂಪೂರ್ಣಗೊಳಿಸುವ ಆಸೆ ಇದ್ದರೆ ಸಂಪೂರ್ಣಗೊಳಿಸಿ ಇವತ್ತೇ. ಇನ್ನೆಷ್ಟು ಸ್ವಲ್ಪ ಬೇಕಾಗಿದೆ ಅಂತ ಹೇಳಿದರು, ಎಷ್ಟಂತ ಗೊತ್ತಿಲ್ಲ. ರಕ್ಷಣೆ ಇದೆಯಪ್ಪ? ಎಲ್ಲಿದೆಯಪ್ಪ ರಕ್ಷಣೆ? ಫನ್ ಆ್ಯಂಡ್ ಫ್ಯಾನ್ ಬತ್ತೆ, ಸಾರಿ ಫನ್ ಆ್ಯಂಡ್ ಫನ್ ಬತ್ತೀರಿ. Hi fun and fan, welcome to live. First time ಬಂದಿದ್ದೀರಾ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ನಲ್ಲಿಪುಳೆ ಆ ಸಾಂಗ್ ಎಂಕ್ಲು ತೂಪ ಉಂಡೇರಿ ಅವು ಎಂಜಿ ಪದ್ಯನೇ ಗೊತ್ತುಜ್ಜಿ ಎಂಕ್. ಬಂದರು ಬಂದರು ಬಾವ ಬಂದರು ಯಾನ್ ತೂತುಜಿ. ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಸಪೋರ್ಟ್ ಮಾಡಿ ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಪೂಜೆಯ ಶುಭಾಶಯಗಳು. 10 ಸಬ್ಸ್ಕ್ರೈಬ್ ಅಷ್ಟೇ ಬಾಕಿ ಬ್ರೋ ಅನ್ನೋದಿಲ್ಲ. ಹೌದು, ಅದರಲ್ಲಿ ಒಬ್ಬರು ಬಂದಿದ್ದಾರೆ, ಅವ್ರು ಮಾಡಿದರೆ 9 ಬಾಕಿ ಇರ್ತದೆ ಎಂದು. ಲುಂಗಿ ಇಪ್ಪುಡು ಬಣ್ಣದಲ್ಲಿ ಜೀಜಿ ಪ್ಯಾಂಟ್ ಮಾಡ್ದೆ ಯಾನ್ ಲುಂಗಿ ಪಾಡುಜಿ ಮೂಲ ಒಂಜಿ ಆಫ್ ಚಡ್ಡಿ ಈಜಿನ ಫುಲ್ಲು ಪ್ಯಾಂಟ್ ಅಂಚ. ಓಕೆ ಪನ್ನೊಂದುಲ್ಲೇರು ಶೀಲಾವತಿ ತೆಲ್ತೊಂದುಲ್ಲೇರು. Fun and fun fun and fun where are you from? Like ಕೊಟ್ರಾ? ಸಚಿನ್ ವೈಜಿ ಬ್ರೋ ನಮಕ್ ದುಬೈಡ್ ಬನ್ನಗ ಐಫೋನ್ ಕನಲೆ ಇರ್ನ ಬಿಗ್ ಫ್ಯಾನ್ ಬ್ರೋ. ಯಾನು ಐಫೋನ್ ಕನಪುಂಡ ಯಾನು ಯೂಟ್ಯೂಬ್ ಬರೋಡುಂದು ಹೆಜ್ಜಿ ಐಫೋನ್ ಗಿಫ್ಟ್ ಕೊರ್ಪುಂಡ ಅವು. ಆಯ್ ಮಿಸ್ಟರ್ thank you ಬಕ್ಕ ಕೆಲವರು ಉಳ್ಳೇರ್ದ ಮಲವಲ್ಲ ಯೂಟ್ಯೂಬರ್ ನಕಲು ಅಕ್ಲು ಬರೋ ಕೊರುವೇರಿ. ಸ್ವಲ್ಪ ಡ್ಯಾನ್ಸ್ ಮಾಡಿ ನಮಗೆ ಇಮೋಷನ್ ಆಗುತ್ತೆ. ಅವನೊಂದು ಒಬ್ಬ ಇಮೋಷನ್ ಇಲ್ಲಪ್ಪ. ನಾನು ಡ್ಯಾನ್ಸ್ ಮಾಡಿದರೆ ಮತ್ತೆ ನೀವು ನಗ್ಬೋದು. ನಾನು ಮದುವೆಗೆಲ್ಲ ಹೋದರೆ ಡ್ಯಾನ್ಸ್ ಮಾಡ್ತೇನೆ, ಅಲ್ಲಿ ವೀಡಿಯೋ ಮಾಡಿ ಹಾಕ್ತೇನೆ ಬೇಕಾದರೆ ನೆಕ್ಸ್ಟ್ ಟೈಮ್. ಸ್ವಲ್ಪ ಸ್ಲೋ ಡ್ಯಾನ್ಸ್ ಮಾಡ್ತೇನೆ ಅಷ್ಟೇ. ಸುಮಾ ಎಚ್ ಈ ಡ್ಯಾನ್ಸ್ ಲುಂಗಿ ಬೋರ್ಡು ಫನ್ಕ ಅವನೊಂದು. ಹಾಂ ಲುಂಗಿ ಡ್ಯಾನ್ಸಾ? ಸಚಿನ್ ತೆಲ್ತೊಂದುಲ್ಲೇರು. Fun and fun new subscriber, thank you so much. Fun and fun, welcome to my channel. I say welcome to my live. Please like the live. You can tap double tap for like, and otherwise you can put the there is like button, you can hit the like button. Thank you so much for your support. Do you have the channel? No. Okay, thank you so much. You can subscribe me. Sachin Vaiji Aravind ಬೋಲರ್ನ dance ಇರ್ನ dance ಒಂಜೆನೆ ಅಂಚೆನೆ ಆವು ಅರ್ನ ಡ್ಯಾನ್ಸ್ ಅರೆ ಆರ್ನ ಡ್ಯಾನ್ಸ್ ಮಲ್ಪುಜಾರ ನೇ ಸಂಪತ್ತನೆ ಓಡಿ ಪೋಯಿರಿ. ಎಂಕ್ ದಾದ ಕಣಪರ್ ಕೇನೊಂದುಲ್ಲೆರ್ ದುಬೈರ್ದು ದುಬೈರ್ದು ಮಾತೆರೆಗ್ಲ ಒಂಜೊಂಜಿ ಖರ್ಜೂರ. ನಮ್ಮ ಮೀಟ್ ಆ್ಯಂಡ್ ಗ್ರೀಟ್ ಆಪನಲ್ಪ ಒಂಜೊಂಜಿ ಖರ್ಜೂರ ಕೊರ್ಪಿನ ಅವೇ. ಜಾಸ್ತಿ ದಾಲ ಕಣೇರ ಆಪುಜೆ ದುಬೈರ್ದು ಇಂದೆ 30 ಕೆಜಿ ಕಣೇರ ಉಪ್ಪುಂಡು. ಐಟ್ ಎನ್ನ ಕುಂಟು ಬೊಕ್ಕ ಇತ್ತೆ ನನ ಯೂಟ್ಯೂಬ್ದ ಕೆಲವು ಐಟಮ್ಸ್, ಅವು ಮೋ ಫೋನ್ದ ಟ್ರೈಪೋಡ್, ಅವು ಉಂದು ಪೂರ. ಬ್ಯಾಗ್ ಒಂಜಿ 3-4 ಕಿಲೋ ಉಪ್ಪುಂಡು. ಬೊಕ್ಕ ಒಂತೆ ಜೋಕ್ಲೆ ಪೂರ ತಿನಿಯರ ಇಲ್ಲದ ಬೊಕ್ಕ ದಾಲ ಬೋರ್ಡ್ ಇಲ್ಲಡೆ ಅವು ಪೂರ ಅಂಚ ಪೂರ ಉಪ್ಪುಂಡು. ಸೊ 30 ಕಿಲೋ ಕಣಯರ ಬಾರಿ ಬಂಗ ಎಂಕ್ಲೆಗ್. ಅಂಚ ಐಕ್ ಊರುಡೆ ದೆತೊನ್ನು ದಾದ ಬೋರ್ಡಲ್ಲ ಊರುಡು ಉಂಡತೆ. ನಮ್ಮ ಓಲ್ ತಿಕ್ಕು ಅಲ್ಪ ದೆತೊನ್ಗ. ದಾದ ದುಬೈದ ವಸ್ತು ಪೂರ ಊರುಡು ತಿಕ್ಕೊಂಡಿತ್ತೆ. ಬ್ರೋ, ಎಂಕ್ ಐಫೋನ್ ಬೊರ್ಚಿ, ಎಲ್ಲರ ರಾಖಿ ವ್ಯವಸ್ಥೆ ಮಲ್ಪಲೆ ಬ್ರೋ ಒಣಂದು. ಎಲ್ಲದ ರಾಖಿ? ರಾಖಿ ಫೋಡಿ ಹಚ್ಚಿ ಇರೆಗೆ ಏತಲ ಬರು ಫೋಡಿ ಹಚ್ಚಿ. ಇರು ಡಿಜೆ ಆತ, ಇರೆಗೆ ಮಸ್ತ್ ಜನ ರಾಖಿ ಕಟ್ಟುವರು ಬತ್ತ ತೂಲೆ. ದುಬೈದ ಬರ್ಸ ಉಂಡಾ ಅಂದ್ರೆ ವಿಶ್ವನಾಥನ ಕೇಳಿ ಇಜ್ಜಿ. ವಿಶ್ವನಾಥನ್ನ ಬರ್ಸ ನೆಜ್ಜು ಅನ್ಪೆ ಸುಮೆ ಹೆಚ್ಚು ಪೋಪಿ ಬಣ್ಣಂದು ದಾದಿಕ್ಕಿ ಆಂಡೆ ಟೈಮ್ ಇರ್ನ ಜೆಪ್ಪುನ. ಆ ಪತ್ತೊಂಜ ಒಂದು ಬರ್ತದೆ. ಓಕೆ ಓಕೆ ಸುಮಕ್ಕ, thank you so much. ಈತ ಪೂರ್ತಿ ಸಪೋರ್ಟ್ ಮಂತಾರೆ ಅವೇ ಮಲ್ಲೆ ಇಂಕ ಅವೇ. Thank you so much. ಶುಭರಾತ್ರಿ ಇರೇಗ್ಲ. ಬಾಯ್ ಬಾಯ್, ಶುಭರಾತ್ರಿ ಪಣೊಂದುಲ್ಲೆರ್. ಸಂಪತನ್ನೇ ಬ್ಲೂಟೂತ್ ಹೆಡ್ಫೋನ್, ಹಾಂ, ಬ್ಲೂಟೂತ್ ಹೆಡ್ಫೋನ್ ಅವಣ್ಣ ಟ್ರೈ ಮನ್ಪು ತೂಕ ತೂಕ. ಅವೇ ಏಪ ಬರ್ಪೆ ಅಪ್ಪ ನೆನಪು ಮನ್ಪೊಡು ಎಂಕ್. ಇಂಚಿನ ಆವತೆ ಉಂದು ಎಡ್ಡೆ ಆಪುಂಡು ಬ್ಲೂಟೂತ್. ಉಂದು ಬ್ಲೂಟೂತ್ ಅತ್ತು ಅಂದು ಬ್ರೋ, ನಿಜ ಪನೊಂದುಲ್ಲೆರ್. ಬಾಯ್ ಬಾಯ್, ಶುಭರಾತ್ರಿ ಪನೊಂದುಲ್ಲೆರ್. ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ, ಎಂತ ಮಧುರ ಯಾತನೆ, ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ. ಕಮ್ಮಿಡ್ ಉಂಡು ಹೆಡ್ಫೋನ್ ಪನೊಂದುಲ್ಲೆರ್. ಐರ್ ಫೋಟೋ ತೂಕ. ರಕ್ಷಿತನ್ನೇ ಬ್ರೋ, ಇರೇನ ಉಯಿರುಡು ಇಲ್ಲು ಅಲ್ಪ ಕೇನಂದರೆ ಪರಂಗಿಪೇಟೆ ದನಿ, ಪರಂಗಿಪೇಟೆ, ಪರಂಗಿಪೇಟೆ. ಸುಮಕ್ಕ ಶುಭರಾತ್ರಿ ಪನೊಂದುಲ್ಲೆರ್. ಹಾಯ್ ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೆರ್. ಪ್ರಮೀಳಾ ಕೇಶವ್ ಕುಲಾಲ್, ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಎಲ್ಲ ಅಣ್ಣ ತಮ್ಮಂದಿರಿಗೆ ರಕ್ಷಾಬಂಧನದ ಅವು ಏಪ ರಕ್ಷಾಬಂಧನ? ಕುಲೆ ಬೀಡಿ ಒಯ್ಪುನ ತೋಜಲೆ ಪನೊಂದುಲ್ಲ. ಅವು ಎಲ್ಲೇ ಇನಿ ಅತ್ತು ಎಲ್ಲೆಯಾನು ಡೌಟು. ಲೈವ್ ಬಯ್ಯಡ್ ಒಂಜಿ ಪೂಜೆಗೆ ಪೋಯರುಂಡು. ಪೂಜೆಗೆ ಪೋಯಂದಂಡ ಲೈವ್ ಮನ್ಪೆರ ಆಪುಜಿ ಎಲ್ಲೆ. ಸೊ ಮಾತೆರೆಗ್ಲ ಒಂಜಿ ವಿನಂತಿ, ಒಂಜಿ ವೇಳೆ ಎಲ್ಲ ಲೈವ್ ಸ್ಟಾರ್ಟ್ ಆಯ್ಜಿಂದ ಯಾನ್ ಎಲ್ಲಂಜಿ ಐತಾರ ಒಂಜಿ ಗಂಟೆ ಜಾಸ್ತಿ ಮನ್ಪುಗ ಅವೇ. ಒಂಜಿ ವೇಳೆ ಯಾನ್ ಪೂಜೆಗೆ ಪೋಯಂದಂಡ ಲೈವ್ ಇಜ್ಜಿ. ಅವು ಅಲ್ಪಾಡ್ದು ಮನ್ಪೆರ ಬುಡ್ಜೆಡ್ ಬೊಕ್ಕ ಅವ್ಲು ನೆಟ್ ಪೂರ ಜಾಸ್ತಿ ಇಜ್ಜಿಂದ ಬಂಗ ಆಪುಂಡು ಐಕ್. ಸೊ ಬೊರ್ಚಿಂದು ಯಾನ್ ವೀಡಿಯೋ ಮಂತ್ ಪಾಡ್ವೆ ಅವೇ. ಎಲ್ಲಂಜಿ ತಿಕ್ಕಗ ಒಂಜಿ ವೇಳೆ ಎಲ್ಲ ಆಯ್ಜಿಂದಂಡ ಪೋಯ್ಜಂದಂಡ ಉಪ್ಪುವೆ, ಪೋಯ್ಜಿಂದಂಡ ಎಲ್ಲಂಜಿ ತಿಕ್ಕಗ ಅವೇ. ನಾರಾಯಣನ್ನ ಶುಭರಾತ್ರಿ ಪನೊಂದುಲ್ಲೆರ್. ಸುಮಾಯಚ್ ಸುಮಾಯಚ್ ಏಪ ಶುಭ ಒಂದು ರಕ್ಷಾಬಂಧನ ಏಪ? ಎಲ್ಲೇನಾ ರಕ್ಷಾಬಂಧನ? ಯಾವಾಗ? ಎಲ್ಲೇನಾ? ಹಾಂ, ಓಕೆ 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 ಬ್ರೋ, ಇಂಚ ಮಲ್ಪೆರ ಬಲ್ಲಿ ಈರು ಪನೊಂದುಲ್ಲೆರ್. ದಾದೆ ದಾದ ಮಂತೆ ಸಂಪತ್ತನ್ನೇ ಪೋಸ್ಟ್ ಪಾಡ್ಲೆ ಬಣ್ಣ. ಹಾಂ, ಪೋಸ್ಟ್ ಪಾಡ್ವೆ ನಾವು. ಇನಿ ಒಂಜಿ ಪೋಸ್ಟ್ ಪಾಡ್ದೆ. ನಿಕುಲು ಏರ್ಲ ಲೈಕ್ ಕೊಡ್ತಾರಾ? ಬ್ರೋ, ಒಲ್ಪ ಕಲ್ವೇರು ಉಲ್ಲೇರ ಅಲ್ಪ? ಬ್ರೋ, ಅಲ್ಪ ಕಲ್ವೇರು ಉಲ್ಲೇರಾ? ಹಾಂ, ಮುಲ್ಪ ಕಲ್ವೇರು ಉಳ್ಳೇರಿ. ಕಲ್ವೇರು ಉಳ್ಳೇರು ಬಂಡ ಎಂಚ ಗೊತ್ತನೆ? ಕಲ್ವೇರು ಬಂಡ ಕಂಡದ ಕೊನ ಪಿನ ಎಂಚ ಇರೇನ ರಾತ್ರಿ ಪುರ ಬತ್ತದಂದತ್ತು. ಅವು ಬೇತೆ ಮಲ್ಲ ಮಲ್ಲ ಕಲ್ವೇರು ಉಪ್ಪೇರು. ಇರು ಬಸ್ಸುக்கு ಪುರ ಪೋಪರತೆ. ಬಸ್ಸುಕ್ ಇಂಚ ಮಿತ್ತ ಪೋನಗ ಇರ್ನ ಪಿರವುದ ಕಿಸೆಟ್ ಇರು ಪರ್ಸ್ ದೀದಿತ್ತಡ್ಡ ಅಲ್ಪರ್ದೆ ಪಿಕ್ ಪಾಕೆಟ್ ಮನ್ಪೇರು. ಸೇಮ್ ಊರ್ದಲಕನೆ. ಬೊಕ್ಕ ನಮ್ಮ ಜಾಗ್ರತೆ ಮನ್ಪೊಂದು ಪೊಡಾಪುಂಡು. ದೂರಡ್ ಮೊಬೈಲ್ ಪೂರ ಪತ್ತೊಂದು ಪೋಂಡ ಅಂಚಿನ ಸೀನ್ ಜಾಸ್ತಿ ಇಜ್ಜಿ. ಅಂಡ ಕೆಲವು ಉಲ್ಲೇರು ಒಯ್ತೊಂದು ಬಲಿಪುನಕುಲು ಪೂರ ಅಂಚ ಕಪ್ಪುದಕುಲು ಜಾಸ್ತಿ ಇಜ್ಜಿ. ಪಂಡ ಮೂಲು ಪೊಲೀಸ್ ಮಾತ ಗಲ್ಲಿ ಗಲ್ಲಿ ತಿರ್ಗೊಂದೆಪ್ಪುನು. ಅಂಚ ಊರ್ದಲ ಕತ್ ಲೆತ್ತಿ ಬೊಕ್ಕ ಬರ್ಪಿನಿ. ಮೂಲು ಪೂರ ತಿರ್ಗೊಂದೆಪ್ಪೇರು. ಆ ಪೋಸ್ಟ್ ಯಾನ್ ಪೂಜೆ ಪೋಂಡ ಅಲ್ತಲ್ಲ ಫೋಟೋ ಪೂರ ಪಾಡುವೆ. ಯಾನ್ ತೂಪೆ ಒಂಜಿ 2 ನಿಮಿಷ ಲೈವ್ ಬರ್ರೆ ಅಂಡ ಅಲ್ಪರ್ದು ಬರ್ಪೆ. ಒಂಜಿ 5 ನಿಮಿಷ ಮಿನಿವಲ್ಲ ಬರ್ರೆ ಆಂಡ. ನಿಕ್ಲೆ ದೇವೆರ್ನ ಪೂರ ತೊಜ್ಪಾವೊಲಿ ಇಜ್ಜಿಂಡ ಇಜ್ಜಿ. ಅಲ್ಪದ ಸಿಚುವೇಶನ್ ಕೆಲವರು ಪನ್ಪೆರ್ ಅಂಚ ಲೈವ್ ಮನ್ಪೆರ ಬಲ್ಲಿಂದ ಐಕ್ ಕೊಡದ ಪಿದಾಯಿ ಪೂರ ಪೋಂಡು. ಅಂಚಿನ ಕಲ್ವೆರ್ ಅಲ್ಪಲ ಉಲ್ಲೆರ ಬ್ರೋ ಪನೊಂದು ಬೊಕ್ಕ ಕಂಡಾವಟೆ ಉಲ್ಲೆರಿ. ಆಂಡ ಪತ್ತುವೆರ್ ಮಾತ ಪೊಲೀಸ್ ಅಕ್ಲು ಮುಲ್ಪ ಇತ್ತೆ ಫುಲ್ ಸಿ ಸಿ ಕ್ಯಾಮರಾ ಅತ್ತೆ. ಪ್ರತಿ ಒಲ್ಪ ಸ್ಟ್ರೀಟ್ ಪೋಲೆ ಇರ್ ಅಂಗಡಿ ಪೋಲೆ ಮಾತ ಕೊಡಿಲ್ಲ ಸಿ ಸಿ ಕ್ಯಾಮರಾ. ಒಂಜಿ ಬಿಲ್ಡಿಂಗ್ ರಡ್ಡ್ ಇತ್ತಿನ ಕೂಡ ಅಂಚಿದ ಬಿಲ್ಡಿಂಗ್ ಇಂಚಿದ ಬಿಲ್ಡಿಂಗ್ ಪಂಡ ಆಯೆ ಓಡೆ ನಡ್ತೊಂದು ಪೋಪೆ ಅವೆನ್ ಪೂರ ಕ್ಯಾಮರಾಡ್ ತೂಯೆರೆ ಆಪುಂಡು ಬೊಕ್ಕಲ ಅಂಚ ದಾದಂಡ ಪ್ರಾಬ್ಲಮ್ ಅಂತೆ ಅಡ್ಡ. ಬ್ರೋ, ಅಲ್ಪ ಕಂಡ ಪೂರ ಉಂಡಾ ಅಂದ್ ಕಂಡ ಇಜ್ಜಿ, ಕಂಡ ಇಜ್ಜಿ, ಖಾಲಿ ಪೊಯ್ಯೆ ಮಾತ್ರೆ. ಪೊಯ್ಯೆನ್ ಪೂರ ಜತ್ತದು ಬಿಲ್ಡಿಂಗ್ ಮಂದೇರು ನನ ನನ ಪೊಯ್ಯೆಲ ತಿಕ್ಕಂದು. ಕಂಡ ಇತ್ತುಂಡ ಎಂಕುಲು ಕಂಬುಲ ಪನ್ಪದ ಒಂಚೂರು ಎಂಚಿನ ಮಂತದ್ದು. ಸಚಿನ್ ಅಣ್ಣ ಇರೆ ಒಂಜಿ ಬ್ಲೂ ಕೊರ್ಕ ಇರೆ ಏಪಲ ಬರ್ಪರ್ ಯಾರು ಬ್ಲೂ ಕೊರ್ತೀನಿ ಹೆಚ್ಚು. ಓ ಯಾನ್ ರಕ್ಷಿತ್ನ ಬ್ಲೂ ದೆತ್ತಿನ ಅಂದು ಒಂತೆ ಒಂಜಿ ನಿಮಿಷ ರಕ್ಷಿತನ್ನ, ಸಾರಿ, ಅವು ಬ್ಲೂ ಪೋಂಡಿರ್ನ. ಓಕೆ, ಸಚಿನ್ ಸಚಿನ್ ವೈಜಿ ಫೋನ್. ಹಾಂ, ಸಚಿನ್ ವೈಜಿ ಆ್ಯಡ್ ಮೋಸರೇಟರ್. ಬ್ರೋ ಅಲ್ಪ ಓಕೆ ಓದಿ ರಕ್ಷಿತ್ ಅನ್ನ ತೆಲ್ತೊಂದುಲ್ಲೆರ್ ಬೆಂಗಳೂರು ಲಂಚೇನೆ ಅತೆ ಅಂದ. ಸಚಿನ್ ವೈಜಿ ಬಂಗ ಪೊಯ್ಯ ಕಾ ಕನಲೆ ಮುಲ್ಪ ಇತ್ತೆ ಕಟ್ ಇಲ್ಲು ಕಟ್ಟೋಳು ಬನ್ನಗ ಪೊಯ್ಯ ಕನಲೆ ಅಂದಂದಿ ಪೊಯ್ಯ ಊರು ರೇಟ್ ಜಾಸ್ತಿ ಅತೆ. नहीं, वो शायद जल्दी उठाए लगता है वो लोग को। उठा के फिर बाद में आदमी उठाने का टाइम लेट हो रहा है, इसके लिए वो ऐसा बोल रहे हैं लगते हैं। ದಿನಕರನ್ನೇ ಬತ್ತೀರು ದಿನಕರನ್ನ, welcome to live. Like ಕೊರ್ದು ಸಪೋರ್ಟ್ ಮನ್ಪುಲೆ. ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು ಇರೆಗ್. ಎಂಚ ಉಳ್ಳರು? ಸೌಖ್ಯನೆ? ಮನಸ್ಸು ಆಂಡೆ ಅತ್ತು ನನ ಆವಡೆ ದಾದೆ ಕಜಿಪು? ಸಂಪತ್ತನ್ನೇ ಓಡೆ ಪೋಯಿರಿ? ಮೆಸೇಜ್ ಪಾಡೊಂದು ಇತ್ತಿನಾರು. ಸಂಪತನ್ನ ಕೂ ಕೂ ಸಂಪತನ್ನ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. Same to you. Sambar chapati ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಮಾತೆಲ್ಲ ಬನ್ನಿ. ಯಾರೆಲ್ಲ ಲೈಕಿಗೆ ಲೈವ್ ಕೊಡಲಿಲ್ಲ, ಲೈಕ್ ಲೈವ್ ಸಪೋರ್ಟ್ ಮಾಡಿ. ಸಂಪತ್ತನ್ನ ಏತ್ ಕೊಡ್ತು ಉಂತಾವ್ ನಮೈನಿ ಜನ ಪಾತೆರೊಂದುಲ್ಲೆರ್ ನಮ್ಮಡ. ಶ್ರೀಧರ್ ಪಾಟೀಲ್ ಬತ್ತೀರಿ, ನಿಮ್ಮದು ಒಳ್ಳೇದಾಗಲಿ ಪನೊಂದುಲ್ಲೆರ್. Thank you Shridhar Patil, welcome to live. ಹೇಗಿದ್ದೀರಾ? ನಿಮಗೆ ಮಹಾಲಕ್ಷ್ಮಿ ಹಬ್ಬದ ಶುಭ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಒಂದು ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ 1K ಜರ್ನಿಗೆ ಒಂದು 10 ಸಬ್ಸ್ಕ್ರೈಬರ್ ಬೇಕಾಗಿದೆ ಪನೊಂದುಲ್ಲೆರ್. ಸಂಪತ್ತ ಅಜಿಪೋಗು ಪನೊಂದುಲ್ಲೆರ್. ಓಕೆ ಓಕೆ, ಅಜಿಪಾವಡತೆ ಮೂಜಿ ಬಾಕಿ ಉಂಡು ನಾನು ಪಾರಿವಾಳ ಬರ್ಪೇರ ತೂಕ. ಬೊಕ್ಕೊಂಜಿ ಲೈಕ್ ದಾಲಜ್ಜಿ. ನಮ್ಮ ಚಾಟ್ ಮಸ್ತ್ ಬೂರೋಡು. ಚಾಟ್ ಬುರ್ಜಿನ ವಾಚ್ ಅವ್ರು ಕಮ್ಮಿ ಬರ್ಪುಂಡು. ಕೋಡೆ ಮಸ್ತ್ ಕಮ್ಮಿ ಇತ್ತು. ಕೋಡೆ ವರ್ಮನೂದು ಚಾಟ್ ಲಜ್ಜಾಂಡ್. ಯಾನ್ ರಕ್ಷಣೆ ಐಕೆ ಪಂಡಿ ರಕ್ಷಣೆ ಜಾಸ್ತಿ ಚಾಟ್ ಪಾಡೊಂದು. ಯಾನ್ ಮಾತೆರೆಗಳ ಅಕ್ಲೆಗ್ ಪೂರ ಸಪೋರ್ಟ್ ಪಂಡ ಫುಲ್ಲು ಗಡಿ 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 ಚಾಟ್ ಪಂಡುವೆ. ಸಚಿನ್ ವೈಜಿ ಹಾಯ್ ಪಂಡೇರು. ಸಂಪತನ್ನೇ ಕೋಡೆ ಎಂಚೆ ಎನ್ನ ಆಶೀರ್ವಾದ ಪಂಡೇರು. ಇರ್ನ ಆಶೀರ್ವಾದ ಬಕ್ಕಲ ಉಂತುದುಂಡ ಆರು ಕುಡಲ ಬಂತುದುವೇರ ಅಂದ್ ಎಲ್ಪಲ ಆತು ಒಂಜಿ 10 10 ನಿಮಿಷ ಉಂತುಂಡ. ಬನ್ನಿ ಬನ್ನಿ ಜನರೇ, ಎಲ್ಲರಿಗೂ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಓ ದೇವರೇ, ನಮಸ್ಕಾರ ಕಂಡ್ರಪ್ಪು ಅಂದರೆ ಸಿಎಂ ಸಿದ್ದರಾಮಯ್ಯನವರು ಬಂದಿದ್ದಾರೆ. Welcome to live sir, ಹೇಗಿದ್ದೀರಾ? ಸಪೋರ್ಟ್ ಮಾಡಿ ನಮಗೆ. ದುಬೈ ಸೆಕೆ ಉಂಡೆ, ಫುಲ್ಲಿ ಸೆಕೆ ಕಂಡ ಬಟ್ಟ ಪಂಡ ಇತ್ತೆ ಏತು ಡಿಗ್ರಿ ಉಂಡೆ ಒಂದು ಪನ್ಪ ಈಗ ಕಂಟೆ ಒರಂಬರೆ. Outside temperature. 38 degree ಇತ್ತ ತುಚ್ಪವೊಂದುಂಡು. 38 ಡಿಗ್ರಿ. ಕಂಡವಟ್ಟೆ ಬೆಚ್ಚ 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 ಆಪುಂಡು. ನಮ್ಮ ತೂತ ಬಾಕಿಲ್ ಕುಲ್ಲಾಗ ಆಪುಂಡು. ಚೆನ್ನಾಗಿದ್ದೀನಿ ಕಣಪ್ಪ, ನೀವು ಹೇಗಿದ್ದೀಯಾ? ನಾವು ಸೌಖ್ಯ ಸರ್, ನೀವು ಹೇಗಿದ್ದೀರಿ? ನಮಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಚಾನೆಲ್ಗೆ, ಮತ್ತು ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ ಸರ್. ನಿಮ್ಮ ಹೆಸರು ಇದೆಯಾ ಬೇರೆ ಏನಿದೆ ಅಂತ ಹೇಳಿ ಸರ್. ದಿನಕರಣ್ಣೆ ಓಮನ್ ಇಡ್ಲ ಉಂಡಿಯೆ ಜಾಸ್ತಿ ಅಂದೆ ಕಂಡವಟೆ ಎಂದು ನಮ್ಮ ಮಸ್ತ್ ಪ್ರಾಬ್ಲಮ್. ಸ್ಕಿನ್ ಪೂರ ಚೂರು ದೊಂಬು ಪೋದಾಗನೇ ಸ್ಕಿನ್ ಎಲರ್ಜಿ ನನ್ನ ಶುರು ಆಪುಂಡು. ಅಂಚ ಕಪ್ಪಾಪ ಹಾಂ ಮಾಡ್ತೀನಿ ಬಂಡೆ. Thank you sir, thank you. Welcome to live. ನಿಮಗೆ ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ವಿಶ್ವನಾಥನೇ ದುಬೈಡ್ ಇತ್ತೆ ಶೆಕೆನೆ ಅಂದಿ ನನ ಮೂಜಿ ನನ ರಡ್ಡು ತಿಂಗಳು ಪಂಡ ಏಪ ಗೊತ್ತುಂಡೆ ಸೆಪ್ಟೆಂಬರ್ ಲಾಸ್ಟ್ ಮುಟ್ಟ ಸೆಕೆ ಒಪ್ಪುಂಡು. ಬೊಕ್ಕೊಂತ ಕಮ್ಮಿ ಆಪುಂಡು ಅಕ್ಟೋಬರ್ಡ್. ಅಕ್ಟೋಬರ್ ಬೊಕ್ಕ ಪೂರ ಮುಲು ಪೂರ ಪ್ರಾಬ್ಲಮ್ ಪ್ರೋಗ್ರಾಮ್ ಶುರು ಆಪುಂಡು ಪೂರ. ಬೊಕ್ಕ ನಿಮ್ಮ ಹೋಟು ಏನಾದರೂ ಕರೆಯಬಹುದು ಒಂದು. ಹಾಂ, okay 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 okay. Like ಮಲ್ತದೆ ಉಂಡಿರಿ. Okay, thank you ದಿನಕರಣ್ಣ. ಇತ್ತೆ ನನ ಒಂಜಿ ಸೆಪ್ಟೆಂಬರ್ 15 ಮುಟ್ಟ ಮುಲ್ಪ ರೂಲ್ಸ್ ಉಂಡು. ಮಧ್ಯಾಹ್ನಡ್ ದೊಂಬುಡು ಬೇಲೆ ಮನ್ಪೆರ ಬಲ್ಲಿ ಪಂಡ್ದು. ಏರಂಡ ಬೇಲೆ ಮಂತೊಂದಿತ್ತಿರಡ ಕಂಪಿಂದಕುಲು ಮನ್ಪಾಯಟ ಫೈನ್ ಪಾಡ್ಬೇರು ಅಕ್ಲೆಗ್. ಸೊ 12ರೆರ್ದ್ 3 ಗಂಟೆ ಮುಟ್ಟ ಬೇಲೆ ಮನ್ಪೆರೆ ಇಜ್ಜಿ. ಅಂಚ ದೊಂಬುಗು ಬೇಲೆ ಮನ್ಪೆರೆ ಇಜ್ಜಿ. ಉಲಾಯಿ ಮನ್ಪೊಲಿ, ಡೈರೆಕ್ಟ್ ಸಣ್ಣಗೆ ಬೇಲೆ ಮನ್ಪೆರೆ ಇಜ್ಜಿ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಅಂದಿ ಸೇಮ್ ಮೂಲ ಬಂಡಿರು. ಓ ಅಂದ ಸ್ವಲ್ಪ ಕೆಲಸ ಇದೆ, ಹೋಗಿ ಬರ್ತೀನಿ. ಓಕೆ ಸರ್, ನೀವು ಬಂದದ್ದು ತುಂಬ ಉಪಕಾರ ಆಯಿತು. ಹಾಗೆ ಲೈಕ್ ಕೊಟ್ಟು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಿ ಅಂತ ನೀವು ಹೇಳಿದ್ದೀರಿ. ಸೊ ಅನಂತ ಅನಂತ ಧನ್ಯವಾದಗಳು. ನೀವು ಸ್ವಲ್ಪ ಬ್ಯುಸಿ ಇರ್ತೀರಲ್ಲ ಯಾವಾಗಲೂ, ಈಗ ಮೀಟಿಂಗ್ ಅದು ಅಂತ. ಹೋಗಿ ಬನ್ನಿ, ಹೋಗಿ ಬನ್ನಿ ಸರ್. ಬಸಲೆ ಕಜಿಪು ತಿಂಡೊಂದು ಬತ್ತಾಳಮ್ಮ, ಮೊಲು ಬಿಸಲೆ ಬಾಯಿ ಮಂತೊಂದೆನನು ತೂಪಲ್ಲಮ್ಮ. ಅನ್ನುನ ಮರ್ಮಲ ಜೆಪ್ರಿನ ಮಗಲು ಅನ್ನೂನ ಮದಿಮಾಲು. ದಾಮುನ ಮರ್ಮಲ್, ಸಾರಿ, ದಾಮುನ ಮರ್ಮಲ್ ಜೆಫ್ ಅಥವಾ ದಾಮ್ ಜೆಫ್ರಿನ ಮಗಲು ದಾಮುನ ಮರ್ಮಲ್ ಅನ್ನೂನ ಮದಿಮಾಲು. ಬಸಲೆ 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 ಕಜಿಪು ತಿಂಡೊಂದು ಬತ್ತಾಳಮ್ಮ, ಮುಲು ಬಿಸಲೆ ಬೋಯಿ ಮಂತೊಂದೆನನು ತೂಪಾಳಮ್ಮ. ಓಕೆ ದಿನಕರಣ್ಣ, thank you so much. ಬತ್ತ ಸಪೋರ್ಟ್ ಮಂತಾರೆ. Thank you so much. Welcome to live ಅವೇರೆಗ್. ಬೊಕ್ಕ ಶುಭರಾತ್ರಿ. ಅಂಚನೆ ಸಂಪತ್ತನ್ನ ನಮ್ಮ ಟೈಮ್ ಆವೊಂದು ಬತ್ತನಿ. ನಾನು ಆಜಿ ನಿಮಿಷ ಉಂಡವೆ. ಬೊಕ್ಕ ನಮ್ಮಲ ಜೆಪ್ಪುನು. ಖುಷಿ ಅನ್ ಮಾತ್ರ. ನೀ ವರಮಹಾಲಕ್ಷ್ಮಿ ಪೂಜೆದ ಮಾತೆರೆಗ್ಲ ಶುಭಾಶಯ ಎಲ್ಲ ಪಂಡ. ಬೊಕ್ಕ ಜನಲ ಮಸ್ತ್ ಬತ್ತಿರಂತೆ. ಸೊ ಹ್ಯಾಪಿ. ಬೊಕ್ಕ ಒಂಜಿ ವೇದಾವತಿ ಅಕ್ಕಗ್ ನಮ್ಮ ಒಂಜಿಕೆ ಸಬ್ಸ್ಕ್ರೈಬರ್ಲ ಮಂತ್ ಕೊರಿಯ. ನಮ್ಮ ಚಾನೆಲ್ ಒಂಜಿ ಲೈವ್ ಒಂಜಿ 10 12 ಜನ ಸಬ್ಸ್ಕ್ರೈಬ್ ಮನ್ಪಾದ್ ಅರೆಗ್ಲ ಸಪೋರ್ಟ್ ಮಂತ. ಬೊಕ್ಕ ವಿಶ್ವನಾಥ್ ನಾಯ್ಕ್ ಅವು ಸಿಎಂ ಸಿದ್ದರಾಮಯ್ಯರು ನಿಜನ ಅತ್ತಿಯೇ ಪೊಕ್ಕಡೆ ಏನ ಮಂತೊಂದು ಬೈದಿನಿ. ಅಂಚಪುರ ಮಸ್ತ್ ಪುದರ್ ಬರ್ಪುನು. ನಮ್ಮ ಮಾತಾಡಲ ಎಡ್ಡೆಡ್ ಪಾತಿರ್ನು ಪೋಡಿಗೆ ಅಪ್ಪು ಇಂಜಿನ ಗೊತ್ತುನೆ. ಕೆಲವೇರು ಪಕ್ಕ ಬತ್ತದ ಒಟ್ರಾಸಿ ಮೆಸೇಜ್ ಪಾಡ್ವೇರು ಅಂಚ. ಬಾಯ್ ಬ್ರೋ, ಎಲ್ಲೇ ತಿಕ್ಕುವೆ. Good night, bye ಬಾಯ್ ಇರೆಗ್ಲ. Thank you so much Rakshit bro. ನಿಕ್ಲಪುರ support ಇತ್ತನೇ ಖುಷಿ ಆಪುಂಡು. ಇಜ್ಜಿ ನನ್ನಂತೆ ಬೋರ್ ಆಪುಂಡು. Thank you so much. ಅವೇ ಮಸ್ತ್ ಖುಷಿ ಅನ್ನು. ಕೋಡೆಲ್ಲ ಬೈದಾರೆ, ಇನ್ನ ಬರ್ತಾರೆ ದಿನೋಲ ಬಲೆ. ಅಂಚೆನೆ ಬೇಲೆ ಎಜ್ಜಿನ ಬಲೆ ಬೇಲೆ ಎತ್ತನ ಮನ್ಪುಲೆ. ಅಂಚೆದಲ್ಲ ಸುಂದರಿಜ್ಜಿ. ಕಾವೇರಿ ಶ್ರೀನಾಥ್ ಬತ್ತೀರು. ಹಾಯ್ ಕಾವೇರಿ ಶ್ರೀನಾಥ್, ಹಾಯ್ ಬ್ರೋ ಮಣಂದುಲೇರು. ಹಾಯ್, ಎಂಚ ಉಳ್ಳಾರು? ಸೌಖ್ಯನ? ಹೇಗಿದ್ದೀರಿ? ನಿಮಗೆ ನಾನು ಮೂರು ಸಪೋರ್ಟ್ ಐಡಿಯಿಂದ ಸಬ್ಸ್ಕ್ರೈಬ್ ಮಾಡಿದ್ದೀನಿ. ನೀವು ನೋಡಿದಿರ್ಬೇಕು, ನೋಡಿರ್ಬೇಕಲ್ಲ. ಹ್ಯಾಪಿ ವರಮಹಾಲಕ್ಷ್ಮಿ ಪೂಜಾ ಅಂತಿದ್ದಾರೆ. ನಿಮಗೂ ಸಹ ವರಮಹಾಲಕ್ಷ್ಮಿ ಪೂಜೆ ಶುಭಾಶಯಗಳು. ದಾರಿ ಕಾಣದಾಗಿದೆ ರಾಘವೇಂದ್ರನೇ, ಬೆಲಕ ತೋರಿ ನಡೆಯುವ ಯೋಗವರಿಯನೇ. ದಾರಿ ಕಾಣದಾಗಿದೆ ರಾಘವೇಂದ್ರನೇ. ಸಿದ್ದಿಕಾ ಬತ್ತೀರ, ಹಾಯ್ ಪಣಂದ್ರೆ. ಹಾಯ್ ಸಿದ್ದಿಕಾ, ಲೈಕ್ ಡನ್ ಪಣ. ಸಿದ್ದಿಕನ ನಿರ್ದೀಕ್ಷನ? ನಿರ್ದೀಕ್ಷ, ಸಾರಿ ಸಾರಿ, ನಿರ್ದೀಕ್ಷ. ಲೈಕ್ ಡನ್ ಬ್ರೋ ಪಣಂದುಲ್ಲೆರ್. ನಿರ್ದೀಕ್ಷ, ಹಾಯ್, welcome to live. ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಒಂಜಿ ಚಾನೆಲ್ಗೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅವೇ. Thank you so much. Super super support ಮಂತೊಂದು, thank you. Vishwanath ಏರು ಈರು ಊಪ್ ಏಪ ಊರುಗು ಅಂದ್ ಕೆಂಡೇರು. ಊರುಗು ಮುರಣಿ ಪೋದು ಬತ್ತೀನಿ, 2 ತಿಂಗಳು ಆಯ್ನಾತ್ರೆ. ಸೊ ನೆಕ್ಸ್ಟ್ ಏಪ್ರಿಲ್ ಮೀನು ತೂವಡು. ಕನ್ನಡ ಬಣ್ಣದಲ್ಲಿ ರಾಯ್. ನಿರೀಕ್ಷಾ, ನಿರೀಕ್ಷಾ, ನಿದೀಕ್ಷಾ, ನಿದೀಕ್ಷಾ, welcome to live. ಹೇಗಿದ್ದೀರಾ? ನಿಮಗೆ ವರಮಹಾಲಕ್ಷ್ಮಿ ಪೂಜೆ ಶುಭಾಶಯಗಳು. ಹಾಗೆ ಲೈವಿಗೆ ಒಂದು ಲೈಕ್ ಕೊಡಿ ಮತ್ತು ನಮ್ಮ ಚಾನೆಲ್ಗೆ ಹೋಗಿ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಕಾವೇರಿ, ನನ್ನ ಲೈವ್ಗೆ ಸಹ ಬನ್ನಿ ಬ್ರೋ, ಓಕೆನಾ? ಪಣ ಎಷ್ಟೊತ್ತಿಗೆ ನೀವು ಮಾಡ್ತೀರಿ? ನನ್ನ ಹಗಲಲ್ಲಿ ಡ್ಯೂಟಿ ಇದೆ ಅಲ್ಲ, ಡ್ಯೂಟಿಯಿಂದ ಬರಲಿಕ್ಕೆ ಆಗಲ್ಲ ನನಗೆ. ಸೊ ಸಂಡೇ ದಿವಸ ಎಲ್ಲಾದರೂ ಟೈಮ್ ಸಿಕ್ಕರೆ ಬರ್ತೇನೆ ಅಕ್ಕ, ಬೇಸರ ಮಾಡಬೇಡಿ, ಆಯಿತಾ? ನಿದೀಕ್ಷಾ, thanks, same to you ಅಂತಿದ್ದಾರೆ. ಹಾಂ, ಕನ್ನಡ, ನಾವು ಕನ್ನಡ, ನೀವು ಸಹ ಕನ್ನಡ ಅಲ್ವಾ? ಕನ್ನಡನ ತುಳುವ ನೀವು? ಕನ್ನಡದಲ್ಲಿ ಬರೆದಿದ್ದೀರಿ, ಸೊ ಕನ್ನಡನೇ ಇರಬೇಕು. ಆದರೆ ನೀವು ಪ್ರಶ್ನೆ ಅರ್ಥ ಮಾಡಿದ್ದೀರಿ ಕನ್ನಡ ಅಂತ. ಓಕೆ, ಸಬ್ ಮಾಡ್ತೀನಿ ಬಂದರೆ. ಓಕೆ, thank you ನಿದೀಕ್ಷಾ. 2 PM, 2 PM ನಮ್ಮ ಡ್ಯೂಟಿ ಇರ್ತದೆ ಕಾವೇರಿ ಸಿಸ್ಟರ್. 2 PM ತೊಂದರೆ ಇಲ್ಲ ಬ್ರೋ ಬಣ್ಣದ. Okay, thank you so much. ನಮಗೆ ಡ್ಯೂಟಿ ಇರ್ತಲ್ಲ, ಡ್ಯೂಟಿಯಲ್ಲಿ ಬರಲಿಕ್ಕೆ ಆಗಲ್ಲ. ಸೊ ಸಂಡೇ ದಿವಸ ಒಂದು ವೇಳೆ ನಿಮ್ಮದು 2 PM ಇದ್ದರೆ ನಾನು ಖಂಡಿತ ಬರ್ತೇನೆ, ಆಯಿತಾ? ಒಂದು ಐಡಿಯಲ್ಲ, ಮೂರು ಐಡಿಯಲ್ಲಿ ಬಂದು ನಿಮ್ಮ ಲೈವ್ಗೆ ಜಾಯ್ನ್ ಆಗ್ತೇನೆ. ನಿರೀಕ್ಷಾ ಕನ್ನಡ ಬಂದರೆ. ಓಕೆ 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 ನಿದೀಕ್ಷಾ, ಸಾರಿ, ನಿಮ್ಮ ಅದು ಹೆಸರು ನಿರೀಕ್ಷಾ ಅಂತ ಕಾಣ್ತಾ ಉಂಟು ನನಗೆ, ಒಮ್ಮೆಮ್ಮೆ ನಿದೀಕ್ಷಾ ಅಂತ ಕಾಣ್ತದೆ. ಸೊ ಬೇಜಾರು ಮಾಡಬೇಡಿ ಎಂತಾದರೂ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆದರೆ, ನಮ್ಮ ಚಸ್ಮಾ ಉಂಟಲ್ಲ, ಅದಕ್ಕೋಸ್ಕರ. ವಿಶ್ವನಾಥನ, ಶುಭರಾತ್ರಿ. ನನ್ನ ಜೆಪ್ಪುಡು ಮಣ್ಣಂದಿರು. ವಿಶ್ವನಾಥನ, thank you. ಈತು ಬರ್ತೀರಿ, ಸಪೋರ್ಟ್ ಬಂತಾರೆ ಏತಲ ಯಾವೆಂಕ್ ಅವೇ. Thank you so much. ಶುಭರಾತ್ರಿ. ಈಗಲ ಎಲ್ಲ ಬಲೆ ಎಲ್ಲ ತಿಕ್ಕಗ. ಕಾವೇರಿ ಶ್ರೀನಾಥ್, ಕಾವೇರಿ ಶ್ರೀನಾಥ್, ಓಕೆ ಮಣ್ಣಂದಿರು, thank you. ನಂದು ಚಾನೆಲ್ ಇಲ್ಲ, ಬ್ಲೂ ಕೊಡ್ತೀರಾ? ಡೈಲಿ ಲೈವ್ಗೆ ಬರ್ತೀನಿ ಪಣಂದುಲೇರು. ನಿಮ್ಮದು ಚಾನೆಲ್ ಇಲ್ಲ, ಬ್ಲೂ ಕೊಡ್ತೀರಾ? ಓಕೆ, ನೋ ಪ್ರಾಬ್ಲಮ್, ಬ್ಲೂ ಕೊಡುವ. ಚಾನೆಲ್ ಇಲ್ಲ ಅಂದರೆ ಬ್ಲೂ ಬೇಕಂತ ಇಲ್ಲ, ಆದರೆ ತೊಂದರೆ ಇಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಬಂದು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ಅನ್ನ ಕೇಳಿದ್ರೆ, ಊಟ ಆಗಿದೆ ಬ್ರೋ, ಸಿಸ್, ಊಟ ಆಯಿತು. ಊಟ ಆಗಿ ಲೈವಿಗೆ ಕೂತಿದ್ದು. ಈಗ ಲೈವ್ ಸಹ ನಾವು ಎಂಡ್ ಮಾಡೋದು. ನಮ್ಮ ಸಂಪತ್ತನ್ನ ಎಲ್ಲಿ ಹೋದ್ರು ಅಂತ ಗೊತ್ತಿಲ್ಲ. ಸಂಪತ್ತನ್ನ ಉಲ್ಲರೇ? ಓ ಸಂಪತ್ತನ್ನ. ವಿಶ್ವನಾಥ್ ನಾಯ್ಕ್, thank you. ಶುಭರಾತ್ರಿ, ಶುಭರಾತ್ರಿ, ಶುಭರಾತ್ರಿ. ನಮ್ಮದು ಸಹ ಇವತ್ತು ಇದಾಯಿತು, ಟೈಮ್ ಆಗ್ತಾ ಬಂತು, ನಾವಿನ್ನು ಹೋಗೋದು. ಸೊ ಇನ್ನೊಂದು ಒಂದು ನಿಮಿಷ ಉಂಟು ಅಷ್ಟೇ. ಸಂಪತ್ತನ್ನ ಇಲ್ಲಿ ಹೋದ್ರಾ ಅಂತ. ಸೊ ಸಂಪತ್ತನ್ನ, thank you so much ಇರ ಸಪೋರ್ಟ್ಗು. ಇತ್ತೆ ಲೈವ್ ಇಜ್ಜರಂತ ತೋಜುಂಡು ಅಲ್ಲೇ ಉಳ್ಳೇರು. ಏನು ಸ್ಪೆಷಲ್ ಅನ್ನ ಏನಂದ್ರೆ, ನನಗೆ ಸ್ಪೆಷಲ್ ಎಂತ ಇಲ್ಲ, ರೈಸ್ ಮತ್ತು ಸಾಂಬಾರು, ಬೆಂಡಿಕಾಯಿ ಸಾಂಬಾರು ಮತ್ತು ರೈಸ್. ಹಾಯ್ ಉಳ್ಳೆ ಬಣ್ಣದುಲ್ಲೇರು. ಸಂಪತ್ತನ್ನ ಯಾವತ್ತೆ? 3 ಗಂಟೆ ಆಂಡಿ, ಆರೊಂದ ಏತ್ ಆರೊಂದು, ಹಾಂ, 3 ಗಂಟೆ ಆತಿಜಿ. ಓಕೆ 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 60, 160, 160 ಡಿವೈಡೆಡ್ ಬರೋ 2 ಗಂಟೆ 40 ನಿಮಿಷ ಏನು. ಓಕೆ ಓಕೆ 180 ಆವಡತೆ ಬೊರ್ಚಿ ಯಾವ ಅಂದು ಅದೇ ಎಲ್ಲ ತಿಕ್ಕಗನ ಎಲ್ಲ ಇಜ್ಜಿ ಎಲ್ಲ ಏನು ಪೂಜೆ ಪೋಯಂದಂಡ ಇಜ್ಜಿ. ಆ ಪೋಸ್ಟ್ ಪಾಡುವೇನು ಚೂರು ಪಿದೆ ಪೂದಿತ್ತೆ. ಓ ಅಂದೆ. Okay okay no problem bro, no problem, no problem. ಅಜ್ಜಿ ಪಾಂಡು ಇರ್ನ ಟಾರ್ಗೆಟ್ ಆಂಡು, ಇರ್ನ ಆಶೀರ್ವಾದ ಆಂಡು, ನನ್ನ ಮಲ್ಲೆಜ್ಜಿ ಯಾವ. ಲಲ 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 ಲಲ. ಅವು ವಿರೋಧ ಆಪುಂಡು ಮಾತೆರ್ಗ ಪನ್ನಿ. ಅವು ವಿರೋಧ ಆಪುಂಡು ಮಾತೆರ್ಗ ಪನ್ನಿ ಆಪುಂಡಿ. ಕಿಚ್ಚ ಬತ್ತೀರ? ಹಾಯ್ ಅಣ್ಣ ಬಂದ್ರೆ. ಹಾಯ್ ಕಿಚ್ಚ, ಹೇಗಿದ್ದೀರಿ? ಸಾರಿ, ನೀವು ಆಗ ಹೋಗಿ ಈಗ ಮತ್ತೆ ಬಂದಿದ್ದೀರಿ. Thank you so much support ಮಾಡಿದ್ದಕ್ಕೆ. Thank you, ತುಂಬ ತುಂಬ ಧನ್ಯವಾದಗಳು. ಊಟ ಮಾಡಿ ಬಂದ್ರಾ? ಎಂಥದು ಪದಾರ್ಥ ಸ್ಪೆಷಲ್ ಏನಾದರೂ ಇತ್ತಾ? ಆಂಟಿ ಟೈಮು ಯಾವ ಪಲ್ಲೆ ಇಂಕವೆ ಟೈಮ್ ಅನಗ ಇರ್ನ ಫೈನಲ್ ಮೆಸೇಜ್ ಪಾಡ್ಲೆ. ಅಪಗ ಗೊತ್ತಾಪು ಒಕ್ಕ ಬಂದು ಅನ್ಪು. ಪಾತೆರ ಒಂದು, ಪಾತೆರ ಒಂದು ಜನ್ ಜಸ್ಟ್ ಪನ್ನಿ. ಹಾಂ, ಪಾತೆರಗು ಪನ್ನಿ. ಹಾಂ, ಓಕೆ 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 ಓಕೆ. ಮೂಜಿ ಮಿನಿಟಾ? ಓಕೆ ಓಕೆ. ಹಾಂ, ಎನ್ನೆಟ್ಲ ಮೂಜಿ ಮಿನಿಟ್ಲ ಆಜಿ ನಾಲ್ಕು ಸೆಕೆಂಡ್ ತೊಚ್ಪೊಂದುಂಡು. ಕರೆಕ್ಟ್. ಓಕೆ ಓಕೆ, ಎರಡು ಅಪ್ಪ ಬಂದು ಅನ್ಪೋ. ನಮ್ಮ 2 ಗಂಟೆ 50 ನಿಮಿಷ ಆಪು ನಮ್ಮ ಲೈವ್. ದಿನೋಲ ಮುಜಿ ಮುಜಿ ಗಂಟೆದ ಲೈವ್ ಮಾರೆ. ಇಂಚಿನ ಪಾಪ ಮಾರೆ, ನಿಕುಲ್ ಪೂರ ಸಪೋರ್ಟ್ ಬಂದಿನ ಟಾಪ್ ಮಾರೆ. ಇಂಜಿನಿಯರ್ ಒರಿಯೇ ಕುಲ ನೋಡವು. Thank you so much ಸಂಪತನ್ನ ಇರೇಗ್. ಇನ್ನು ಫೈನಲ್ ಎಂಡ್ ಮುಟ್ಟ ಕುಲ್ಲು ನೀರು ಒರಿ ಬೊಕ್ಕ ಪೂರ ಬರ್ಪೇರು ಪೋಪೇರು. ಶ್ರೀನಾಥ ಬಿಸಿ ಇಲ್ಲ ಅಂಚ ಪಾಪ ಆರು ಬೇಗ ಪೋಪೇರು. ಹಾಯ್ ಪಣೊಂದುಲ್ಲೆರ್ ಸಂಪತ್ತನ್ನೇ. ಹಾಯ್ ಪಣೊಂದುಲ್ಲೆರ್. ಬೊಕ್ಕಲ ಎನ್ಮ ಜನ ಉಲ್ಲೆರ್. ಏನು ಮತ್ತೆ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲೆ. ಲೈಕ್ ಕೊಡ್ನಕುಲು ಲೈಕ್ ಕೊಡೋನಕುಲು ಲೈಕ್ ಕೊರ್ಲೆ. ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. ಎಲ್ಲರಿಗೂ ವರಮಹಾಲಕ್ಷ್ಮಿದ ಪೂಜೆಯ ಶುಭಾಶಯಗಳು. ಹಾಗೆಯೇ ದೇವರು ನಿಮಗೆ ನಿಮ್ಮ ಆರೋಗ್ಯ, ಆಯುಷ್ಯ ಎಲ್ಲವನ್ನು ವೃದ್ಧಿ ಮಾಡಲಿ ಅಂತ ಹೇಳುತ್ತಾ, ನಮ್ಮ ಈ ದಿವಸದ ಲೈವನ್ನು ನಾವು ಇನ್ನು 2 ನಿಮಿಷದಲ್ಲಿ ನಾವು ಬಂದ್ ಮಾಡ್ತಿದ್ದೇವೆ. ನಮ್ಮ ಸಿಇಒನವರು ಆರ್ಡರ್ ಕೊಟ್ಟಿದ್ದಾರೆ. ಸೊ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಲೈಕ್ ಮಾಡಿ ಬೇಗ. 2 ನಿಮಿಷ ಉಂಟು. ಲೈಕ್ ಮಾಡದಿದ್ದರೆ ಲೈಕ್ ಮಾಡಿ ಮತ್ತು ಸಪೋರ್ಟ್ ಮಾಡಿ. ಮತ್ತು ನಾನು ಬಂದ್ ಮಾಡಿದ ಮೇಲೆ ನೀವು ಲೈಕ್ ಮಾಡಿದರೆ ಅದು ನನಗೆ ಸಿಗೋಲ್ಲ. ಸೊ ನಿಮ್ಮ ಇಷ್ಟ, ತೊಂದರೆ ಇಲ್ಲ. ನಮ್ಮ ಖುಷಿಗೋಸ್ಕರ 60 ಲೈಕ್ಸ್ ಆಗಿದೆ ಇವತ್ತು. ನಮ್ಮ ಟಾರ್ಗೆಟ್ ಯಾವಾಗಲೂ 50 ಇರುವುದು. ಅದರಿಂದ 10 ಮೇಲೆ ಹೋದರೆ ಖುಷಿ ಆಗ್ತದೆ. Time is over ಒಣದಲ್ಲೇ. Okay, thank you so much ಸಂಪತ್ತನ್ನ. ಶುಭರಾತ್ರಿ ರೇಗ್. ಮಸ್ತ್ ಮಸ್ತ್ thank you. ಬೊಕ್ಕ ವರಲಂ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಲು. ಒಂಜಿ ವೇಳೆ ಎಲ್ಲ ಬಯ್ಯಾಡಿ ನೈಟ್ ಮಂತ್ ಜಿಂದಂಡ ಐತಾರ ಕಾಂಡೆ 10 ಗಂಟೆಗೆ ಕರೆಕ್ಟ್ ಅದು ತಿಕ್ಕುಗ. Okay, thank you so much, bye bye. Kichcha ಕಿಚ್ಚರ್ ಅವರಿಗೂ ಸಹ ಶುಭರಾತ್ರಿ, ಆಯಿತಾ? ಯಾರೆಲ್ಲ ಇದ್ದೀರಾ? ಐದು ಮಂದಿ ಇದ್ದೀರಿ. ಅದರಲ್ಲಿ ಇಬ್ಬರು ನನ್ನ ಸಂಬಂಧಿಕರು ಮತ್ತು ಮತ್ತೆ ಮೂರು ಮಂದಿ ಇದ್ದೀರಲ್ಲ, ನಿಮಗೆಲ್ಲರಿಗೂ ಶುಭರಾತ್ರಿ. ಸೊ ಟೈಮ್ is over ಅಂತ ಪಂಡೇರು ಸಂಪತ್ತನ್ನೇ. ಓಕೆ, ಸಂಪತ್ತನ್ನೇ ಮೆಸೇಜ್ ಟೈಪ್ ಮಂತೊಂದುಲ್ಲೇರ ಲಾಸ್ಟ್ದ. ಎಸ್, ಎನ್ನ ಗೆಸ್ ತೂಲೆ ಅಂಚೆನೆ. ನವೀನ್ ಅಣ್ಣಗ್ ಗುಡ್ ನೈಟ್. ಇರೆಗೆ ಎನ್ನ ಆಶೀರ್ವಾದ ಏಪಲ ಎಪ್ಪುಂಡು ಇರೆಗ್. Thank you so much. ಇರೆಗ್ಲ ಅಂಚೆನೆ ಇರ್ನ ಆಶೀರ್ವಾದ ಏಪಲ ಬೋರ್ಡ್ ಎಂಕ್. ಶುಭರಾತ್ರಿ. ಬೊಕ್ಕ ದೇವರ ಡ್ಯಾಮನ್ ಪಡ ಇರೆಗ್ಲ. ಅಂಚೆನೆ ವರಮಹಾಲಕ್ಷ್ಮಿ ಪೂಜೆದ ಶುಭಾಶಯಗಳು ಪನೊಂದು ನಮ್ಮ ಇನ್ನಿತ ಲೈವ್ನು ನನ್ನ ಒಂಜಿ ನಿಮಿಷ ಎಂಡ್ ಮನ್ಪೆ ದಯಪಂಡ ಒಂಜಿ ನಿಮಿಷ ದುಂಪೋಡು ಐಕ್ ಅವೇ. Thank you so much ಮಾತೆರೆಗ್ಲ. ಮತ್ತೆ ಸಪೋರ್ಟ್ ಮಂತಾರ ಪೂರೆರೆಗ್ಲ thank you, thank you, thank you, thank you, thank you. So ಎಲ್ಲದೊಂಜಿ ಪೂಜೆ ಇತ್ತು, ನಾನು ಪೂಜೆದ ವೀಡಿಯೋ ಪಾಡುವೆ. ಅಂಡ ನಮ್ಮ ತೂಕ ದಾದಾಪುನೊಂದು. ಓಕೆ, ಬೇತೆ ನಾಲ್ಕು ಜನ ಉಲ್ಲೇರಿ ಏರ. ಬೇತೆ ನಾಲ್ಕು ಜನ ಏರ ಉಲ್ಲೇರಿ. ಯಾನ್ ಎನ್ನೆಂದು ಎತ್ತೇನಾ? ಓಕೆ ಓಕೆ, ಫೋನ್ ಫೋನ್ ರಡ್ಡು ಜನ ಎತ್ತೆ. Okay okay, bye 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 bye. ಮಾತಿರ್ಗಲ ಬಾಯ್.